ಧರಾಧರೇಂದ್ರ ನಂದಿನಿ ವಿಲಾಸ ಬಂಧು ಬಂಧುರಾ ಸ್ಫುರದ್ಧಿಗಂತ ಸಂತತಿ ಪ್ರಮೋದಮಾನ ಮಾನಸೇ. ಉರಂದಂಜಿ ಕತೆ ಎತ್ತುಜಿ. ಆಯ್ತಾ? ಒಂಜಿ ಅಟಿಲ್ ದಾಡೆ ಪೋಯ್ನೆ ಪೋದನಗ ಪೆರ್ದನಿದ್ದೆ. ಅವರಿನ ಕರಗ್ಗ ಕರಗ್ಗದೆಪ್ಪು ಮಂಡಿಡ್ತು ಬುಕ್ಕ. ಬೊಕ್ಕದಾಯ್ತಾಂಡ್ನೆ ಏನಂದೇರು ಮರಂಕಣಿ ಜೆಪ್ಪಾಯ್ನೆ. ಖಾಲಿ ಪದೋನೆ ಪನ್ಪಿನ ಒಂತೆ ಲೋಕಜ್ಞಾನವಲ್ಲ ಸಂಪಾದನೆ ಅನ್ಪು. ಗೊತ್ತುಂಟು ಪನೀರ ಬೊಡಿಗೆ. ಎಂಕಲ ಎಂಕಲ ಸಮಸ್ಯೆ ಆತನೆ ಅವು ಎತ್ತಿ. ಹಾ. ಉಪ್ಪು ಚಪ್ಪೆತ್ತ, ಉಪ್ಪು ಚಪ್ಪೆಗೆತ್ತ ಉಪ್ಪಡಿ ಚಪ್ಪೆ ಚಪ್ಪೆ ಪಡಿ. ಮತ್ತೆ ಈತ ಉಪ್ಪು ಅಂಡಲ್ಲ ದಾನೆ ಉಪ್ಪು ಆಪುಜಿ. ಏರವು ಕುಲ್ಲುಲ ಏರಿರ ಪಾಡುಲೆ ಕಾರದ ಉಪ್ಪಡು ಪೀರದ ಪಲ್ಯುನೆ, ಕಾರದ ಉಪ್ಪಡು ಪೀರದ ಪಲ್ಯುನೆ. ಕೋರಿಯ ಜಾಯಿ ಬರಡು, ಕೋರಿಯ ಜಾಯಿನ ಬರಡು, ಕೋರಿಯ ಜಾಯಿ ಬರಡು. ಉರ್ಪೆಲು ನೊಪ್ಪು ಕುರಿತ ಕಜಿಪೋ, ಉರ್ಪೆಲು ನೊಪ್ಪು ಕುರಿತ ಕಜಿಪು. ಬರಟು ಕೈದಿನ ಕೋರಿ ಅರಬೈದಿ ಜನ ಬಾರಿ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಶರಣು ಶಂಕರಿ ತ್ರಿಭುವನಾರ್ಚಿತೆ ಪರಮನಿಧಿ ಪೊರೆ ಸುರಪವಂದಿತೆ. ಅಮ್ಮ ಆ ಆ ಆ ಶರಣು ಶಂಕರಿ ತ್ರಿಭುವನಾರ್ಚಿತೆ ಪರಮನಿಧಿ ಪೊರೆ ಸುರಪವಂದಿತೆ. ಪರಮನಿಧಿ ಪೊರೆ ಸುರಪವಂದಿತೆ, ಪರಮ ನಿಧಿ ಪೊರೆ ಸುರಪವಂದಿತೆ. ಕರುಣವಾರಿದಿ ನಿರತ ಭಜಿಪೆನು, ಕರುಣವಾರಿದಿ ನಿರತ ಭಜಿಪೆನು. ಭರಿತ ಭಾಗ್ಯವ ಕರುಣಿಸು, ಭರಿತ ಭಾಗ್ಯವ ಕರುಣಿಸು. ಶರಣು ಶರಣು ಅಮ್ಮ. ಆ ಆ ಆ ಕರುಣಿಸೋ ಆಗೆ. ಲೇಸ್ ತೊಲ್ಜಿಗೆ ನಾದಿದ್ ಮೀಸೆ ಸೋಮಗನೆ ಪುಟ್ಟೆ ಪುಟ್ಟೆ ಪುಟ್ಟೆ. ಆಯ್ ಆಯ್ ಗೆನದಿದ್ ಮೀಸೆ ಸೇಸು ಮಗನೆ ಪುಟ್ಟೆ ಪುಟ್ಟೆ. ಪುಟ್ಟೆ ಪುಟ್ಟಣ್ಣೆ. ಲೇಸು ದೊಂಜಿಗೆ ನಾದಿದು ಮೀಸ ಸೇಸು ಮಗನೆ ಪುಟ್ಟೆ, ಬೀಸ ನಡತೆ ಚೋಮ ನಡಿಗೆ ಮೋಸದಾಟನೆ. ಲೇಸು ದೊಂಜಿಗೆ ನಾದಿದು ಮೀಸೆ ಸೇಸು ಮಗನೆ ಪುಟ್ಟೆ, ಬೀಸ ನಡತೆ ಚೋಮ ನಡಿಗೆ ಮೋಸದಾಟನೆ. ಲೇಸು ದೊಂಜಿಗೆ ನಾದಿದು ಮೀಸ ಸೇಸು ಮಗನೆ ಪುಟ್ಟೆ, ಬೀಸ ನಡತೆ ಚೋಮ ನಡಿಗೆ ಮೋಸದಾತೇನೆ. ಬೀಸ ನಡತೆ ಚೋಮ ನಡಿಗೆ ಮೋಸದಾತೇನೆ ಪುಟ್ಟೆ. ನಾಮಣ್ಯನ ಸಸರ ಮಲ್ತು ಪಾತೆರೆ ಬಲ್ಯ. ಏರವು ಪೊಟ್ಟೆ? ಪೊಟ್ಟತ್ತಿ, ಪುಟ್ಟೆ. ಪುಟ್ಟೆನಾ? ಪುಟ್ಟ ಅಣ್ಣ, ಅಣ್ಣನ ದಾಯ ಬುಡಿಯಾರ ಖಾಲಿ ಪುಟ್ಟೆ. ಈರ ಅಣ್ಣನ ಬಿಡ್ತಾರೆ. ಹಾ, ಪುಟ್ಟಣ್ಣೆ. ಪುಟ್ಟಣ್ಣೆ ಊರ್ದಾಕಲ್ ಪನ್ಪೇರು, ಆಯೆ ಬಜಿ ಪಿಂಜರಿ ಮನುಷ್ಯ. ಪಂಡ? ಪಿಂಜರಿ ಕುರೆಪಾಟ್. ಹಾ, ಪೀನಾರಿ. ಪೀನಾರಿ. ಅವು ಈರ್ನಂಚಿ ಸಂಪಾಜೆದಂಚಿ ಪೂರ ಪೀನಾರಿ. ಜಾ ಸುರುಡ್ದು ಇಂಚಿ ಬನ್ನಾಗ ಅವು ಯಾನು ಪನ್ನೆ ಪಿಂಜಾರಿ ಮನುಷ್ಯ. ಕೆತ್ತಿ ಪೋತು ತೆತ್ತಿ ಆಯ್ಲಕ. ತೆತ್ತಿ ಆಯ್ಲಕ. ಎನ್ನ ಅಮ್ಮೇರಿ ಮೀಸೆ ಕೇಚುವನ್ನೆ ಎಂದು. ಹಾ. ಬಾರಿ ಕಾರ್ಬಾರ್ದಾರಿ ಯಾರು. ಓಹೋ ಹೋ. ಓ ದೇವರೇ, ಕಾರ್ಬಾರ್ ಒಂದು ಪಂಡ್ರ ಎನ್ನಾನು ಒರಿಯನೆ ಪುಟ್ಟಾದು ಬಾರ್ದನ್ ಯಾರು. ಅವು ಒಂಜಿ ಕಾರ್ಬಾರ. ಕಾರ್ಬಾರ್ ಅತ್ತಂದೆ ಆವ. ಆತ. ಬೊಕ್ಕ 12 ಮದಿಮೆ ಆಯ್ನೇರ್ದು ಬೊಕ್ಕ 12 ವರ್ಷ ಬೊಕ್ಕ ಯಾನು. 12 ಮದಿಮೆ? 12 ಅತ್ಯೆ, 12 ಮದಿಮೇಡು ಒಂಜೇ ನಾಪುನಿ. ಕಶ್ಯಪ ಬ್ರಹ್ಮೇರು ಆರೆ ಇಂಕ್ ಪುರಾಣದ ಪುರೆಂಡಗೆ ನೆರವಲ್ಲಿ. ಆತ. ನಿಕ್ಲು ಇತ್ತೆ ಪ್ರಸ್ತುತ ಎಂಚಿನ ಆಪುಂಡ ಅವೆನ್ಕೆ ಲೈಕ್ ಬೋರ್ಡ್ ಐನು ಉತ್ತರ ಕೊರ್ಪೇನ್. ಅಂದಪ್ಪ. ಬೊಕ ಎಂಕಲ ಮದಿಮೆ ಅದು 2 ವರ್ಷ ಆಂಡು. ಮದಿಮೆ ಆತಡ? ಬೊಕ ಅವಂದ ಹೌದಾನೆ ಆತ ಉಂದುದಾನೆ ಹಿರೇಗ್. ಆತ. ಮದಿಮೆ ಆತಡ, ಮದಿಮೆ ಆನಥೇಯನ್. ಮದಿಮೆನ 2 ವರ್ಷಡೆ ಅಂಗಿಜ್ಜಿ ಆತ. ಇಂದು ಪಂಡ ನಮ್ಮ ತೆರೆದ ಹೃದಯ. ಆತ. ನಮ್ಮ ಚಿಕಿತ್ಸೆನಾ? ಚಿಕಿತ್ಸೆ ಅತ್ತಿ ಅವು. ಅವು ಆಗ ಪ್ರಜ್ವಲ ಗಾಥಿನಿ. ಅಂದ. ಆಯ್ತು, ಸುಮಾರು ಕಾಸು ಮಾತ ಒಟ್ಟು ಮಲ್ತದೆ. ಆತ. ತೆರೆದ ಹೃದಯದ ವಿಷಯ ಉಂಡು ಅಂತ. ಅಂದಪ್ಪ. ನಂಗೆ ದಾಯಿ ಏನ ವಿಷಯ. ಆತಿ. ನಮ್ಮ ಪಂಪುರವ್ರ ಪಂಡದ. ನಮ್ಮ ವಿಷಯನೇ ಮಲ್ಲೆ. ಇಂದು ಬಯ್ಯ ಮುಟ್ಟ ಜಾಗಲ್ದುಗಳು ಪಾತಿರದು ಪೋನಾಗ ಇಂಚ ವಚ್ಚೊಂದು ನಂಕದೆ. ಪಂಡ್ರೋ ಪಂಡ್ರೋಡ್ಚಿ ಒಲ್ಲಾಯಿ. ಯಾನ್ ವಂಡೆಂದು ಪನೋಡ್ಚಿ. ಅಂದಪ್ಪ. ಬೊಕ್ಕ ಪೂರ ಪ್ರಸಾರ ಆಯ್ನೇರ್ದು ಬೊಕ್ಕ ಅಂದ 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 ಆಯ್ ಒಟ್ಟಾಪುಂಡು. ಅಂದಪ್ಪ. ಆಗ ಬೊಕ್ಕ ಆಯ್ ಒಂಜಿ ಮಲ್ಲೊಂದು ಅತ್ತ ಆಗ ಒಟ್ಟಾಪುಂಡು. ಒಂಜಿ ಮಲ್ಲ ಒಂಜಿ ಯೋಗ್ಯತಾವಂತ ಮನುಷ್ಯ ಪಾಪ ದಾಲ ಇಜ್ಜಿ ಬಂಡದು ಒಟ್ಟು ಮಲ್ತೊಂಡು. ಅಂದಪ್ಪ. ಅವಳ್ಳಿ ಅಂಚ ಎನ್ನ ಯೋಗ್ಯತೆ ಒಂತೆ ಕೂಡ ದಾಲಜ್ಜಿ ಹೆಚ್ಚಿನ. ಯೋಗ್ಯತೆ ಉಂಡು. ಹಾ, ಅಂಚ. ಯೋಗ್ಯತೆ ಉಂಡು, ಕಿಸೆಟ್ಟು ದಾಲ ಇಜ್ಜಿ. ಅಂದಪ್ಪ. ಅರ್ಥ ಆಯ್ಜಿ? ಅಂಚ ಎನ್ನ ಅಮ್ಮೇರೆ ಸೈನಾಗ ಬಂತೇರು. ಅಂದ ಎನ್ನ ನಿನ್ನ ಒಂಜಿ ಸೈಪೆಂದ? ತಂಗಡಿ ಆ? ಲೆತ್ತದ ಬಂಡರ ಸೈಪೆಂದ? ಸೈಪೆಂದು ಪಂತಿನಿ ಅತ್ತ, ಆರು ಸೈ ದಿನವೇ ಗೊತ್ತಾತಜ್ಜಿ. ಆರು ಸೈನಾಗ ಉಯಿಲಿಡು ಬರೆತೇರು. ಹೋಯ್ತು. ಉಯಿಲು, ಉಯಿಲಿಡು, ಉಯಿಲು ಗೊತ್ತಿಜೇರಿ ಈರೆ ಎಂಚಿನೇ ಈರಪ್ಪಗ ಖಾಲಿ ಪದೋನೆ ಪನ್ಪಿನಿ ಅತ್ತು ಒಂತೆ ಲೋಕಜ್ಞಾನವಲ್ಲ ಸಂಪಾದನೆ ಅನ್ಪು. ಗೊತ್ತುಂಡು ಪಣಿಯರ ಬಡಿಗೆ. ಎಂಕಲ ಎಂಕಲ ಸಮಸ್ಯೆ ಆತನೆ ಅವು ಎತ್ತಿ. ನಿನ್ನ ಒಯ್ಲಿಡು ಬುಕ್ಕಯ್ಯ. ಪನ್ನೀರ ಒಯ್ಯಿಲ್ಲ ಪಂಡೆ ಪಂಡದು ಹೆಚ್ಚು ಕಮ್ಮಿ ಆದ ಇನಿ ಮುಟ್ಟ ಎನ್ನ ಬಗ್ಗೆ ಬರೆತ್ತು ಜೇರು ನನ್ನ ಬರೇರ ಶುರು ಮಲ್ತೆ ಎಂದಂದ್ರ. ಈ ಆತ ಮಡಿವಂತಿಗೆ ದಲ ಬೋಡ್ಚಿ ಈ ಪಾತಿದೆ. ಅಂಚ ಬಾಗಾತೇರೆ. ಓ. ಅಂಚ ಅಮ್ಮೇರ್ನ ಉಯಿಲಿಡು ಬರೆತೇರು the ಜಾಗೆ ಮಾತ ನಿಕ್ಕೆ. ಆಂಡ ನಿನ್ನ ತಂಗಡಿನ ಪಂಡ ಎನ್ನ ಮೆಗ್ದಿನ ಒಂಜಿ ಮದಿಮ್ಮೇನ ಒಂಜಿ ಬಾರೀ ಗಮ್ಮತ್ತಿರು ಮಲ್ತು ರೋಡಿಯ. ಅಪಗ ಒಂಜಿ ಆರು ಪಣ್ಣಾಗ. ಅಪ್ಪ ಒಂಜೆ ಮಗ ಇತ್ತು. ಮಕ್ಕಿ ಆರು ಒಳ್ಳೆ ಕಲ್ ಹತ್ತೊಂಜಿ ಮದಿಮೇಡ ಅವು ಒಂಜಿ ಬೇತೇನೆ. ಅವು ಒಂಜಿ ಬೇತೇಡ ಆಯ್ನವು ಅವು ಹಿಡಿದು ಬೊಕ್ಕ ಎನ್ನ ಒಟ್ಟಿಗೆ ಇಲ್ಲಲೇ ಪುಣಿ. ನಿನ್ನ ಸಂಸಾರದ ವಿಷಯನೇ ಬಿಡ್ಚಿ. ಬೊಡ್ಚಿ, ಎನ್ನ ಸಂಸಾರವು ಕೈಬಾಡಿ. ಎಕಡೆ ಒಲ್ಪ ದಾಲಜ್ಜಿ. ಎನ್ನ ಸಂಸಾರ ಕೈಬಾಡಿಯರ ಸಂಸಾರದ ಕೋಲು ಬಿದಯ. ಅಂಚ ಅಲೆಗ್ ಒಂಜಿ ಮದಿಮೆ ಮಲ್ಪೋಡು ಒಂದು ಅಂಚ ಆನು ಪೂರ ತೂದಾತಂದು ಪತ್ತೆನ್ ಮದಿನಾಂಡ್ ಕಡಬದಂಚಿದಾನೆ. ಕಡಮ್ಮ. ಏರು ದಿನೇಶೆ? ದಿನೇಶಿ ಆಯನ ಸಾವು ಎಂಚಿನ ಅಲೆಗ ಅವುಗೆ ನಂಕದಾನೆ. ಆತ. ಇಂದೆ ತೂಕುಂಡ 20 ಎನ್ಮ ಇಜ್ಜಿ. ಆತ ಅಪ್ಪಗಾಯನೆ ನಿಗನೆ. ಏಪತ್ ಮುಲ್ಲ ಮುಂಕುಡು ಸುರಲ್ಲ ಜಪಡ ಒಂದು ಜವನಿಗೆ ಪೊಡಿಚ್ಚ ಬುರ್ಡೆ ಖಾಯ್ತು ಆತು. ಆತ. ఒక ಒಂಜಿ ಮೈದಾನ ಖೇನು ಜೀವನ್ಪೆ. ಎಂಚಿನ ಸುಡುಗಾಡ ಆಲೆಗ ಅವುಗೆ ನಂಕದಾನೆ. ಆತ. ಎನ್ನಂಜಿ ಜವಾಬ್ದಾರಿ ಎಂಚಿನ ದಿನ ಒಂಜಿ ಮದಿಮೆ ಮಲ್ಪಿನ. ಆಂದು ಒಂಜಿ ಎಡ್ಡೆ ಅಣ್ಣನ ತೂಪಿನತ. ಆಲೆಗ್ ಆವುಗೆತ್ತ ಅತ್ತ. ಇಂದೇ ಒರ ಒರ ಏತ್ ಪೊರ್ಲು ಇತ್ತುಂದಾನ್ಲ ಪೊನ್ನುಲೆಗ್ ಪತ್ತುನುಂದು ಇಜ್ಜಿ. ಅಂದ. ಅಕ್ಲೆಗ್ ಒಂಜಿ ಅಕ್ಲ್ನ ದೃಷ್ಟಿಕೋನೋಡು ಇಂದು ಎಂಕ್ ಆ ಒಂದು ಒಂಬುಂಡಾಂಡ ಆಯೆ ಕುರೂಪ್ ಇತ್ತಲ್ಲ ಆ ಒಂದು ಅಕಲ್ ಒತ್ತೊಂಬೇರು. ಅಂದಪ್ಪ. ಐಕೆತ್ತ ಏತ ಪೊಣ್ಣು ಜೋಕುಲು ಪೂರ ಗುಲ್ಲಾಗಿನುದಾಯಗ್ ಯಾನು ಅವು ಕೊಡಪನ ದೆಪ್ಪೆರೆ. ಕೊಡಪನ ದೆಪ್ಪೆರೆ ಎಂಚಿನ ಅಕಲ್ ಕೂಲಿ ವೇಲೆದಕ್ ಅತ್ತಿ ಯಾನು ಬಂಡಿನ ನಾನು ಅಮ್ಮೇರು ಮದಿ ಮೇಲ್ತು ಜೇರು. ಅಂಚ. ಇಂಚಿತ್ತಿನ ಪೂರ ಏತ ಘಟನೆ ಪೂಜ ಅಂಚಾದ ಪುನಗ ಎನ್ನ ಮೆಗ್ದಿನ ಮದಿಮೆ ಅಂಚೆ ಎರವಲ್ಲಿ. ಅಂದ. ಎನ್ನ ಜವಾಬ್ದಾರಿ ಎಂಚಿನ ಅಮ್ಮೇರು ಬಂತಿನ ಮೆಗ್ದಿನ ಮದಿಮೆ ನಂಜಿ ಪೊರ್ಲುಡು ಮಲ್ಪೊಡು. ಅಂದ, ಅಂದ. ಆರು ಬಂಡಿ ಬೊಕ್ಕ ಯಾನು ಮಲ್ತಿಜಿಂದ ಆಂಡ ಎಲ್ಲ ಎಂಕ್ ಮೋಕ್ಷ ದಿಕ್ಕುವೆ. ಮಗೇನ. ಮಖೇನ ದಾದ ಛೇ ಈರೆಗ್ದಾನೆ ಆತು ಸೆಕ್ಕಾಪುನು ಎನ್ನ ಜವಾಬ್ದಾರಿ ಅವು. ಅಂಚ ಇಂದೆ ಬೊಕ್ಕ ಒಂಜಿ ಮದಿಮೆಗ್ ನಿಶ್ಚಯ ಮಾತ ಬರ್ಪೇರು ಬಿನ್ನೇರು. ಅಂದ, ಅಂದ. ಬತ್ತಿನ ಅಕಲ್ ಪನ್ಪಿನಿ ಅಂಚ. ಮದಿಮೆ ಸುರು ನಿಶ್ಚಯ ಅವರ್ಚ ಮಾರ್ರೆ. ನಿಶ್ಚಯ ಸುರುಕ್ ಅವು ಐತವೆ ಐತೆ ಗಡಿ ಬಿಡಿ ಉಪ್ಪುನೆ. ಅತ್ತ. ಯಾ ಮದಿಮೆ ಬತ್ತಿನ ಅಕಲ್ ಪನ್ಪಿನಿ ಅಂಚಿನ. ನನಗೆ? ಎಂದು ಆನಾಲೆಗ್ ಪಂಡಿನ ವತ್ತಿಯ. ಅಂದ, ಅಂದ. ಬೊಕ್ಕ ಸಮ ಉಂಡುದು ಪೋಪೇರು. ಒಂತೆ ಬಲಕ್ಕೆ ಆಗ ಪ್ರಾಯ ಆತನ ಅಂತ ಹೋಜೋಡು. ಆತ. ಆಂಡ ಮೋನೆಗ್ ಪೂರ ತೊಡೆತ ನಿರ್ದಾದ ಗೊತ್ತಾ ಪೂಜೆ ಎಲ್ಲ ಪಣೋಲಿ ಸಮಗಟ್ಟು. ಆತ, ಆತ. ಆಂಡೆ ಬೊಕ್ಕ ದೂರ ಹೋಯ್ತ ಗೊತ್ತುಂಡೆ. ಹೋಯ್ತ. ಒಣಸು ಎಡ್ಡಾಯ್ಜಿಂದ ಅಂಡ ಈರ್ನ ಪೊಣ್ಣು ಸೋಕಿಜ್ಜಲ್ದಲ್ಲ ಆನು ಬೊರ್ಲು ಇಜ್ಜೆಂದಲ್ಲ ದಾಲ ವಿಷಯನೆತ್ತಿ ಅವು ಅಕ್ಲ ಅಕ್ಲ ಅಣೆ ಬರ ಪಣ್ಣೊಂದು ಹೋಪೆರಿ. ಒಣಸು ಕೊರ್ನಂಚಿನ ಎಡ್ಡಾಯ್ಜಿಂದನ ಆಯನ ಸಾವುದ ಒಣಸ. ಅಂಚಲತ್ತು. ಬೊಕ್ಕ ಆಯನ ಚಾವುದ. ಚಾವುದ ಒಣಸ. ಇಂದು ಕುಲಿ ಕಡ್ಡಿ ವಾಡ್ನೆ ನಿಂಚ ಪಾಡೊಂದು ಪೋಪೇರು ಸಮೋ ತಿನ್ನಿಯರ್ಲ ಮೂಜಿ ಮೂಜಿ ಸರ್ತಿ ತಿನ್ಪೇರು. ಪೋನಗಾಡಿ ಎಂಚಿ ಸಾಯುಡ ವನಸ್ಯ. ಅಂದಪ್ಪ. ಮುರಣಿ ಐರ್ದೆ ಆಯನ ಬೇನ ಕೊಡ ಫಡೌಡ ಆಯನ ಅಮ್ಮೇರ್ನ ಬೊಜ್ಜದ ವನಸೆಡ್ಡೆ ಅಲ್ಪಿನಿ ಮನುಷ್ಯ ಮುರಣಿ ಅತ್ತು ಮುರಣಿ ಮಂಡ ಕೋಟೆಡ್ದು ದುಂಬು ಯಾ ಫಲ ಆತ. ಮುರಣಿಂದ ನಂಗೆ ಅವು ಇಂಚಿನವೇ ದಿನ ಅಂದ್ ನಂಗೆ ಗೊತ್ತುಂಡ. ಅಂದಪ್ಪ. ಆಯ್ ಹೊರ ಹೊರ ಒಂಜಿ ಒಂಜಿ ಪನ್ಪಿ ಅಂಚ ಅವಕ್ಕೆ ಮಾತ ಅಕ್ಕಲ ಅಕ್ಕಲ್ನ ಜವಾಬ್ದಾರಿ ಬೇರೆ ಯಾನಿತ್ತೆ ಎನ್ನ ಕರ್ತವ್ಯದಂಚಿ ಯಾನು ತರೆ ಪಾಡೋಡುಂದುಲ್ಲೆ. ಇದು ಸುರುಕೆಂಚಿನ ಬೋಡಾಪಿನ ವ್ಯವಸ್ಥೆ ಮಾತ ಆತಂದು. ನಿಶ್ಚಯದ ಕಾರ್ಯಕ್ರಮನು ನಮ್ಮ ಇಲ್ಲಲೇ ದಿಯೋಡು. ಅಂದಪ್ಪ. ಖರ್ಚು ಕಮ್ಮಿ ಆಪುಜ. ಅಂದ ಅಂದು. ಒಲಾಲಂಜಿ ಸಭಾಂಗ ನೋಡು ದೀಸಾತಗ್ ಬಂಗ ಆಪುಂಡು. ಇತ್ತೆ ವನಸೆಂಚಿನ ಕೋರಿ ಮೀನು ವನಸ್ಸು ಇಂಚಿನ ಎಂಚಿನ ಕಾಲಿ. ಈ ಕೋರಿಲ ಮೀನುಲ ಒಟ್ಟುಗು ಮಂತನ ಕೋರಿಗ್ಲ ಮೀನುಗಳ ಹೊರ ಲಡಾಯ ಆಪುಂಡು. ಎಂಕ್ ಉಪ್ಪು ಕಮ್ಮಿ ವಾಡ್ದೆ ಆಯನೆಕ್ ಉಪ್ಪು ಜಾಸ್ತಿ ವಾಡ್ದೆ. ಇಂಚಿನ. ಬೇತೆ ಬೇತೆ ಬಣ್ಣಲೇಡು ಬುಡ್ನು. ಬೇತೆ ಬೇತೆ ಬಣ್ಣಲೇಡು ಬುಡ್ನಾಗ ಎನ್ನೆಲ ಖರ್ಚು ಜಾಸ್ತಿ ಆಪುಂಡು. ಬಂಜಿದಲ ಇರ್ಬೋದು ಲಡಾಯಿ ಆಪುಂಡು. ಬಂಜಿದುಲ ಇರ್ಬೋದು ಬಂಜಿದುಲ ಮನದನಿ ಲಡಾಯ ಅಂಡ ಮಲ್ಲ ಇಜ್ಜಿ ಆನೇ ಲಡಾಯ ಅಂದಂಡ ಪೂರ ಅಲಕ್ಕ ಪೋಂಡು ಅನ್ಪೇರು. ಅತ. ಬಂಜಿ ಸಮ ಇಜ್ಜಿ ಅಂಚೆ ಎರವಲ್ಲಿ ಎರ ಪಂತೇರು ಒರಿ ಬಾರಿ ಲಾಯಕದ ಒಂಜಿ ಅಟಿಲ್ದ ಬೇಲೆ ಮಲ್ಪಿನಕ್ಲು ಉಲ್ಲೇರಿಗೆ. ಅಂದಪ್ಪ. ನಮ್ಮ ಮೂಲೆ ಯಾನು ತೂತು ಜಾಕ್ಲೇನಿ. ಅಂದ, ಅಂದ. ಕೇಂದೆ ಅಕ್ಕಲ್ನ ಬಗ್ಗೆ ಪನ್ಪಿನೇನು ಜನ ಕೇಂದೆ. ಸಾಧಾರಣ ಯಾನು ಒಂಜಿ 250 ಜನತ ಅಂದಾಜಿ ಮಲ್ತದೆ. ಇಂಕ್ಲೇನ್ ಪೂರ ಬಿಡ್ತ ಮಾರ್ರೆ. ಇಜಿ ಅಪಗ ಯಾನು 246 ಜನತ ವ್ಯವಸ್ಥೆ ಮಲ್ತೆ. ನಿಖಲು ಸೇರ್ದು 250 ಜನ. 250 ಜನತ ವ್ಯವಸ್ಥೆ ಮಲ್ತೆ. ಆಡ ಪೂರ ಪನೋಡು ನಮ್ಮ ದುಂಬಿ ದಾಯ ಗೊತ್ತುಂಡು. ಅಂದ, ಅಂದ. ನಮ್ಮ ಒಣಸು ನಮ್ಮ ಇಲ್ಲಾಗ ಕೊರ್ದು ಲೆತ್ತದ ಅಕ್ಕಳಿಗೆ ಒಣಸು ಕೊರಿಬೊಕ್ಕ ಒಣಸು ಎಡ್ಡೆ ಆಯ್ತು ಮುಜಿನ ದೇವಂಡ್ರೆ ವಲ್ಲಿ. ಅಂತ ಕಮ್ಮಿ ಅವ್ರು. ಕಮ್ಮಿಡ ಅವು ಅವು ಪಣ್ಣು ಅವು ನಮ್ಮ ಲೈಫ್ ಪಾಡು ಮೆಗ್ದಿ ಗೊತ್ತಾರಲ್ಲಿ ಮೆಗ್ದಿ ಎಂಚಾವಡು. ಓ ಎನ್ನ ಫಲಯೇ ಎನ್ನ ಮದಿಮೇನು ಬಾರಿ ಪೊರ್ಲುಡು ಮಲ್ತದೆ. ಅಂದ, ಅಂದ. ಬೇರೆ ಒಣಸುತ್ತದು ಕುಡೊಂಜಿ ಮದಿಮೆ ಹಾಕಂದ ಅವಡಲ್ಲಿ. ಓ ಮದಿಮೆದ ಒಣಸು ಖುಷಿ ಆದ ಕುಡೊಂಜಿ ಮದಿಮೆ ಹಾಕಂದ ಅವಡು. ಒಂಜಿ ಕ್ರಮ ಉಂಡೆ. ನಿಶ್ಚಯ ಆದೆ ಎಲ್ಲಂಜಿ ಕೂಡ ಮದಿಮೆ ಆಪಿನ ನೇರ್ದಲ ಗೌಜಿನ ಅವಡು. ಆತ. ಅಂಚಿತ್ತಿನ ಒಂಜಿ ಏರ್ಪಾಡದ ಒಂಜಿ ನಿಶ್ಚಯ ಅವಡು ಅವೇ ಬುರಿಯೇ. ಈ ಐನು ಒಳ್ಳೆ ಬೇತ ಸುರುತೆನಿಯೇ ಕಿರ್ಪಾಯಿನಂದ. ಅಂಚಿತ್ತಿನ ಅಪವಾದದ ಪಾತೆರ ಈರಿ ಎನ್ನ ಮಿತ್ತು ಪಣ್ಯರ ಬಳ್ಳಿ. ಇಜ್ಜಿ. ಎಂಕೊಂಜಿ ಜವಾಬ್ದಾರಿ ಇಜ್ಜೆ. ಬುಡದಂತ ಜೋರ ಅಂದ್ರೆ ಬುಡಿದಿ ಒಂತೆ ಒಂತೆ వంట ಎಂಚಿನ ಅಂಡ ಅವು ದಾಯವಂಟ ಎಂಕಾಲೆಗ್ಲೊಂಜಿ ಭವಿಷ್ಯ ಇಜ್ಜ. ಅಂದಪ್ಪ. ಪೂರ ಮೆಗ್ದಿನ ಮದಿಮೆಗೆ ಮುಗಿತು ನಂದಾಂಡ ಎಲ್ಲೇ ಎಂಕ್ಲೆಗ್ ಜೋಕುಲಾನಗ ಅಕ್ಕಲೆಗ್ ವ್ಯವಸ್ಥೆಗ್ ದಾದಂದ ಅಲ್ಲೊಂಜಿ ಪೂರ್ವ ನಿರ್ಧಾರಿತ ಆಯ್ನ ಯೋಚನೆ. ಅಂದಪ್ಪ. ಅಂಚಾದ ಪುನಗ ಯಾನಿತ ನಾಡೊಂದು ಪೋಪಿನಿ. ಸರಿ. ಅಂಚ ಈರ್ ಬರೋಡು. ಇದು ವೈಯಕ್ತಿಕ ಆಮಂತ್ರಣ ಎಂದು ಭಾವಿಸಿ ನೀವು ಎಲ್ಲರೂ ಚಿತ್ತೈಸಬೇಕಾಗಿ ವಿನಂತಿ. ಆತ. ಉರಿಯೇ ಬರಿಯೇ ರಾವಿದ. ಅವು ಕ್ರಮ ಮರೆ. ಉರಿ ಉರಿ ಅಂಚ ಅನ್ಬೇಡಿ. ಬರ್ಪುನ ಪುರ ಎಂಕ್ಲೇ ಬುಡ್ನ. ಯಾ ನಾವು 246 ಜನ ಈರ್ ಪಂಡರ್ ಈರೆ 4 ಜನ ಸೇರದನಿ ಇಜಿನ ಈರೆ ಪಂತ್ವೆ. ಆಶೀರ್ವಾದವೇ ಉಡುಗೊರೆ. ಅವು ಎಲ್ಲಂಜಿ ಎಲ್ಲಂಜಿ ನಿಶ್ಚಯ ಬರ್ತದೆ ಆಶೀರ್ವಾದ ಉಡುಗೊರೆ. ಅನಿದಾಲ ಕೊರಿಯರ್ ಇಜ್ಜ. ಮದಿಮೆ ದಾನಿ ದೆತ್ತೇನು ಮಾತ ಸೇರದು ಕೊರು. ಏತ್ ಸರ್ತಿ ನಿಕ್ಲೆ ಒಣಸು ಕೊರು ಪೂಜೆ ಏತ್ತುಲ ಉಣ್ಣೋಲಿ. ಅವು ಎಂಕ್ಲುಲ ಬರ್ಪುನ ತಡ ಅಂಡ ದೆತ್ತಿಡ್ಲ ಒಂಜಿ ನಾಲ್ ಬೇತಿನ ಬೇತೆನೆ ನಿಕ್ಲಿಗೆ ಹೆಚ್ಚಿಗೆ ದಿಯೋಡಾಪು ನಿಕ್ಲು ಬೇತೆ ಕಾರ್ಯಕ್ರಮಕ್ಕೆ ಬೋದು ಬಣ್ಣಾಗ ಅವಲ ತಡ ಅಂಡ ಅವಲ ಚೌಳಿ ಮೀನ್ ಇಪ್ಪೊಡಿ ಚೌಳಿಜ್ಜಿ ಅವು ಬೆಚ್ಚೋಡು ದೀಪುನ ಮಾತ ವ್ಯವಸ್ಥೆ ಉಂಡು ಅತ್ತ. ವಾ ಪೂರ ಬೆಚ್ಚೋಡಿ ನಾನು ಆನಮನೆ ಬೆಚ್ಚೋಡು ಉಪ್ಪೆಂದು ಪಣಿಯರ ಒಣ್ಣ ಮಾತೆರೆಲ್ಲ ಸುಧಾರಿಸೊಂದು ಬೋಡದು ಆಂಡದ ದಿನ ಕಮ್ಮಿ ಆತ ಪೋ ಮರೆ ವರ ಒಂದು ಒರಿಯೊರಿಯ ಬರೆಯ ಅವು ಒಂದು ಮದಿಮ್ಮೆಗೆ ಮಾತ್ರ ಉಡುಗೊರೆ ಆಶೀರ್ವಾದ ಅವು ನಿಶ್ಚಯಗೆ ಆಶೀರ್ವಾದವೇ ಉಡುಗೊರೆ ಹಾ. ಬರ್ಬೇನೆ. ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದತೆನ ಕಾಪುನ ಶಕ್ತಿಗ್ ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದತಿನ ಕಾಪುನ ಶಕ್ತಿಗ್ ಮದದಾತಿನ ಪೇರಿದ ಉಡಲ್ ಬದುಕವು ಜಿಲ್ಜಿನ ಕಷ್ಟದ ಕಡಲು ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದಿತೆನ ಕಾಪುನ ಶಕ್ತಿಗ್ ಚೋಮೆ ಮದಿತೆನ ಕಾಪುನ ಶಕ್ತಿಗ್. ಸ್ವಾಮಿ ದೇವರ ಹಿರೇ ರಕ್ಷಣೆ ಮಲ್ಪೋಡು. ಹಾ. ಇಂದೇ. ಕೈಲು ಮಾರ್ನೇನ? ಕೈಲ ಮಾರನೆ ಅತ್ತು ಏನತ್ತೆ? ಏರು? ಮಾಂಟ್ರಾಡಿದೆ ಮಾಂಟ್ರಾಡಿದ. ಮಾಟ ಅನ್ಪುನ? ಮಾಟ ಮಲ್ಪುಣ ಎತ್ತು ಮಾಂಟ್ರಾಡಿದೆ. ಮಾಂಟ್ರಾಡಿ. ಅಡಿಗೆ ರಾಜನ್ನೇ. ಹಾ. ಬಾರಿ ಬುದಾರಿದ್ದೆ. ಚೋಮರಾಜಿ. ಆ. ಹಾ, ಹಾ. ಸೋಮರಾಜೆ ನಮ್ಮೆ. ಆತ. ಹಾ ನಾನು. ಹಾ. ಆ ನಮಗೆ. ಆತ. ಎಲ್ಲಿ? ಎಲ್ಲಿ? ಅಣ್ಣನ್ ಅಡಿಗೆ ಬಾರಿ ಬುದಾರತ್ತೆ ಎಂಕಲ್ನ. ಓ. ಒಂಜಿ ಅಡಿಗೆ ಅತ್ತಿ ಏತ್ ನಮೂನೆದ ಅಡಿಗೆ ಎಂಕಲ್ ಮಲ್ತದ ಅಂದು ಎಂಕಲ್ಲೆಗೆ ನೆನಪಿತ್ತು. ಅಡೆಗಡೆಗೆ. ಓಡಿ ಅಡಿಗೆ. ಅಡಿಗೆ. ಅಣ್ಣನ್ ಪೋಯಿನಾಲ್ ಪಲ್ಲ ಮಲ್ಪ ಬೊಕ ಎಂಕ್ಲು ಇಲ್ಲಾಲ್ ಮಲ್ತದೆ ಅಡಿಗೆ ಕಡಪ್ ಕಾರ್ಯಕ್ರಮದ ಅಡಿಗೆ ಕಡಪುಡ್ದು ಕೊರ್ಪುನಲ್ಲ ವ್ಯವಸ್ಥೆ ಎಂಕ್ಲೇರು ಅಂಚಾಂದೆ. ಹಾ. ಭಾರಿತೆ ಪುರುಷೋತ್ತಿಜ್ಜಿ. ಆತ. ದಿನಕ್ಕೂ ನಾಲ್ ನಾಲ್ ಇಂಚಿನ ಕಾರ್ಯಕ್ರಮ. ಆತ. ಅಲ್ಲಿ ಪೂರ ಅಡಿಗೆಗೆ ಪೂರ ಏನೇ. ಮಾತ ಕಡೆಟ್ಲೆ ಇಂಚೆ ಸುಧಾರಿಪುನೆ. ಏನು ಉರಿಯತ್ತು ಎನ್ನೊಟ್ಟಿಗೂ ನಲ್ಲ ಎನ್ನೊಟ್ಟಿಗೂ ಉಳ್ಳೇರಿ. ಆತ. ಕೆಲವು ಜನ ಉಳ್ಳೇರಿ. ಅಂದ. ಐಕೆ ಎನ್ನೊಟ್ಟಿಗೆ ಏಪಲ ಎನ್ನ ಬೆರಿ ಬಿಡ ಅಂದನ ಏರಿ ಎನ್ನ ಶಿಷ್ಯ ಉಳ್ಳಿ. ಅಂದ. ಅಣ್ಣನ್ ಆ ಈತ ಬರ್ತು ಬರೋಡು ಉದ್ದಿತ್ತದು. ಹಾ. ಇನಿ ಒಂಜಿ ಕಾರ್ಯಕ್ರಮಕ್ಕೂ ಪಾಯರ ಉಂಟು ನಲ್ಲ ತೋಜ್ಜಿ ಓಡೆ ಪೋಯ ಎಂದು ಗೊತ್ತಾಪುಜಿ ಅಂತ. ಧರಾಧರೇಂದ್ರ ನಂದಿನಿ ವಿಲಾಸ ಬಂಧು ಬಂಧುರ ಸ್ಫುರದ್ಧಿಗಂತ ಸಂತತಿ ಪ್ರಮೋದಮಾನ ಮಾನಸೇ ಕೃಪಾ ಕಟಾಕ್ಷ ಧೋರಣಿ ನಿರುದ್ಧ ದುರ್ಧರಾದರಿ ಕ್ವಚಿಂದಿಗಂಬರೇ ಮನು ವಿನೋದ ಮೇತು ವಸ್ತುನಿ. ಓಯ್ ಪಾಲಿಂಗ ಅತ್ತಿ ಇಂಬೆ ತೂನಾಗ ಕಟ್ಟಪಾಲೆ ಕೊಲ್ಲೆ ಬಾಹುಬಲಿ ತಾಯಿಲು ಬತ್ತಲೆಕ ಬರ್ಪಾತ ಮಾರ ನೆಂಚೆ ಉಂಡು ಸೂತ ಪಾತ್ರೇನು ಉಮ್ಮೊಂದು. ಉಮ್ಮೊಂದು ಸಟ್ಗ. ಸಟಗ ಆಯ್ನು ಓಡೆ ಈ ದೂರ ಇನ್ನ ಭಂಡಾರ ಓಡೆ ಬಂದಿತ್ತು. ಭಂಡಾರ ತಂದು ಹೊಸತ್ತು ವಿಶಾಲೆ ತೊಡ್ನೆ. ಆ ಅವೇನಿಗೆ? ಮಿಂದಾಜ್ ಪಂಪಿಯರ್. ಹಾ ಮಿಂದ ಅವು ಯಾವ ನಂಗೆ ಇಲ್ಲಾಗ ಮಾತ್ರ ಅವರು. ಎನ್ನ ಇಲ್ಲಡೆಗೆ ಬುಕೋಡಿ ನಮ್ಮ. ಇಲ್ಲಾಡೆಗ ಇಲ್ಲಾಡೆ ಪತ್ತೊಂದು ಒಪ್ಪನೇನು ಇಡೇದಾಯ ಕೊಣಕ್ತಾರ ಮಾರ. ಇಟ್ಟದೆ ತೊಣ್ಣೆ ಅಂದು. ಎತ್ತೊಣ್ಣ. ಹಾ. ಆಯ್ನು ಉಲಾಯ ಅಲ್ಲಿ ಉಲಾಯ್ ಕೊಡು. ಏರ್ ಏರ್ ಟೋರಡು. ಎನ್ನ ಬಿಡಿದ್ದುಳ್ಳೋರು ಅಲ್ಲಿ ಕೊಡ್ದು. ಓ ಇರ್ನ ಬಿಡಿ ಎತ್ತಿದ ವಿಶಾಲೆ ಅವ್ರ ದೋರಡ. ಆರತ್ತು ಈ. ಕಾರೆಂತು ನಗ ಪಿರಾವುಡು ಚೊಂಡಿ ಉಂಡತ್ತ ಇರ್ನ ಬುಡೆದಿಂಟು ಇಲ್ಲ ಕಣೆ. ಎನ್ನ ಬಿಡದ್ದಿನ ಮಂಡ್ಯದ ಚೆಂಡಿಲ ಆರನೇ ಚೆಂಡಿಲ ಒಂಜಲ ಎನ್ನ ಬುಡತ್ತಿಗೆ ಮೀಸೆ. ಚೆಂಡಿ ಅತ್ಯ ಸೆಂಡಿ. ಚೆಂಡಿ ಎನ್ನ ಬುಡತ್ತಿಗೆ ಮೀಸೆ ಉಂಡೆ. ಏನ್ ಮೋನೆ? ಅರೆಗೆ ಮೀಸೆ ಇಜ್ಜ? ಉಂಡು. ಈ ಮೋಣ ತೂಡು ಪಿರಾವ್ ತೂದಿ ಏರೇರ್ನ ಬುಡತ್ತೀನಿ ಏರೇರೆಗೆ ಮಾಡ್ನಾತ್. ಅಂಚತ್ ಏನು ಒಲ್ಲ ಇನಿ ಒಲ್ಲ ಬೊಲ್ಪು ಮಿನಿ ಬೈದು ನಂದು. ಎಂಜಿನು? ಮೀಸೆ ನಮ್ ಒಂಜೇನಾಗ್ಲೇ ಮೀಸೆ ಬರ್ಪುಂಡೆ ಏರ್ವಣ್ಣಿ. ಬರ್ಪುಂಡಿಗೆ ಅಷ್ಟೇ ಭಾಗ ಅಂತಾರೆ. ಏನ್ ಗೊತ್ತುಜಿ ಮಾರೆ ಯಾನು ವಿಷಯ ಹಿಡಿಜಿ. ಇಶಾ ಅವತ್ತು ದಾಯ್ತಾವು. ಉಂದೇನು ಬೇಗ ಬರೋಡು ಅಂತ. ಅಂದೆ ಬೇಗ ಆತನೆಂತ. ಎಂಜಿನ ಹೊರ್ತೆ ಆತಗಾರಿ. ಹೊರ್ತೆ ಆತು ಇರ್ನ ಶುರುವಾನಾಗ ತಡ ಐನಕ್ಕೆ ಅನ್ಜನ. ಶುರುವಾನಾಗತ್ತಿ ಏನ್ ಬೇಗ ಲಾಗ್ತದೆ ಸಾರ ತಲಾಪುರ. ಈಗಂತ ಪುಲ್ಯಕಾಂಡೆಲ್ಲ ಹಾಕದೆ, ತುಳಸಿಗೆ ನೀರು ಬೈತದೆ, ತಿಕ್ಕಣ ಮಾತ ಕೆಂಪು ಆತೊಂದು ಇಡೀ ಊರ್ಡೆ ತಿರ್ಗದೆ ಐಡ್ದು ಬೊಕ್ಕೊಂದೇನು ಪಾಡಂ ಪಿದಾಡ್ ನಾ ಪಾತೇರ್ ನಿಜಿನ ಪಾತೇರ್ ಜೊತೆ. ಆತನೇರ ಪುರುಷೋತ್ತಮ ಮಾಡೆ ಒಂಜಿ ರಡ್ಡು ಬೇಲೆ ಅಂಡೆ ಅವು. ಬಯ್ಯಾಡು ಏಳರ ಕರಿಕ್ಕ ಪಾತೇರ್ ಬುಕ್ಕಾರ್ನ ಪಾತೇರ್ ಇರ್ಲ ಅಲ್ಲಿ. ನಿದ್ರೆಡ್ಲ ಮೂರನೇ. ಹಾ, ಮೂರುಣ್ಣೆ ಬೇರ್ನ ಬಿಡದಿಲ್ಲೇರ ತಕ್ಕೆ ಅರ್ನ ಒಂಜಿ ಮೇಯ್ಯೇ ಇದ್ದಿ ಮೂರು ಮೂರು ದೆತ್ತಾತ್ ಮುಗಿತ್ತಂದು. ಜಾಂದ್ರೇನು ಪೂರ ಒಯ್ತು ಬಾಡ ಒಟ್ಟಿ ಮಾರ್ಯ ನನ್ನ ಕೇ ಊರ್ದಾಕಲಿ ಕೇಂದ್ರ ಆಯ್ತು ಒಂಜಿ ರಡ್ಡು ಪಂಡದಿ ಸೇರ್ಸಾದೆ ಪನ್ಪಣಾಕಲಿ ಇಪ್ಪುನು. ಇತ್ತದ ಕಾಲಡು ಅಂಡೆದ ಬಾಯಿನ ಅಂಡಲ ಕಟ್ಟಲ್ಲಿ ನರಮಾನ್ಯನ ದೊಂಡೆದ ಬಾಯಿನ ಕಟ್ಟಾರ ಸಾಧ್ಯ. ಅಂಡೆದ ಬಾಯಿನ ಅಂಡ ಕಟ್ಟೋಲಿ, ಬಾಯಿನ ಕಟ್ಟಿಯರೆ. ಆನ ಮುಸುಂಟು ತಿಗ್ಯಾರ. ಉಂತು ತಿಕ್ಕೆ ಮಾರ ನೀಕ್. ಜನ ಇದ್ದತಿ. ಹಾ. ಬುದ್ಧಿ ಮಾತ್ರ ಪರ್ಕೊಟ್ಟೆ ಜನ ಸೀದಾ. ಬುಕ್ಕ ಜಾನ ಇಚ್ಚಿರೆಡ್ಡೆ ಕರ್ಮ. ಅಂತದ್ದು ಮನಸ್ಸು ಎಡ್ಡೇನು ಬುದ್ಧಿ ಮಾತ್ರ ಹೊರರೆ ಅಂದು ಸಯ್ಯರಂಚು ಒಂದು. ಓಡೆ ಫಿದಾಟ್ನೆ ಓಡೆ. ಆಣತ್ತ ಪುಲ್ಯಕಾಂಡೆ ದೂರ ಅಂದಕೇನು ಮಾರ. ದೂರ ಓಡಿ. ಸಕ್ಕ ಇಮ್ಮೆ ಓಡೆ ಬಡ್ಡಲೆ. ಓಡ ಬಿಡು ಪೂಜೆ. ಕನ್ಯೆ ಅಂದ. ಹಾ. ಮನಸ್ಸು ಎಡ್ಡೆ ಬಾಯಿ ಸರಿದ್ದಾನ ಐತೆ ಇಂಚನಂಡೆ ಎರಡಂಡಲ ತಿಂಪಿ. ಎಂಚಿನ ಏಪಲ ತಿನ್ಪೆ. ಲೆತ್ತೊಂದು ಕೇಣ ಪನ್ಪುನ. ಲೆತ್ತೊಂದು ವಾರ್ಲ ಪೋಡಿಗೆ ನೂಂದು. ಆಯ್ ಬೆಚ್ಚಡಿ ಪಣಂದಿಲ್ಲ ನಿನ್ನಡ. ಒಂದು ಮಲ್ಲಿಗೆ ದೊಟ್ಟುಗು ಬಾರದ ಬಲ್ಲಿಗೆ ಪರಿಮಳ ಬತ್ತಲೆಕ್ಕ ಮಲ್ಲಿ? ಆ? ಮಲ್ಲಿ. ಮಲ್ಲಿಗೆದ ಪೂಟು ಅದು ಬಾರದ ಬಲ್ಲಿಗೆ ಒಂಜಿ ಮರ್ಯಾದೆ ಇತ್ತ ಅಂಚ ಈ ಎನ್ನೊಟ್ಟಿಗೆ ಇತ್ತಿನ ಮರ್ಯಾದೆ. ಭಾರತವಲ್ಲಿ ಇತ್ತಿನಟತ್ತ ಮಲ್ಲಿಗೆ ಉಂಟು. ಅವು ಕಪ್ಪುದ ಮಲ್ಲಿಗೆ. ಕಪ್ಪುದ ಮಲ್ಲಿಗೆ ಎತ್ತು ಮಲ್ಲಿಗೆ ಬೊಲ್ದೆ. ಮತ್ತೆ ಈ ಜನ ಅನ್ಪನಕ್ಕೆ ಎಂಟಾರ ಮರೆ ಮಲ್ಲಿಗೆ ಒಟ್ಟುಗು ಸೇರ್ತು ಭಾರತ ವಲ್ಲಕ್ಕೆ ಮರ್ಯಾದೆ ವರ್ಪನೆ. ಭಾರತ ವಲ್ಲಿಟ್ಟು ಕಟ್ಟುನೆಟ್ಟು ಮಲ್ಲಿಗೆ ಗಾತ ಮುನ್ನೂತೈವ ನಾಲ್ನೂದು ಕೊರ್ಪನೆ. ಇತ್ತಿನ ವೈಟ್ ಗೊತ್ತುಂಡ ಅವಳ ನೂಲುದ ಬಟ್ಕಲ ಮಲ್ಲಿಗೆ ಕಮ್ಮಿ ದಾನೆ ಅಂತಾರೆ ಬೇರೆ. ಬುಕ್ಕ ಭಾರತ ಬಲ್ವಂಡದ ಆಯ್ತು ಗೊತ್ತುಂಡ ಉಂತು ಈ ಈ ಬೆದ ಬೇರೆ ಈ ರಂಚವತನ್ನ ಅರ್ಥ ಉಂಡಾಯ್ಕಿ ಬುಕ್ಕ ಈ ಏಪಲವರ್ ಏನ್ ಎಲ್ಲಿ ಅನ್ಪನಕ್ಕೆ ಅರ್ಥ ಉಂಡು ಗೊತ್ತಾಂಡತಿ. ಬೊಕ್ಕ ಭಾರತ ಬಲ್ಲದ ಮರ್ಯಾದೆ ಜನಕ್ಕೂ ಗೊತ್ತುಂಡಿ ಬೇಲೆ ಭಾರತ ಭಾರತ ಬಲ್ಲುಂಡದ ಆಯ್ತಾವು. ದಾಯ್ತಾವು. ದಾಯ್ತಾವು. ಬೊಕ್ಕ ಭಾರತದಲ್ಲಿ, ಬಲ್ಲು. ಭಾರತದಲ್ಲಿ. ಹಾ, ಭಾರತ ಬಲ್ಲುಂಡತಿ ಬೇರೆ ಭಾರತ ಬಲ್ಲುದಾತ ಶುದ್ಧ ಬೇತೆದ್ದಿ. ಆ. ದೈವಾಗ ದೇಬೇರೆ ಕೊನುನಗ ಭಾರತ ಬಲ್ಲು ತನೆ ಕೊನೋಡು. ಅಂದಪ್ಪ. ನೂಲುಡು ಕಟ್ಟುನೆಕ್ ಮೈಲಿಗೆ. ಅಂದಪ್ಪ. ಕಟ್ಟು ನಕಲು ಎಂಚ ಎಂಚ ಸೂತ ದೇವರಿಗೆ ಪಾಡ್ಬೇರಾ? ನೂಲು ಬೊಕ್ಕ ತೇನು? ಪಾಡ್ಬೇರಾ? ಪಾಡ್ಬೇರಾ? ಈ ಜನ ಬೊಕ್ಕ ಏರೆಗ್ ಬೇರ್ನ ಕುಟುಂಬದಾರೆಗ ಬಗ್ಳುನ್ನ ಬೊಕ್ಕ ಈರೆಗ್ ಎಲ್ಲ ಅಂಜಿ ಮಲ್ಲುಕ್ ಮಣ್ಣು ಅಂಡು ಎಂಕ್ ಈರಾಚನ ನನೊರಿ ತಿಂಗಿ. ಇಂದ ಓ, ಬೊಕ್ಕ ಇಂದ. ಯಾನು ಯಾನು ಒಲ್ಪಾರ್ದು ಬತ್ತನೆ ಗೊತ್ತುಂಡೆ. ಇಂದ ಓ, ಈ- ಒಯ್ಗೆ ಬೈಲು ದಿಡಮುಟ್ಟ ಬೈದೆಗೆ. ಓ ಈ ಸರ. ಅಪ್ಪ ನಿನ್ನ ಪುದರಿಂಚಿನೆ. ಎನ್ನ ಪುದಾರೆ ಎಂಕಲ ರಡ್ಡು ಜನ ಅಮ್ಮೇರೆಗ್ ಜೋಕುಲು. ಹಾ. ಎನ್ನ ಅಣ್ಣೆ ಸಿರಿಕಾಂತಿ, ಯಾನು ಏಕಾಂತಿ. ಆ ಒಜೆ ಲೆಕ್ಕ. ಒಯ್ಗೆ ಬೈಲು ಆರ್ನ ಫಿರೌಡ್ ಅಂತ ಉಂಡು ಎನ್ನ ಫಿರೌಡ್ ಕಾಲ. ಒಂದು ಏನ್ ಬರ್ಯಾರ. ಎಂಕ್ ಬೇಲೆ ಬಿಟ್ಟಿಯೇ ಬೇಲೆ ಬಿಟ್ಟಿಯೇ. ಈ ಪುಂಡೆ ಏನ್ ದಾಜಾಲ್. ಎಲ್ಲ ನೀರು ಎಲ್ಲಿ ಅಲ್ಪರ್ ಮಾತಾದಿಕ್ಕಿಡ್ಲ. ಅವು ಕುಶಾಲಿಗೆ ಪನ್ಪುನ. ಅಂಚಿನ ಕುಶಾಲ ಈ ಅರ್ಥ. ಈ ಬೆಚ್ಚಾವರ್ಕಿ ಒಂದು ದಾನವಂಡ ಇನ್ನಿನ. ಉರಂದೆಂಜಿ ಕತೆ ಎತ್ತುಜಿ. ಆಯ್ತಾ? ಒಂಜಿ ಅಟಿಲ್ದಾಡೆ ಪೋಯ್ನೆ ಪೋದನಗ ಪೆರ್ದನಿದ್ದೆ. ಅವನಿನ ಕರಗ್ಗ ಕರಗ್ಗ ದೆಪ್ಪು ಮಂಡಿ. ಓ ಕರಗ. ಅತ್ತೆ ಗಮ್ಮತ್ತು ಗೊತ್ತಿಲ್ಲ ಅವು ಫನ್ ಫನ್. ಪೆರ್ದನೆ. ಪೆರ್ದನೆ. ಅಲ್ಪ ಪೆರ್ದನಿದ್ದಿ. ಬುಕ್ಕ. ಬೊಕ್ಕದಾಯ್ತ ಅನ್ಪುನೆ ಏನಣ್ಣ ಬೇರೆ ಮರಂಕಣಿ ಜೆಪ್ಪಾಯ್ನೆ. ಬುಕ್ಕ. ಇಂಚ ಅರೆ ಛೇ ಇಂದು ರಡ್ಡು ಬೇಲೆ ಅಪ್ಪಳದ. ಅತ್ತಿ. ಹಾ? ಅಮ್ಮ ಸರಗು. ಅಂದಂದು. ಒಬ್ಬ ಬಿರತ್ತನೆ ನಾಡೋದು ದೂರ ಹೋಗು. ಅಂದಪ್ಪ. ಅದೇ ಜಂಜಿ ಮಂಡೆ ಬಲ್ತೀನಿ ಅಂಚೆ ಅಡಿಗೆ ಅಂಜೆ ಆಯ್ತಿದ್ದು ಮರ್ಯಾದೆ ಒಳಿಕೆ ಮಾತ್ರ ಆ ಹೆಚ್ಚಿನ ತಾಂಡು ಈಚಿಂದ ಬೇತೆ ವ್ಯವಸ್ಥೆ ಒಟ್ಟ. ಮುಟ್ಟ ತಿಂಚಿನ. ಓ. ಮುಟ್ಟತ್ತಿದ್ದಿನ. ಮುಟ್ಟತ್ತಿದ್ದಿ ನಾನೇನು ಗೊತ್ತು ಅಲೇ ಉಂಡತ್ತೆ ಎದುರು ನಾಲು ಕರು ಐತೆ ಮೂರು. ಮೂಂಕಡೆ ಮುರುಡ. ಹಾ ಮುಂಗುಳಲೆ ಮುಂಗುಳದಿಲೆ ಕತ್ತಿದಲೆ ಕಲೆಂಡು ಒಂದು. ಏರ ಬತ್ತೇರ. ಅಲ್ಲ, ನಾಯಿ ನಾಯಿ ಗುರಿ ಎಪ್ಪುಡಗೆ ಉಂಡು. ಬರ್ಬುಂಡು. ಬಲೆ ನಾಯಿ ಕೊರೆತ್ತಿನ. ಎರ ಎರ ಬತ್ತೇರೆ ಏರು ತುಲ. ನಾಯಿ ಕೊರೆತ್ತಿನ ತಾವು ಈರು ಪಾತೇರಿನ ಈರೆಗ್ ಗೋಡೆಗೆ ಹಾಕಿದ. ಈ ನಾನು ಆನಮನೆ ತಮಾಷೆ ಮಲ್ಪರಲ್ ಉಂಟೆ ಅಲ್ಪ ಈ ಆನಮನೆ ತಮಾಷೆ ಮಲ್ಪರ ಬಲ್ ಇಂಬ್ಯ. ಏ ಇಲ್ಲ ಬತ್ತಿನ. ಜರ ಜನವರಿ. ಜನವರಿ. ಜನವರಿ ಹೊತ್ತಿನಿ. ಜನವರಿ ಬರ್ತದಿನಿ. ಜನವರಿ. ರಡ್ಡು ಜನ. ಫೆಬ್ರವರಿ. ಅವಾರಿ ನಮ್ಮ. ಫೆಬ್ರವರಿ, ಆ. ಜನವರಿ, ಫೆಬ್ರವರಿ. ರಡ್ಡೆನ? ಜನವರಿ, ಫೆಬ್ರವರಿ. ಫೆಬ್ರವರಿ. ಐದು ಸರಿ ಮಲ್ತು ಪಾನು ಇಜಿನ ಪೆಟ್ಟು ಈತಿ ನೋಡಿ ಯಾಂದಿನ. ಅವು ಆನ ತಪ್ಪ, ಅವು ಎದುರು ಬತ್ತನ ನಾಲ್ ಕೂಲಿ ಐಟ ತಪ್ಪ. ಇರು ರಾಜಂದ ಇವ. ರಜಂದೆ ಇವತ್ತು. ಏನ್ ಇದು ಮಲ್ಲವ್. ಅಟಿಲ್ ಮಲ್ಪುನ ರಾಜನ್. ಮಾಂಟ್ರಾಡಿ ರಾಜಣ್ಣ. ರಾಜನ್ನೇ ಸಮ ಅಪಗ ಯಾನು ಬತ್ತಿನ ಸಮ ವಿಲಾಸ. ಎಂಗ್ಲ ಕಟೀಲ್ ದಾಕ್ಲಿ ರಡ್ಜಲ್ನ, ರಡ್ಜಲ್ನ ಕಟೀಲ್ ದಾಕ್ಲಿ, ಅಟಿಲ್ ದಾಕ್ಲಿ. ಕಾವಂದನೇನು ಮಾರ್ಯ, ಒಯ್ತು ಮಾಡೋರ್ತಿ ಎಂಟು ಬಂಗ ಏಳು ಮಿನಿ ಅಂಚಿಂಚಾಂಡಲ ಮಲ್ಲೆ ಗೀ ಸರಿ ಮಲ್ಪ ಈ ತತ್ತಂಡ ಎಂಕ್ ಸರಿ ಮಲ್ಪಾರ ಬಂಗೊಂಡು ಮಾರ. ನಿಕ್ಲೆಗ ಯಾನು ಬರಿಯರೆ ದುಂಬು ನಿಕ್ಲ್ ನಿಕ್ಲೆಗ ಪಾತೆರುಣಿಯರ ಬುಡ್ಸೋತಿ. ಎಂತಲ ಪಾತೆರ್ದ ಮುಗಿತಿಜಿ, ಬೇಗ ಒಯ್ದ. ಉಲ್ಲದ ಉಲ್ಲಾಯಿ ಬತ್ತೆ ದಾನೆ ಬತ್ತಾರೆ. ಇರ್ದಾನೆ ಬರ್ತಾರೆ. ಆ, ಇತ್ತೆ ಒಲ್ತು ಯಾನು ಬರ್ತಾರೆ. ಕುಲ್ಲಾಲೆ, ಅರೆ ಮನೆಟ್ಟು ಕುಲ್ಲಾಲೆ. ಆ, ಮನೆ. ಮನೆಟ್ಟು ಕುಲ್ಲಾಲೆ. ಆ, ಅಲ್ಲೇ. ಮೂರ್ಯಾರ ಬನ್ನಿ. ಅಲ್ಲ, ಮೂರ್ಯಾರ ಮಾಡ್ಲೆ, ಏರ್ ಅಲ್ಪ. ನಾ ಮೋಟಾತಿಗೊಳ್ಳಲೆ. ಆ, ಈ ಅನ್ನ ಕೊಳ್ಳಲೆ, ನಾಲ್ಪ ಏರಲ್ಪ, ಮೂರ್ಯಾರ ಮಾಡ್ಲೆ ಬಾ. ಅನ್ನ ನೀರು ನೀರು ಕುಳ್ಳುಲೆ. ಆಂಡ, ಆಂಡ, ಅಲ್ಲ ಮೋಟಾತಿರುವಂತ ಕೂಟ್ಲೆ ಅವ. ನೀರು ಕೊದ್ದೆ. ಯಾನು ಕುರಿಯತ್ ಯಾನು. ನೀರು ಕೊದ್ದೆ. ನಮ್ಮ ಅಲ್ಪ ನೀರು ನೀರು ಬೆಚ್ಚ ಅಲ್ಲ? ತೊಳ್ಳು ಜನ. ಅದು ಚೋಳಿ ಅಲ್ಪ ಚೋಳಿದೆಪ್ಪ. ತೊಳ್ಳು ಜನ ಪುರ್ತಾಪ್ ಬೆಚ್ಚ ನೀರು. ನಿಕ್ಲೆಗ್ ನರಮಾನ್ಯನ ಮಾಸಾಲ ಹಾಪುಂಡ ಬೊಕ ತೊಳ್ಯರೆ. ಬೇಲೆ ಬೇತೆ ಅತಿಲ ಒಂದುಂಡುಲ್ಲ ಇಂದು. ಅಂಚ. ಅಂಚ. ಎನನತ್. ಇದೆ. ಇಲ್ಲ ಬತ್ತಿನ ಒತ್ತಾಯ ಫುಲ್. ತುಂಡು ಅಂದಮ್ಮ. ಅಣ್ಣ, ಅಡಿ ರಾತ್ರಿದ ಅಡಿಗೆ ಒಂದುಂಡು. ಅನ್ನಮ್ಮ ಏಕಾಂತ. ಇನ್ನು ರಾತ್ರಿ ಅಡಿ ಕಮ್ ದಿಂಜ ಕಮ್ಮಿ ಜನದಲತ್ತು, ಇನ್ನು ಎಷ್ಟು ಜನ ಅಟಿಲ್ ಗೊತ್ತುಂಡೆ ರಾತ್ರಿ? ಏತ್ಯಾ? ಏತಿ ಅಂತ? 900, 670. ಅವು ಇಂಚಿನ ಲೆಕ್ಕ ಮಾರ್ರೆ. ರಡ್ಡು ಕಡೆದ್ದು ಒಟ್ಟಿಗೆ ಬಂದೆ. ಅವು 900, ಎಲ್ಲೆ 670. ಮಧ್ಯಾಹ್ನದೊಂದುಂಡು, ಇನ್ನು ಕತ್ತಲೆದೊಂದು. ಒಂಬ ಸಾವಿರತ್ತ. 900, 670. ಒಂದು ಮುನ್ನೂರು ಜನ ಇನ್ನು ಕತ್ತಲೆ, 470 ಎಲ್ಲದ. ಒಂಬೈನೂರಿಗೂ 670 ಸೇರಲ್ಲ ಏತಾನೆ? ಒಂಜಿ ಸಾವಿರತ್ತ 570 ಆತು ಜನ. 900, 670 ಜನತ. ನಿಘಂಟು. ಸಾವಿರ ಹಿಡಿದು ಲೆಕ್ಕ ತಪ್ಪುಂಡ. ಏರು ಮಗೇನಾ? ಮಗೆ. ಒಂದು ತುಂಡು ಎಲ್ಲೆ ಇಪ್ಪಡ ತಂಜ ಏಕಾಂತ. ತುಂಡು ಇಪ್ಪಾಡಿ. ತುಂಡು. ತುಂಡು. ಕಾರ್ದ ಬೇತೆ, ಕೈತ ಬೇತೆ, ಮಂಡದ ಬೇತೆ. ಮಂಡ್ಯದ ಐತೆ. ಬೇತೆ ಬೇತೆ ಅಂದ್ರೆ ಎಡ್ಡೆ ಹಾಕು. ಅಂದೆ. ನಿಖಲ್ ಒಯ್ಯಿನ ಅರೆಪ್ಪು ಪೂರ ಅಬಿರಾರ ಎಡ್ಡೆ ಹಾಕು. ಅಂದಂತ. ಒಯ್ಯಿನ ವಿಷಯ ಪಾತೆರು. ವೈನತ್ ಎಂಕಲ ಕೋರಿದ. ಕೋರಿದ. ಎಲ್ಲದ ಕಾರ್ಯಕ್ರಮ ನಿಖಲ್ ಎನ್ನನು ಉದ್ದೇಶ ಮಾಡ್ಕೊಂಡಾಯ ಪಾತೆರುವರು. ಅಂಚತ್ತು ಅವರ ಮಂಡೆಡ್ ಬೋಡ. ನಿಖಲ್ ಕಟುಕೇರತ್ತ ನಿಖಲ್ ಅಟಿಲ್ ಮಲ್ಪುನ. ಹಾಕಿಲ್ಲ. ಬತ್ತಿನ ವಿಲಾಸ ಸಮ. ಸಮಾನೆ, ಸಮಾನೆ. ಕೋರಿದ ಕೋರಿದಲ್ಲ ಅಲ್ಲಿ. ಕೋರಿದಾನೆ. ಹಾ? ಕೋರಿದ. ಕೋರಿದ. ಯಾಂದಾಯ ಬತ್ತ ಎಂದು ಗೊತ್ತಾಯ್ತು. ಅವು ಈ ನಿಖಲಿದ ಅಟಿಲ್ ದಖಲಂದು. ಅವು ನಿಖಲಿನ ತುಣ ಹೊತ್ತಾಪುಂಡು ಮೂಳು ಫೆರದ್ದಾನೆ. ಹಾ, ಅಲ್ಲ ಅಲ್ಲ, ಆರೆಗ್ಲ ಗೊತ್ತಾಗತ್ತ ಇಬ್ಬರದ್ದಾನೆ. ಬೊಕ ಅಂದು ಕಡೆಪಿಕಲ್ಲ ಯಾವುಂಡಪ್ಪಗ. ಯಾವು? ನಿಖಲೆ ಕಂಜಿ ಬೋಡುಂದಿ. ಕಂಜಿ. ಆನೆ ಕಂಕಣೆ ವನ್ನು ತಿರ್ಗವು. ಆತಾ? ಎನ್ನ ಕಂಜಿಡು ಪತ್ತೆರದಲ್ಲದಿ ಕುಟ್ಟಿ, ಯಾರನ್ನ ಕಂಜಿಡು ಕುಟ್ಟಿ. ಆವಾಡ್ ಪೂರ ಐಕ್ ಬೋಡಾಪಿನ ಪೂರ ವ್ಯವಸ್ಥೆ ನಿಖಲ್ ನಿಖಲ್ದಾನೆ ಉಂಡು. ಹಾ, ಹಾ. ಒಂದು ಈರಿದ್ದಾನೆ ಬರ್ತಾರೆ. ಜಪುಡ ತಿತ್ತು ಜಪುಡ ನೀನಾಡ ಉಲಾಯಿ ಫಾಡ ಒಂದಂದು ಗೊತ್ತುಂಡು ಎಂಕ್ಲಿಗೆ ಈ ಹಿಂದೆ ಆಯ್ತು ಜಪ. ಅವು ಕುಂಟಾಲ ಆಪುಂಡು ನೆಟೆ ಪೋಣ ಮಾತ ಈಗ ಎಂತ ಸಾವು ಬಾಜನ್ ದೆಕ್ಕುಜಿ ಇಡಿಕ ಮಾತ ಕರೀತಿನ ಅಂಚನೆ ಎಪ್ಪುಂಡು, ಅವು ಇಡೀ ಕಪ್ ಕಪ್ ಆಪುಂಡು. ಅಂಚ. ಅಂಚ ಕುಟ ಓಡೆ ಮಿತ್ತು ಮಾಡುವ. ಆಡ ಪಾತೇರು. ಯಾನೆ. ಒಂದು ಈರಿದ್ದಾನೆ. ಯಾನು ಈರಿಗೆ ಏ ಕೊಡ್ದಕ್ಕ ಅನೇಕ ಮರ್ದು ಮಲ್ತಿದ್ದಾರ. ಒಯ್ಕ್. ಕಿರುಂಬುನೆ. ಪುರಿ ಮೇಪುನ. ಓ? ಪುರಿ ಮೇಪುನ. ಪುರಿ ಮೇಪುಜಿ, ಇಲ್ಲಲ್ಲ ಪೆತ್ತ ಮಾತ್ರ ಮೇಪು. ಅಂದ ಬೊಕ ಕಿರುಂಬು. ಕಿರುಂಬುನಿ ಬಂಡ ಒಂಜಿ ಸಹಜವಾಯಿನ ಪ್ರಕ್ರಿಯೆ ಮಾರೆ. ವೈಯಕ್ತಿಕವಾದ ಆಪಿನಂಚಿನ ಕೆಲವೊಂದು ವಿಚಾರ ನಿಖಲ್ ಕೈ ಮಾಡ್ರೆ ಬಲ್ಲಿ, ಅವೆನ್ನ ಸ್ವಂತ ವಿಷಯ. ಅನಂಜಿ ವಿಷಯ. ಅದು ಎಂಕಲೆಗೂ ಗೊತ್ತಾಗ. ಯಾರು ಕಿರುಂಬುವೆ ನಂಚಿ ಜಾಸ್ತಿ ಅವು ಎನ್ನ ಇಂದ ಇಂದ. ಈರ್ನ ಕುಟುಂಬದ ಎನ್ನ ವಿಷಯ ಅವು? ಕುಟುಂಬದ ದೈವಗುದಲ ಬಾಕಿ ಉಂಡು. ಕುಟುಂಬದ ದೈವ ಕಿರುಂಬುಡ. ಅದು ಬೊಕ ಇಂತ ಆಪುನ ಇಂತ. ಅವು ಎನ್ನ ಶರೀರೋಗು ಆಪುನ ಪ್ರಕ್ರಿಯೆ. ಅಂಚ. ನಿಖಲ್ ಅಟಿಲ್ ದಾಡೆ ಬರ್ತೀನಿ, ನಿಖಲಿಗೆ ಪ್ರಯೋಜನ ಆಡೋದು ಯಾನು ಬೈತೀನಿ, ಎನ್ನ ವಿಷಯ ನಿಖಲಿಗೆ. ಆಯ್ತಾ ಗೊತ್ತುಂಡಿ ಬೇತೆ ಒಯ್ಟ್ಲಾತು ಸುಖ ತಿಕ್ಕುಜಿ. ಕಿರುಮುನೇಟು ಮಾತ್ರ. ಆ, ಅದಾ? ಸುಖ ತಿಕ್ಕುನೆ ರಡ್ಡಿ ವಿಷಯ ಮಾತ್ರಿ. ಓ. ಒಂಜಿ ಒದಿಂಚ ತಿರ್ಗುದುಂಟು ಅದಿಂಚ ಅಪ್ಪಗಲ ಕಿರ್ಮುನ ಐಟ್ ತಿಕ್ಕುನ ಸುಖ ಬೇತೆ ಒಯ್ಟ್ಲ ತಿಕ್ಕುಜಿ. ಇಕ್ಕ ಉಗುರ್ದೆ ಪೆರ ಸಣ್ಣಿ ನೀ. ಐಟ್ಲ ನನೊಂಜಿ ವಿಷಯ ಗೊತ್ತುಂಡಿ, ಖಾಲಿ ಕೈಟ್ ಕಿರುಂಬುಡ ಆತು ಸುಖ ತಿಕ್ಕುಜಿ, ಚಕ್ಕುಲಿ ಇಡು ಕಿರುಂಬು. ಆತ. ಊರ ಅನುಭವ ಆದ್ರೂ ಇತ್ತ ಅಟಿಲ್ದ ಬೇಲೆ ಇದ್ದೀನಿ. ಆಯ್ ಭಾರಿ ಅನುಭವದ. ಎಂಕ್ಲ ಮಾತ ಕಿರುಂಬುಡ ಕಿರುಂಬುಡ ನಮ್ಮ ಕಡೆಪಿಯಲ್ಲಿ ಹಿಡಿತೆ ಬೈದನತೆ ತಾರೆ ಬಿರಿಪು. ಅಂದ್ ಐಕೆ ಬೆರಿ. ಐಕ್ ಹೋದ ಇಂಚ ಕುಳ್ಳುದು ಇಂಚ ತಿರ್ಗೋಣ ತಿರ್ಗೋ. ಓಡ್ಸಿ, ಯಾನ, ಓಡ್ಸಿ, ಓಡ್ಸಿ. ಓಡ್ಸಿ, ಯಾನ. ಯಾನ. ಆಗಿ ಬೆರಿಗೆ ಯಾನ್, ಬರಂದಿ ಯಾನ್. ಅಂಚಾತಾನ. ಯಾನ್ ಬೇತೆ ಜನ ನಾಡು. ಕಿರುಮುನಿಟ್ಟು ಬಾರೇನೆ ಪೂರ್ಣ. ಅರೆ ಬೂರ್ದ ಆಯನ ಸಹಜವಾಯಿನ ಅಭಿನಯ ಆಯನ ಸಹಜತೆ ಯಾನ್. ಸಹಜತೆ ಈರೆಗ್ ಬೆರಿಗಿರ್ ಬೇರೆ ಯಾನೆ. ಮುರಾರಿ ಒಂಜಿ ಒಂಜಿ ಪೆಟ್ಟು ಮಾಡ್ನ ದೃಶ್ಯ. ಬೆರಿ ಬೆರಿ ಬರ್ಪಾರೆ. ಎನ್ನ ಬೊಡಿದಿಗೆ ಏನೊಂದಿಲ್ಲ ಒಂದು ದಾದೆ ಇರು ಲಡಾಯಿಗೆ ಪೋತನ್ಯ ಅತ್ ಕಾರ್ಯಕ್ರಮಕ್ಕೆ ಪೋತು. ಅಲೆಕೊಡು ಇರು ಮುರಾರಿ. ಅಪಗ ಬುಡಿಜಿಲ್ಲಡೆ ಮಾತ್ರ ಅತ್ತಿ ಬೇತೆಲ್ಲ ಪೋಪಾಟ್. ಓ ಮೊಕ ಇತ್ತ ಇಡೆ ವೈಜ. ಅಂಚತ್ತ ಆ? ಮುರಾಣಿ ಪೆಟ್ಟು ಬಾಡ್ನೆಟ್ಟು ಬುಡಿದಿ ಲಡಾಯಿಗೆ పోತಾರೆ ಕೆಂಡೇರು. ಹಾ. ಈ ನೀರ್ನ ಬೇರಿ ತೂದು ಬುಡೆದಿ ಕೆಂಡೇರು ಒಳ ಬಲ್ಲೆಗ್ ನೂರು ದಾರಿ ಮುಳ್ಳಾರ ಅಂಕದಿದೆ. ಅವು ಆಲು ಕೇನಿಯರ ದುಂಬೆ ಯಾನ್ ಇಂಚೆ ಇಂಚೆ ಆತನ ಪಂಡ ಬೊಕ್ಕ ಆಲು ಕೇನಿಯರ ಇಜ್ಜತ್ತ. ಯಾನ ಪುಟ್ಟ ನೇಂಡದು. ಹಾ. ಎತ್ತು ಪುಟ್ಟಾಯಿನಾಗೆ ಎತ್ತು ಎತ್ತು. ಗೋಳು ಏರೆಗ್ ಎಂಚಿನ. ಅಂಚ ಪುಟ್ಟ ನೇಂದಿ ಎನ್ನ ಪುದರ್. ದಾರು ಆ, ದಾರು ಪುಟ್ಟಾಯಿನ. ಪುದಾರ್ ಪುಟ್ಟಾಯಿನ ಅತ್ತು ಪುಟ್ಟಣ್ಣೆಂದು ಎನ್ನ ಪುದಾರ್ ಊರ್ದಕ್ಕಲ್ಲೇ ಯಾನ. ಎನ್ನ ಪುದರ್ ಇಂಚ? ಎಷ್ಟು ಅವಸ್ಥೆ ಮಾರ್ರೆ. ಬೊಕ್ಕ ಇತ್ತೇ ಎನ್ನ ಪುದಾರ್ ಬಣ್ಣ. ಅಂತ ಊರ್ದಕ್ಕಲ್ಲೆಪ್ಪುನಂಚ ಈರ್ನ ಪುದಾರು? ಎನ್ನ ಪುದರ ಪುಟ್ಟಣ್ಣೆ, ಕೆಲವು ದಾಖಲೆ ಪುಟ್ಟೇನು ಅಂತ ಅಂದಾಜ. ಪೊಟ್ಟೆ. ಅವು ಮೂಲ ಪುದರ್ ಪ್ರಧಾನ ಅತ್ತು, ವಿಷಯ ಪ್ರಧಾನ. ಹೊಟ್ಟೆಗೆ ಪೊಟ್ಟೆ ಅತ್ತು. ಆ? ಹೊಟ್ಟೆ. ಪುಟ್ಟಣ್ಣ ನೀ ಜನ ನೀರ್ ದೊಡ್ಡ ನೀಂದೊಂಬೋತ. ಅಂಚ ನಿಕ್ಲು ಪುದರ್ದ ಬಗ್ಗೆ ವಿಮರ್ಶೆ ಮಾಡ್ಕೊಡ್ತಿದ್ದ ಬತ್ತಾರಂದು ಕೇಳಿ. ಇರ್ದಾನೆ ಅತ್ತಾರೆ. ಯಾನು ಒತ್ತನಿ ಬಂಡ ಎನ್ನ ಮೆಗ್ದಿಗೆ ಒಂಜಿ ನಿಶ್ಚಿತಾರ್ಥದ ಕಾರ್ಯಕ್ರಮ. ಅಂಚ ಇಂಗ್ಲೆ ಮನೆಯಲ್ಲ ಬತ್ತ. ಪಣ್ಯದ ಇತ್ತೆ ಈ ತಿಂಗಳು ಆಜೆಡ್ ದುಃಖ ಶುರು ಆಪುನ ಎಂಕ್ಲೆಗ್. ಬೊಕ್ಕ 19, 20, 25 ಮೂಜಿ ದಿನ ಎಂಕ್ಲೆಗ್ ರಜೆ ಉಂಡು. ಆಣಿ ಮಾತಂಡ ಬರ್ಪೆ ಎಂಕ್ಲೆ. 19ಗೂ ಶುರು ಆಪುನು. ಅಂದ್. 4 ದಿನ ಮೂಜಿ ದಿನ ರಜೆ ರಜೆ ಉಂಡು. ಉಂಡು. ಅಪಗ ಕಾರ್ಯಕ್ರಮ ಇಜ್ಜಿ ಹೊಕ್ಕಡೆ ಪಾಡ್ಯ ನಿಕ್ಲು. ಅತ್ತಪ್ಪ ರಜೆ ತಪ್ಪಗ ಬರ್ಪ ಅಂದ್. ಅಂಚೆ ನಿಖಲ್ನ ಪುರುಷೋತ್ತದ ಪಗ ಬರ್ಪ, ನಿಖಲ್ನ ಕೆಲವು- ಪುರುಷೋತ್ತದ ಪಗ ಬರಿಯರಂದು ಯಾನು ನಿಶ್ಚಯ ಆಯ್ನ ಕಾರ್ಯಕ್ರಮ. ಅಂದ. ಎನ್ನ ಕಾರ್ಯಕ್ರಮ ನಿಖಲಿನ ನಿಶ್ಚಯ ಆಯ್ತನಾ? ನಿಶ್ಚಯ ಕಾರ್ಯಕ್ರಮಕ್ಕೆ ಬಲ್ಲೆಂದು ಬಣ್ಣತ್ತು. ಬೊಕ್ಕ? ಬತ್ತಿನಕಲು ಬರೋಡು ಆಶೀರ್ವಾದ ಮಲ್ಪೋಡು ಎನ್ನ ಮೆಗ್ದಿಗೆ ಆಯ್ತ ಒಟ್ಟುಗು. ನಿಖಲ್ನ ಊರುಡು ಮಾತ ಬಾರಿ ಪುದಾರ್ ಉಂಡತ್ತ, ಎಡ್ಡೆ ಅಟೀಲ್ ದಾಕಲು ನಿಖಲ್. ಬಾರಿ ಬುದಾರ. ಅಂಚೆ ಈ ಸರ್ತಿ ಒಂಜಿ ಅಟೀಲ್ಗೆ ಒಂಜಿ ನಿಖಲ್ಡನ್ನ ಏರ್ಪಾಡು ಮಲ್ತನೆ. ಇಂಚ ದಕ್ಕೆರ್ನಲ್ಲ ಅವು ಆತ್ ಲಾಯಕದ ಸಾರ. ಬೊಕ್ಕ ಎಂಚ ಬಟ್ಟಲ್ಗೆ? ಬಟ್ಟಲ್ಗಿ ನಿಖಲ್ನ ಎಂಚ? ಎಂಕ್ಲ ಬಟ್ಟಲ್ಗೆ ಬೇರೆ ನಮ್ಮ ಬಟ್ಟಾಳೆ ಅವು ಅಜಿಪ್ಪೋಡ್ದು ಶುರು ಆಪುಂಡು. 60 ದಾಖಲೆ ಎಡ್ಡೆ ಬಟ್ಟಾಲ್ ತಿಕ್ಕೊಂಡು 60 ಅವು ಮಾತ್ರ ಇಂಚ ಬಗ್ಗಣ್ಣಗညರ್ಕೆ. ಏ ಅವು ಹತ್ತಿಗೆ ಐದಕ್ಕ 200 300 ಮತ ಬಟ್ಟಾಲ್. ನಮ್ಮಂತೆ ಹಿಂಗ ಪುಲ್ ತಿಂಡಲ ಬಗ್ಗು. ಬಟ್ಟಲ್ಗೆ ಪೂರ ವ್ಯವಸ್ಥೆ ಯಾನೆ ಮಲ್ಪುವೆ. ಬೊಕ್ಕ ಬಟ್ಟಲ್ಗೆ ಬಟ್ಟಲ್ಗೆ ಎಂಚ ಅವು ಕೇನ್ ಒಂಜಿ ಕ್ರಮ ಅಟಿಲ್ ಮನ್ಪುನಕಲ್ಡ ನಿಖಲ್ ಒಂಜಿ ಒಣಸಿಗೆ ಏತು ಕೊರು ಏತು ಒಂಜಿ ಬಟ್ಟಲ್ಗೆ ಏತಿ. ಏತು ದೇತು. ಅಣ್ಣ, ತರಕಾರಿ ದಂಡ 120 ಶುರು ಆಪುಂಡು. ಗೊತ್ತಿರುವ. ಅವು 380 ಮುಟ್ಟ ಉಂಡು. ನಮೂನೆ ನಮೂನೆ. ಮಾಸದ ಮಾಸದ ಅಜಿ ಅಜಿಪೋಡ್ದು ಶುರು ಆಪುಂಡು. ಅಜಿಪೋಡು. 480 ಮುಟ್ಟ ಉಂಡು. ಇಕ್ಕ ಅಂದು ಎಂಕ್ ದಿഞ്ഞಜಿ ಒಂಜಿ 250 ಜನತ್ತ ಏರ್ಪಾಡು. ಹಾ, ಕಡಿಮೆ ಅದು. ಅವು ಒಂಜಿ 350 ಜನಕ್ಕೂ ಬರೋಡು ಒಯ್ಪೋಡು ನಿಖಲ್ ಒಯ್ಪೋಡು. ಒಯ್ಯಿನ ಅಟಿಲ್ ಮಲ್ತದ್ದು ಒಯ್ತು ಒಂದು ಪೂರ. ಅಂಚತ್ತಿ. ಬೊಕ್ಕ? ಅಟಿಲಿ ಬರಿಯರೆ ಯಾನ 250 ಜನಕ್ಕೆ ಪಂತೆ. 250 ಜನ ಬಂಡ 250 ಜನನೇ ಬರ್ಪೇರ ಅಕ್ಲ ಅಮ್ಮೇನ ಮೆಗ್ಗಿಯ ಸಿದ್ಯಪ್ಪನ ನೇಲ್ಯಪ್ಪ ಜೋಕುಲು ಒಟ್ಟು ಗುಪ್ಪುಜಿಯರ ಇಲ್ಲ ಕಾಡು. ಅಣ್ಣ, ಆ? ಈರೆಗೊಂಜಿ ವಿಷಯ ಮಲ್ಪು. ಎಂಚ ಪಂತೆ? ಇತ್ತೆ 350 ಜನಕ್ಕೂ ಈರು ಪಂತಾರೆ. 250 ಜನಕ್ಕೆ ಯಾನು ಪಂತೆ. 350 ಜನಕ್ಕೂ ಬರೋಡು. ಒಯ್ಪೋಡು. ಒಯ್ಪೋಡು. ಅಂದ್. ಇತ್ತೆ ಜನ ದಿಂಜಾರ್ ಪೇರು. ಅಂದ್. ಇರುಂತೆ ಕುರೇನ ಅಂದತಿ. ದಾಯ್. ಈರೆಡ್ದೊಂಜಿ ವಿಷಯ ಮಲ್ಪಲಿ. ನಮ್ಮ ಅಂಚಿ ನಮ್ಮ ಸುಬ್ರಹ್ಮಣ್ಯದ ಅಲ್ಪ ದೇವಸ್ಥಾನದ ಮಾತ ಮನವಿ ಕೊರ್ ನಕಲ್ನಲ್ಲಿ ಕೂಡ ಅಡಿಗೆ ಮಾತ ಕೊರ್ತೀರಿಗೆ ಒಣಸು. ಧರ್ಮ ಈರಲ್ಪ ಓರಿನ. ಪಲ್ನೆ ಎಂಡ ದಾಲ ಇದ್ದಿ 350 ಜನತ ಒಣಸು ಕೊರ್ಲಿ ಎಂದು ಈರೆಗೊಂಜಿ ಆಕಲ್. ಅಡೆಗೆ ಹೋತೊಲ್ಯ. ಆ ಒಂದಾ ಯಾನದಾದ ಎನ್ನ ದೇವಸ್ಥಾನದ ಕಾರ್ಯಕ್ರಮ. ಬೊಕ್ಕ ಎಂಚಿನೆ ಒಂಜಿ ಅಟಿಗೆ ಅಡಿಗೆ ದಾಖಲ ಬತ್ತಿ ಎಂಕಲ್ ಗೊತ್ತುಂಡ ಬೊಕ್ಕ. ಒಯ್ಪುಲೆ ಒಯ್ಪುಲೆ. ಒಯ್ಪಿನ ಒಯ್ಪುಲೇನ್ ಏರೆಗ್ ಒಯ್ಪು ಎಂಕಿನೇ ಒಯ್ಪುಲೆ. ಅಪಗ ಬೇತೆ ಕಡೆಗೆ ಪೋವೇನ್. ಬೊಗ? ಜನ ಬೇತೆ ಎಲ್ಲ ಉಲ್ಲ ನಮ್ಮಡ ಒಯ್ಪುನಂಚ. ಜನ ಬೇತ ಅಂದು ಅಂಚ ತೀರು ಮಾತೇರುವಂತ. ಅಂಚ ಅಂಚ ಮಲ್ಲೆ. ಒಯ್ಪುಗ. ಅಂದ. ಈರ್ ಪಂಡರ್ಂಡ ಒಯ್ಪುಗ. ಈರು ಕೊರ್ಪಾರಂದಿತ್ತಂದ್ರೆ 400 ಜನ. ಈರೆಗ ಅವ್ಗೆ ಬೊಕ್ಕ ಒಯ್ಪು. ಒಯ್ತಾರ 250 ಜನ. ಎಲ್ಲೆದಲ್ಲ ಅಡಿಗೆ ದಲ ಸಾರಿ ಎಡ್ಡೆ ಆತಿಜಿಂದ. ನಿಶ್ಚಯದ ಕಾರ್ಯಕ್ರಮ 250 ಜನಕ್ಕೆ ಪಂತೆ, 350 ಜನ ಬರುವೆರ್ದು ನಿರೀಕ್ಷೆ. 350 ಜನಕ್ಕಲ ದಾಲ ಕಮ್ಮಿ ಹೊಂದಿಲೆಕ್ಕ. ಜೋಕುಲಿಗೆ ಮಾಂಸಾಹಾರಿ ನಮ್ಮ ಒಟ್ಟು ಜೋಕುಲಿಗೆ 5 ತುಂಡು ಪುರ ಪಾಡೊಡ್ಚಿ. ಬುಕ್ಕ ಒಯ್ನು ತುಂಡು. ಒಂಜಿ ಅವು ಒಂಜೇ ತುಂಡು. 5 ತುಂಡು ಪಾಡ್ರಿದ್ದಿಗೆ ಬುಕ್ಕ ಒಯ್ತ ತುಂಡು ಜೋಕ್ಲೆ ಪಾಡು. ಕೋರಿದ ತುಂಡು 5 ತುಂಡು ಪಾಡೊಡ್ಚಿ. ಆ ಆ ಆ 5. ಒಂಜಿ ತುಂಡು ಜೋಕ್ಲೆ ಪಾಡ್ಯಾರ್ನ ಅರ್ಥ ಅಂಡ. ಬೊಕ್ಕ ಇತ್ತೆ ಓ ಇತ್ತೆ ನಮ್ಮ ಮಾಂಸೋಡಾಂಡ ಏತಾಪುಂಡವು ನಿಕಲ ಬಟ್ಟಾಲ್ಗೆ ಏತಾಪುಂಡು. ಬಟ್ಟಾಲ್ಗ. ಈರ್ನ ಏತ್ ಬಗೆ ಉಂಡು. ಬಗೆ ಬಗೆ ನಿಕಲ್ನ ಇತ್ತನ ಬಗೆ ಓ ಓ ಪುರ ಮಲ್ಪ. ಎಂಕಲಡ ನಮ್ನ ನಮ್ನದುಂಡು. ಬಟ್ಟಲ್ದ ಲೆಕ್ಕಾಚಾರ ಪಾಡೊಡ್ಚಿ. ಬಟ್ಟಲು ನಮ್ಮಡನೆ ಉಂಡು. ಒಂಜಿ ಉಪ್ಪಾಡು ಬೋಡು ಉಪ್ಪಾಡು ಒಯ್ತ ಉಪ್ಪಾಡು. ಉಪ್ಪಾಡು. ಸುರುಕುತ್ತ ಬಣ್ಣಗ ಫೊಗ್ಗುನಾಗ ಒಂಜಿ ಪರಿಯರೆ. ಅವು ಒಂಜಿ ಸ್ವಾಗತ ಸುರುಕು ಪರಿಯರ. ಸ್ವಾಗತ ಸ್ವಾಗತ ಸರ್ಬತ್. ಪಾನೀಯದ ಸ್ವಾಗತ ಸರ್ಬತ್. ಎಂಚಿನ ಗುರ್ಕ? ಒಯ್ತ ಒಯ್ತ ಬಚ್ಚಲ್ ಗಾಯ್ದಾವೋ. ಆ? ಬಚ್ಚಲ್ ಗಾಯ್ದ. ಬಚ್ಚಲ್ಗಾಯಿ ಉಂಡು. ಬಚ್ಚಲ್ಕಾಯಿ ಅತ್ತಿ ಆ ಒಂದು ಬಳ್ಳಂಗಡಿ ಎಂಜಿನ ಅನ್ಪೇರು ಉಲೈ ಕೆಂಪು. ಅಂದು ಕೆಂಪುದ. ಬಚ್ಚಂಗಾಯಿ. ಕಲ್ಲಂಗಡಿ. ಆ ಆ. ಬಚ್ಚಂಗಾಯಿ. ಅವ್ವ ಅವ್ವ. ಅವ್ವ, ಬಚ್ಚಂಗಾಯಿ, ಬಚ್ಚಂಗಾಯಿ. ಬಚ್ಚಂಗಾಯ್ದ ಮಾಮೂಲಿ ಬೇರೆ. ಬೊಕ್ಕವು. ಮಾತ ದಿಕ್ಕಡ್ಲ ಬಚ್ಚಂಗಾಯಿ. ಅವು ಬಚ್ಚಂಗಾಯಿ ಬೊಕ್ಕ ಪಿಸ್ತಾ ಪಿಸ್ತಾ ಅವ, ಆ? ಪಿಸ್ತಾ. ಏರಿ ಪಿತ್ತೇರಿ. ಪಿಸ್ತಾ ಪಿಸ್ತಾ. ಪಿತ್ತ ಅವು ಇಜ್ಜಿಲ್ಲ ಪಿತ್ತ ಅವು ಅವು. ಪಿಸ್ತಾ ಪಿಸ್ತಾ ಪಿತ್ತ ಮಂಜಲ್. ಪಿತ್ತ ಅನ್ನ. ಮಂಜಲ್ದ ಪಿತ್ತ ಅತ್ತು. ಹೆಚ್ಚಿನೊಂದು. ಅನ್ನ ಮಂಜಲ್ದ ಪಿತ್ತ ಪಿತ್ತ. ಅಪ್ಪುಜಿ ಅವು ಪಿತ್ತ ಅವ, ಪಿತ್ತ ಆರ್ಗೇನು? ತಂಪುದ ತುಂಡು ಪೂರ ಪಾಡುಡು. ಅವು. ಬಚ್ಚಂಗಾಯಿ ಪಿತ್ತ ಅವ ಅಂದ್ಕೇನು ಬಚ್ಚಂಗಾಯಿ. ಅವು ಬರ್ಚಿ ಬಚ್ಚಂಗಾಯಿ ಎಲ್ಲ ಬರ್ಚಿ. ಬಿತ್ತದ ಬುಡ್ಚಿ. ಬೊಕ್ಕ ಒಂದು ಜಂಬು ಸೇರ್ಕಜವ. ಆ, ಅವು ಅವ ಅವು ಅವೇ ಜಪ್. ಅವು ಎಲ್ಲ ಜಾತ್ರೆದ ಅವು ಅವೇ ಬರ್ಪುಂಡು ನಮ್ಮ ದಾಯ ಪಾಡೆ. ಅವತ್ತು ಇಂದು ಪುಲಿ ಪುಂಟು. ಅತ್ತು. ಜಂಬು ಸರ್ಕಸ್. ಆ ವಿಶೇಷ ಇದ್ದಿನ ಹೊತ್ತಲ್ಲ. ನಿಕ್ಕ ಬರ್ಪುನೆ ಹಾಯ್ ಬೋಡುಂದೆ ಉಂಟು ಆಸೆ. ಬೂಡುನೆ ಅಯ್ಯ ನಂದಿ ಕಲ್ಗೆ. ಅವು ನಾರಾಯಣನ ಪುಲಿ ಉಂಟುದು. ನಾರಾಯಣ ಪುಲಿ ಹುಡುಕಿಯರೆ ಜಾರ್ಬೋದಾತಂಡು. ಅವು ನಾರಂಗ ಪುಲಿ ನಾರಂಗ ಇದ್ದಾವೆ. ನಾರಾಯಣ ರೈಕಲ್ನ ಪುಲಿ, ನಾರಂಗಾಯ್ದ ಪುಲಿ ಅವು ಆವ ಎಡ್ಡೆಗೆ ಅವು. ಆ? ಅವು ಎಡ್ಡೆಗೆ. ಅವು ಅವ ಅವು ಅವ. ಅವು ಮಾತ್ರ ಮಾಮೂಲಿ ಅತ್ತೆ ಅಂದ್ರೆ. ಹೊಸತ್ತು ಮಲ್ಪುಗ ಅಯ್ಯರು. ಗುಸು ಅವ. ಗುಸು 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 ಅವು. ಅವು ಗಸೆ ಗಸೆ. ಎಲ್ಲೆ ಗಸೆ ಗಸೆ. ಗಸ ಗಸೆ ಗಸೆ. ಅವು ಗಸಗಸೆ. ಕಸ್ ಕಸ್. ಅವ. ಆ? ಕಸ್ ಕಸ್. ಕಸ್ ಕಸ್. ಅವ ಅವು ಅವು ಓಲ ಅವು ಪರಿಯೇ. ಅವು ದುಂಬುದಾತ ನಮ್ಮ ಈ ಪೊಸ ದುಂಬುದ ತಿತ್ತ ಪೊಸತ್ತದೆ ತೋಲೆ. ಪೊಸತ್ತೊಂಜಿ ನಮ್ಮ ನಡಿ ಬೇತೆ ಮಾಡು. ಹಾ. ಎಂಚ ಅವು? ಸರ್ಬತ್ತು ಬಿಡ್ಲೆ ಓಲ ಮೂಜೇಡು ಒಂಜಿ ಮೂಜೇಡು ಒಂಜಿ. ಗಜೀರಿ ದಾರಿ ದಾರ್ಪುಂಡು ಅವು ಅನ್ಸುತ್ತೆ. ಅವು ಅವು, ಜಾಸ್ತಿ ಅಪ್ಪುಜ. ಜಾಸ್ತಿ ಅವನು. ಪನಿರ್ತಂತೆ ಹೆಚ್ಚಿಗೆ ಅವಾತಿ ಪನಿಕೆ ಹೆಚ್ಚಿಗೆ. ಅವ ಎಂಕ್ಲ ಅವು ಎಂಕ್ಲೆಟ್ ಬೇತೆ. ಬರ್ಪುಂಡು. ಉಪ್ಪಾಡು. ಅವು ಉಪ್ಪಾಡು. ಒಯ್ತಂದು ಇತ್ತೆ ನಿಗಂಟು ಒಯ್ತ ಮಂತಾರೆ. ಉಪ್ಪಾಡು. ಉಪ್ಪಾಡು ಒಯ್ತ ಅವು ಇಂಬೆ. ಒಯ್ತಲ್ಲ ಉಪ್ಪಾಡು. ಬಾರೆದ ಬಂಬೆ ಕೊಚ್ಚಿದ್ ಮಲ್ಪುಗ. ಅವು ಎಂಜ ಅಂಬೆರ್ನ ಸಾವುಗ. ಕಮ್ಮಿ ಲಾಪನ. ಬಂಬೆದ ಇಂಬೆರ್ನ ಸಾವುಗ. ಯಾನಿತ್ತೆ ಸಾವುಗುಂದು ಪಂತೇನ. ಮಗಾಯಿ ಬಂಡಿ ಬಂಬೆದವ. ಬಂಬೆದ ಎಂಚಿನ ಬಂಬೆದ ಮಾರೆ. ಬಂಬೆದ ಅವತ್ತ ಸಾವುಗು ಮಾರ. ಅಂಡ ಬೇರೆ ಅವು ಬೇರೆ ಇತ್ತ ಒಂಜಿ ದಿನ ತತ್ತ ಆ. ಕಮ್ಮಿಡ ಓಡ್ಚ. ಅಪಗ ತೌತೆದ ಮಲ್ಪುಗ ತೌತೆದ. ತಾವು ತೌತೆದಲ್ಲ ಉಪ್ಪಾಡು. ಎಡ್ಡೆ ತೌತೆದ ಉಪ್ಪಾಡು. ಐಕು ಪೊಡಿ ಬುರ ಮಲ್ಪ. ಎಡ್ಡೆ ಆಪುಂಡು ಪಂಡಂದ ಇರೆಗ್ ತಿನ್ನಿಯರೆ ಅತ್ತು ಎಂಕಲ ಸಂಸಾರ ಕುಟುಂಬದ ಕಲೆ ತಿನ್ನಿ. ಐನು ಏತಿ ಜನ ಕೇಂದು ಭಾತೊಂದು ಓಪನ್ ಉಂಡು ಮುಳ್ ಮಲ್ಪಾದು. ತೌತೆದ. ಬೊಕ್ಕ ಉಪ್ಪಾಡು ಒಂಜಾಂಡು ಬೊಕ್ಕ ಒಂಜಿ. ತೌತೆದ. ಆ ಜೈನ ಎಂಚಿನವು. ಅವ್ವ? ಆ ಜೈನ. ಆಜೈನ ಆಯ್ ಮದಿಮಯ ದುಂಬೆ ಆಜಿ ಲೆಕ್ಕನೆ ಉಲ್ಲೆ ಬೋರ್ಡ್ ಆಜೈನದ. ಮದಿಮಯ ಗಾಜ ಇರತ್ತೆ ಅಲ್ಪ ಬತ್ತನಕ್ಲೆ ಗಾಜ ಇರತ್ತೆ. ಒಂಜಿ ಬೋರ್ಡ್ ಅತ್ತ. ಪೀರೆ ಪೀರೆ. ಪೀರೆ ಅವ. ಊರ್ತ ಪೀರೆ ಅಂದ್ರೆ ಎಡ್ಡೆ ಆಪುಂಡು. ಯಾರೆ? ಪೀರೆ ಅದೇ ಪೀರೆ. ಅವು ಅವು ಉದ್ದದ ಪಚ್ಚೆದ. ದಾರೆ ಪೀರೆ. ಎಡ್ಡೆ ಆಪುಂಡು, ದಾರೆ ಪೀರೆ. ದಾರೆ ಸೀರೆ. ದಾರೆ ಸೀರೆ ಅವು ಎಲ್ಲಂಜಿ. ದಾರೆ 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 ಸೀರೆ ಪೀರೆ ನೋಡಿ ಪೀರೆ. ಆಜೈನ. ಪೀರೆ. ಆ ಅತಿಯೇ ಮಾಮು ನಮ್ಮುಂಡತೆ ಮಾಮು. ಅತ್ತ ಪಾತೆರ ಮುನ್ನ ಅಂಚ ಬರ್ತು ನೀರ್ದು ಬೇಜಾನ ಅನ್ಕೊಡ್ತು ಈರೆಗಿತ್ತೆ ಅಂದಿತ್ತಲೆ ಆಜೈನ ಮತ್ತೆ ದಿಂಜ ಪಾಡ್ನ ಒಡ್ಚಿ. ಒಂಚು ಉಂಟು. ಅವು ಫೋದಾಕಲು ಉಂಡುದು ಓದ್ ನೋಡಿ ಎಂಚಿನಯ ಆಜೈನ ಖಾಲಿ ತೋಜೈನ ಅಂತ ಚೂರು ದಿಂಜ ಪಾಡ್ನಕ್ಲಿಗೆ ಹೆಚ್ಚಾಪು. ಎಂಚ? ಆಜೈನ ಎಂಚ ತೋಜೈನ. ಆಜೈನ ಕೊರೆ. ಅಂಚ ಅವು. ಅಚ್ಚ ಆಜೈನೆ ಅಲ್ಪ ಇರೆಗ್ ಬಂತನ ಜನ. ಮರಳು ಕೊರ್ವೆ ನಿಕಲೆಗ್ ಮರಳು ಕೊರ್ವೆ ಕಾಲೆ ಆತಿ. ಅವು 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 ಅಣ್ ಅಣ್. ಆ, ಒಂದು ಆ ಜೈನ. ಆ ಜೈನ. ಒಂದು ಗಸಿ ಗಸಿ ಬಿಡು. ಗಸಿ. ಅಂದು ಒಯ್ತಾವು ಗಸಿ. ಗಸಿ ಒಯ್ತ. ಒಯ್ತಾವು. ಒಯ್ತ ಇಂಬಿ ಹುಷಾರುಳ್ಳಿ. ಒಯ್ತಾವು. ನಮ್ಮ ಮುರಾಣಿ ಅಲ್ಲಿ ಒಂಜಿ ಬಾಗ ತೇರ್ನ ಅಲ್ಪ ಮಲ್ತಾತ ಬಯಕೆದ ಆ, ಅವು ಅವ. ಅವು ಅವು ಅವ. ಆ, ಪರಂಗದ ಪಂದ. ಲಾಂಬುದ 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 ಐಕ್ ಬಿತ್ತಬಾರ್ದು. ಲಾಂಬುದ. ಯಾನ್ ಬೈಜಿ ಯಾರನ ಬಯಕಿ. ಇತ್ತೆ ಲಾಂಬು ತಿಕ್ಕು. ಅಂದ ಅವ ಕಮ್ಮಿ ನಂಗೆ ಕಮ್ಮಿ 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 ಇತ್ತೆ ಒಂಜಿ ರಡ್ಡು ವರ್ಷ ಆತಂಡ ಲಾಂಬು ಏತ್ಲ ತಿಕ್ ಏತ್ರ ಅವಾಗ ಐಕದ ಮಾತ ತಿಕ್ಕನ ನಾಯಿ ಕೋಟೆ ಮಾತ ಅನ್ಪೇರು ಮಲ್ಲ ಮಲ್ಲ ಲಾಂಬ ಇಟ್ಟು ದಿಂಜ ತುಂಡಾಪು ಮನ್ಪು ಅದು ತಿಂದಿನ ಆಯನ ಬಂಜಿ ಆಲಂಡ ಆಯತ ಮರ್ದು ಮಾಡ್ಕೊಂಡು ಆನಿ ಬಂಜಿ ಆಲ ಎರವಳ್ಳಿ ಆನೆ ಪುದಾರೆ ಮನದನಿ ಆವಡ್ ಗಮ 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 ಬನ್ ಮನದನಿ ಆವಡ್ ಅವು ನಂಗೆ ದೂರ ಆಪುಜಿ ಹಂಗಾಯಿ ಬೇತೆ ಓಲ್ ಉಂಡಿ ಸಾತಿಗೆ ಬಂಜಿ ಆಲ ಅನ್ನಂದಾಂಡ ಆಯನ ಸಾವುದವನ ಸರ್ ಮನ್ಪೇರು ಉಂಡಿತೆ ಹೌದಾ ಸಾವುದ ಅತ್ತ ಪನ್ಪೇರ್ದವನ್ ನಾನು ಬುಕ್ಕೊಂಜಿ ಕಾಯಿ ಬುಡ್ಚ ಕಾಯಿ ಅಂಜಿ ಆಜಾದು ಕಾಯಿ ಆ ಮುಂಡೆ ವಾರದಂಜಿ ಕಾಯಿ ಆ ಮುಂಡಿಯ ಅವುಂಡೆ ಬಾರದ ಕಾಯ್ದ ಎಂಚಿನ ಎನ್ನ ಮೂಲು ಸಾವ ಸಾವ ಅವು ಬೇತೆ ಅವನ ಕೋಡಪಾದವನ ಅಮ್ಮೆರ ಸಾವುಗು ಮಲ್ತನ ಅವು ಮುಂದೆ ಅವು ಪಾತೆರ್ನ ಎಂಚೆಂಚಿನ ಅವು ಉಲಾಯ್ ಐನು ಉಲಾಯ್ ಬಾಡ ತಿರ್ಗಾವ್ ಅವು ಪಾತೆರ್ನ ಓ ಓ ಓಡೇಡೆ ಹೋಗುಣ ಅಂದೇ ಅನ್ನ ಈ ಜನಕ್ಕೂ ಗೊತ್ತಾಪುಜಿ ಆ ಜನ ದುಡ್ಡು ಹೆಚ್ಚಾಪುನುಂದೇ ಪನ್ಪುಂಡು ಇರಂಜಿ ವಿಷಯ ಗೊತ್ತುಂಡೆ ಏಪಲ ಮದಿಮೆದ ಒಣಸು ಮಲ್ಲ ಸಾಂಗತ್ಯತ್ತು ಎಂಚಾಂಡಲ ಉಣಂಪೋಪೇರು ಸಾವುದ ಒಣಸು ಮಾತ್ರ ಮದಿಮೆದ ಒಣಸು ಇರ್ದು ಗಡ್ದು ಮಲ್ಪೋಡು ಸಾವುಗು ರಡ್ಡು ತುಂಡು ಕಾಯಿ ರಡ್ಡು ತುಂಡು ಕರ್ಕುಂಡು ಅವ್ವತ್ತು ದಾಯ ಗೊತ್ತುಂಡೆ ಬುಕ್ಕಾಯನ ಒಣಸು ಉಂಡ ಕಡೇತತ್ತ ಕಡೇತ ಗಮ್ಮತ್ತಡು ಮಲ್ಪೋಡು ಬೊಕ ನಾನೊಂಜಿ ವಿಷಯ ಗೊತ್ತುಂಡೆ ಮದಿಮೆಗ್ ಏರು ಫಂಡು ಜಿಂಡಲ್ಲ ಪೋವಡು ನಮ್ಮ ಸಾವುಗು ಏರ್ನೆಕ್ಲ ಪೋಯರವಲ್ಲಿ ಅಂತವ ಸಾವುಗು ಏರ್ನೆಕ್ಲ ಪೋಲಿಗೆ ಅಯ್ ಬೊಕ್ಕ ಏನ ಸಾವುಗು ಪೋಯರ ಏರು ಎಂಕ್ ಗೊತ್ತಿತ್ತು ನಗಲು ಏರು ಕಣ್ಣು ಬಿಡೈನೆ ಬಣ್ಣ ಎಂಕು ಗೊತ್ತಿತ್ತು ನಕೇನಿ ಮದಿಮೆಗ್ ಮದಿಮೆಗ್ ನಮ್ಮ ಪೋಡು ದಾಯ ಪಂಡಾಯ ಬುಕ್ಕ ನಮ್ಮ ಮದಿಮೆಗ್ ಬರುಚ್ಚ ಸಾವುಗು ಪೋಯರಲ್ಲಿ ಬುಕ್ಕ ನಮ್ಮ ಸಾವು ಬರ್ಪೇಣ ಮರ್ಲ ಪೋಯರೆ ನಂಗೆ ಬುಕ್ಕ ಒಟ್ಟಾರೆ ಪಾತ್ರ ಕೊಟ್ಟಾನ ಇದಲ್ಲಿ ಆಯೆ ಇತ್ತೆ ತೂಂಡ ಆಯೆ ಎನ್ನರ್ದು ಉಸಾರುಲ್ಲೆ ಹುಷಾರಿದ್ದ ಎನ್ನೊಟ್ಟಿಗೆ ಇಪ್ಪುಂಡು ಸಾವಿ ಅಯ್ಯಿ ಆಯ್ ತೂಣಗಂಚ ಇಂಜೆ ಮೂಲು ಉಪ್ಪೆರ ಬಲ್ಲಿತ್ತನ ಆಯ್ ಬೇತೆ ಇಪ್ಪೊಡಿತ್ತು ಅಲ್ಲಿ ಉಂತ್ಯಾರ ಜಾಗಿ ಕಾಯಿ ಮೂಲೆ ಉಂಟು ಅಂಚೆ ಅಣ್ಣ ಅಂಚ ಸಮ. ಇತ್ತೆ ಗೌಜು ಅನ್ಪುಗ ಬುಕ್ಕ ಇಂಚಿನ ಬುಕ್ಕ ಬೇತೆ ಇಂಚಿನ ಬೇತೆ ಕೋರಿ ಕೋರಿನ ದಾನೆ ಅಲ್ಪುಗ ಕೋರಿ ಕೋರಿ ಬುಡ್ಕ ಬುಂಡ ಬೋಂಡ ಮೂಲು ಕೈಫು ಬಿಣ್ಣೀರ್ ಬಣ್ಣಗ ಬುಕ್ಕ ಉಪದ್ರಾವು ಕೋರಿ ಮತ್ತ ದಿಂಜ ಸಾಂಕದೆ ಕರ್ನಾಯಿ ಬುಡ್ಕ ಬಾಕಿಲ್ದೆತ್ತು ಮುಂಡ ಬಣ್ಣಗ ಬಿಣ್ಣೀರ್ ಬಣ್ಣಗ ಬಿನ್ನೇರು ಬಣ್ಣಗ ಅವು ಸ್ವರ ಬರಿಯರವಲ್ಲಿ ಸೌದ ಬರಿಯರಲ್ಲಿ ಸೌದ ಬರ್ರವಲ್ಲಿ ಅರ್ಥ ಆಯ್ತಾ ಐನು ಓಂಟೆ ನಾಲ್ಲೆ ಪೂಜೆ ಇತ್ತೆ ಕೋರಿಯ ಕೋರಿಯ ಇಂತು ಕೋರಿದತ್ತ ಕೋರಿದಂಡ ಅಪ್ಪಲ್ನಿ ಆಯ್ ಬಾರಿ ಹುಷಾರಾಯ್ತು ಕೋರಿ ಮಗುಪುನ ಎಟ್ಟು ಬಂದೆ ಕೋರಿದಂಡ ಎಂಕ ಅವ್ವೆ ಮಗುಪ್ಪು ಮಗುಪ್ಪು ಯಾನಿ ಆಟೋಗೆ ಹೋಗಿನೇ ನಾನು ಆಟೋಗೆ ಇಂಚಿನ ತಿರಿಸುಲದೆಲ್ಲ ಕತೆ ತಿರಿಸುಲ ಇಂಚ ಕಬೇರ್ ಪೂಜಾ ಇಂಚ ಇಡಿಕಾರ್ ಅವು ಸುಮಾರು ದಿನ ಆಡು ಓಟಾತನದ ಎಂಚಿನ ಒಟ್ಟ ಸುಮಾರು ದಿನ ಒಟ್ಟ ಬಾಪುಣ ಆಟ ಇದ್ದೆ ಸುಮಾರು ದಿನ ಅದು ಬರೀ ತ್ರಿಶೂಲದ ಇದ್ದಿತ್ತನ ಬರತ್ತದು ಒಂಜಿ ಅದು ಪೆರ್ಲ ಯಾವುದು ಎಣ್ಣೆ ನಾನು ಅಂದು ಕೈಲ ಅದು ಕೈಲಿ ಕೋರಿಂದಾನೆ ಕೋರಿ ಎಂಚಿ ನಾವು ಕೋರಿನ ಸುರುಕು ನಿಕ್ಲು ಸುಯಿ ಪೋಡ ಕೋರಿ the ಸುಯಿತ್ ದಾನ ಮಲ್ಪೆರ ಆಪುಂಡು ಎಂಜಿನ ಕೆಬಿಕ್ ವಾಡಿಯರೆ. ಕಿಬಿತ್ತುಲ ಕಿರ್ಮುಂಡ ಕೆಬಿಕ್ ವಾಡಿಯರ ಈ ಜಿನಬು ಕೀರೆಗೊಲ್ಲ ಗಾಯ ಆದಿತ್ತು ಎಣ್ಣೆ ಎಣ್ಣೆ ಮುಟ್ಟಾರ ಅప్పుడు ಗಡಿ ಮಾಡ್ತಿ ಆ ಅಪ್ಪ ಗಂಜಿ ಸುಯಿನ ಬೊಕ್ಕ ಈರ್ನವಲ್ಲ ಕಾಡ್ದಾಕಲ್ನೇ ಸತ್ತಂಡ ತರಕಿಂತ ಕುತ್ಯಾರಪ್ಪು ಎಂಚಿನ ಅಂಚೆ ಅತ್ತು ಬನ್ನಿ ಬೊಕ ಇರು ಸ್ವೀಟ್ ಆಯ್ತು ಆಪುನಿಗೆ ಆಪುನ ನಮ್ಮ ಒಯಿನ್ಲ ಆಯ್ನ ಹಾಲು ಮಲ್ತೊಂಡ್ರೆ ಬಲ್ಲಿ ದಯಬನ ನಮ್ಮ ಕೋರಿನ ಅಂಗಡಿ ತೂಕದ ತೊನ್ನಾಗ ಸುಯಿ ಸಮೇತ ತೂಕು ಜನ ಆ ಒಂದ್ ಅಪ್ಪಗ ಇಂದಕ್ಕುಂದೆ ಸುಯಿ ಕರ್ಲು ಕಪ್ ಇಂದಿಟ್ಟು ಮಾತ ಆಪುಂಡು ಆಪುಂಡು ಆ, ಎಂಗುಲು ಮಲ್ಪ ಆತಾಯ್ ಎಂಚಿನ ಗೊತ್ತುಂಡಿ ಕುನ್ನದು ದಕ್ಕೇರೆ ಆಪುಂಡು ಇದಿನ ಪಂಜಿ ಸಾಂಕೇರೆ ಆಪುಂಡು ಅಂಚ ಬಣ್ಣೆ ಅತ್ತೆಯಾನು ಆ, ಇತ್ತ ಕೋರಿ ಕೋರಿ. ಕೋರಿ ಕೋರಿ ಇತ್ತ ನೀ ಎಂಚಿನ ಕೋರಿ ಮಲ್ಪುಗ? ಕೋರಿನ ಆ ಜಾಗ ಆ ಜಾಗ ಆಜ ಆಜ ಹೊಡೆದು ಜಿನಾಲ್ ದಿನ ಇಕ್ಕದಾಲ ಪಾಡ್ ಜಿಂದಾಂಡ ಕಡಬ ದಿನೇ ಸಲೇಕನೆ ಆಜುಂಡು ಆ ಒಂದ್ ಅವು ಜೀವದ ಕೋರಿ ಅತಿ ಜೀವದ ಕೋರಿ. ಆ ಕೋರಿ ಒಂಜಿ ಆಜ ಆಯ್ನ. ಕೋರಿ ಬರಲಿ ಆಜ. ಬರಲಿ ಬರಲಿ ಬರೆ ಏನಾರು ಅವು ಏನ್ ಬರೆ ಬರಲಿ ಒಂಜಿ ಬರಲಿ ಆ, ಕೋರಿ ಕೋರಿ ಆಜ ಆಜ ಆಯ್ನ. ಆಯ್ನ? ಕೋರಿ ಆಜಾಯಿಸಿದ್ದು ಆ, ಆ. ಬೊಕೊಂಜಿ ಆಜ ಐತಿ ಬೊಕೊಂಜಿ ಪಚ್ಚದ ಕೋರಿ ಕಾಯ್ಪಲಿಕ್ಕೆ ಪಚ್ಚೆದ ಕೋರಿ ಪಚ್ಚೆ ಬಣ್ಣದ. ಪಚ್ಚೆದ ಕೋರಿ ದಿಕ್ಕುನೆ ಪಚ್ಚೆದ ಗಿಲ್ಲಿ ಅತ್ತ ಉಪ್ಪು ಅಂಚತ್ತಿ ಎಣ್ಣೆಡ್ ಕಾಯ್ತು ನಾವು ಪಚ್ಚೆದ ಪಚ್ಚದ ಅರೆಪುಡು ಪಾಡ್ದು ಐನು ಎಣ್ಣೆಡು ಬಿಡ್ಪುನತ್ತು ಐನು ಸರಿಗೆ ಕಂತ ಕಂತಾದಿ, ಗೆಂಡು ಗೆಂಡು ಕಾಯ್ಪುಂಡು. ಅಲ್ಪಂ ಅಲ್ಪಂ ಅಂದ ಅಲ್ಪ ಅಲ್ಪಂ ಆ, ಕಾಯ್ತು ಅವು ಅಲ್ಪ ಆಟಿಲ್ ತಗೊಂಡಿದ್ರೆ ಅಲ್ಪ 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 ಕಾಯ್ತಿದ್ದೆ ಕಾಯ್ತದೆ ಕೊರ್ಪು. ಭಾರಿ ಎಡ್ಡೆ ಆಪುಂಡು. ಬೊಕ್ಕ ಎಣ್ಣೆಡು ಕಾಯ್ತನ ಕೂಡ ಬೊಡ ಕೋರಿ ಉಪ್ಪಾಡು ಉಪ್ಪಾಡು ಒಂಜೊಂಜ ಬೊಕ್ಕ ಕೋರಿ ಆನಿ ಟಿಕ್ಕ ಟಿಕ್ಕ ಅಲ್ತ ಅಪ್ಪಗ ಅಪ್ಪಗ ತಿಕ್ಕುವ ಅಪ್ಪಗ ತಿಕ್ಕುವತ್ತ ನನ್ನ ಮುಕ್ಕಳು ಬಟ್ಟಲ್ ಬತ್ತೊಂದು ಬಣ್ಣಗ ಎಂಗ್ಲೇ ತಿಕ್ಕು ತಿಂಜಿನ ಬಂದ್ರೆ ಅಲ್ಲಿ ತಿಕ್ಕು ತಿಕ್ಕುವ ಎಂಕ್ ಟಿಕ್ಕ ಎಂಕ್ ಟಿಕ್ಕ ಅಂತ ಬೊಬ್ಬೆ ಬೊಬ್ಬೆ ರಜ್ಜಿ ಅವು ತಿಕ್ಕ ತಿಕ್ಕು ತಿಕ್ಕು ಆತ ಐದು ಬೊಕ್ಕ ಬೇತದಾದ ಬೇತೆದಾಯ್ತಾ ಬೇತೆ. ಚರ್ಮುರಿ ಹೊಡ್ಚಾ ಪಂಜಿದ ಕಜ್ಪು ಕುಡ್ಚೆಂಜಿ ಪಂಜಿದ ಅಜ್ಪೆಂಜಿ ಉಲೈಲೆ ಓ ರಾಮ ದೇವರೇ ಕುರಿತ ಆಗ್ತದನ್ನು ಕುರಿತ ಅಂದ ಕುರಿತ ಕುರಿತ ಒಂದು ಅವು ಅವು ಒಂಜಿ ಪಂಜಿಲ ಕುರಿಲ ಅವು ತಿದ್ಯಪೆನೆಲ್ಲ ಪೆಜೋಕುಲು ಗೊತ್ತಾಯ್ರ ಅಲ್ಲಿ ಪಂಜಿತ್ತ ನಿಗಲೈಟೆ ಪಂಜಿ ಮಲ್ಪುವೆರ ಆರ್ನಂಚೆ ಮಲ್ಪುವೆರ ಏಯ್ ನಮ್ಮ ಅಂಡ ಕೂಡ ಎಂಗ್ಲಾಂಚಿ ಗೋಂದೋಲು ಇತ್ತು ನಮ್ಮ ರಾತ್ರಿ ಅಂದ. ನಮ್ಮ ಗೋಂದೋಲು ಅತ್ತ ನಮ್ಮ ನಿಶ್ಚಯ ಅತ್ತ ಕೊಡ್ಚಿ ಪಂಜಿ ಕೊಡ್ಚಿ ಅವು ಪೂರ ಪೂರ ಯಶಸ್ವಿ ಆಂಡ ಆಲೆ ಕೊಡೋಜಿ ಗೋಂದೋಲು ಮಾಡ್ತದೆ ಆನಿ ಪಂಜಿನ ಕೊಯ್ಕ ಎಸ್ ಎಲ್ ಸಿ ಕೊಯ್ತ ಯಶಸ್ವಿ ಆಂಡ ಒಂದು ಬೊಕ್ಕ ಒಂದು ಅಡ್ಡೆ ಬರ್ಚಂಬ್ಯ ಅಡ್ಡೆ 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 ಹೂವು ಅಡ್ಡೆ ಹೂವು ಪುಂಡಿ ಅಡ್ಡೆ. ಪುಂಡಿ ಪುಂಡಿ ಎಂಚಿನಯ ಎಂಚಿನಯ ಅಂದು ಪದ್ಮಜೆಗೆ ಒಳ ಸೇರೋಂಡ ಪುಂಡಿ ಹೊಡ್ಚಾ ಪುಂಡಿ ಬರ್ಚಿ ನಮ್ಮ ಮುಂದೆ ಮಲ್ಪಕನಾಗ ನಮ್ಮ ದೇವಿಗೆ ದಡ್ಡಿಯ ಲೆಕ್ಕದ ಮುಂದೆ ಮಲ್ತಿಜಾರೆ ರೀ ಅವ್ವತ್ತಿ ಬೊಕ್ಕ ಒಂದು ಸೇಮಿಗೆ ಶೇಮಿಗೆ ಸೇಮಿಗೆ ನಾವು ನುಕ್ಕಡ್ಡೆ. ಒಂಜಿ ಅತ್ತ ನುಕ್ಕಡ್ಡೆ ಅವು ಎಡ್ಡೆ ಉಂಟು. ಪುಂಡಿನೇ ಪಾಡ್ನು ಒತ್ತು ನಾವು ಸೇಮಿಗೆ ಹಾಪು. ಅಂದ ಅವು ಒಂದು ಉದಾರ ಮಾತ್ರ ಬೇತೆ ಬೇತೆ ಬೊಕ್ಕ ಪಾಯಸ ಹೊಡಪ್ನ ಪಾಯಸ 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 ಹೋಯ್ತು. ಪಾಯಸ ಅಂತ ಎಡ್ಡೆ ಅಂದ ನಮ್ಮ ಹೌದು ಪಾಯಸ ಏರ್ ಪಾಯಸ ಬರ್ಪೇರ ಮಲ್ಪೇರ ಅವು ಪರ್ಬುಲ ಅವು ಅತ್ತು ಪಾಯಸ ಎಂಕಲೆ ಮಲ್ಪ ಹಾ ಹೋಯ್ತಾವು ಒಂದು ಹೋಯ್ತಾವ ಇರೆ ಪುರಿತಾವ ಪುರಿತಾವ ಖರ್ಜೂರ, ಬಜಿ ಖರ್ಜೂರ. ಕಾಂಪರ್ ಮನುಷ್ಯ ಮಾರ್ರೆ. ಅಜ್ಜ ಸೇಮಿಗೆ ಅವಿರ್ನ ಸಾವಿಗೆ ಪಾಯಸ ಸಾವಿಗೆ ಸಾವಿಗೆ ಸೇಮಿಗೆ ಅವು ಸಾವಿಗೆ ಹಾ, ಹಾ. ಅವು ಬಿಡ್ಚಿ ಖರ್ಜೂರದ ಖರ್ಜೂರದ ಪಾಯಸ ಅವು ಎಡ್ಡೆ ಆಪು. ಖರ್ಜೂರದಲ್ಲ ಅವು ಅವು ಖರ್ಚಿಗ ಮಿಡ ಏತಾವು ಒಂಜಿ ಈತೆಗ್ ಇಂಬ್ಯ. ಲೆಕ್ಕ ಮಾಡಿಂಬ್ಯ ಬುಕ್ಕ ಒಂಜಿ ಪಾಯಸ ಆಯ್ ಬುಕ್ಕ ಒಂಜಿ ಒಂಜೊಂಜಿ ತೊಟ್ಟೆ ಕೊರಡು ಮಾತೆ ತೊಟ್ಟೆ ಬೋಡು ಚೀಪೆದ ಬಾಡ್ದು ಒಂಜೊಂಜಿ ತೊಟ್ಟೆ ಒಂಜಿ ಚೀಪೆದ ಬಣ್ಣಗೆ ಇಂಕ್ ಬೇಗ ನೆಂಪು ಬುಕ್ಕ ಚಟ್ಟಂಬಡೆ ಮಾತ್ರ ಇಟ್ಟು ಪಾಡು ಏ ಚಟ್ಟಂಬಡೆ ಓಟೆ ಸಾವೋ ಮಾರಿ ಈ ಗಡಿ ಗಡಿ ಸಾವುದಡೆ ಬರ್ಪೋ ಏನ್ ಸ್ವಾಮಿ ಚಟ್ಟಂಬಡೆ ಮಲ್ಪುಗ ಸಾವಿದ ತಿಂಡಿಂದ ಯಾರು ಬನ್ನಿ ಇರಿ ಎಂಕ್ ನೇರ್ಲೆ ಚಟ್ಟಂಬಡಿಗೆ ನೇರ್ ನಂಗೆ ಬೇಜಾರು ಗೊತ್ತಲ್ದೆ ಬುಕ್ಕ? ದಾಯ್, ದಾಯ್. ಐತೆ ಎದುರು ಮೀನ್ ಫಂಡಾಯ್ಕ ಬೇಜಾರು ಆಯ್ತಾವು ಚಟ್ಟಂಬಡಿಗೆ ಬುಕ್ಕ ಅವೆಂತ ಮಾತೆರ್ಲ ಚಟ್ಟಂಬಡೆ ಸಾವುದಾನ್ ಮಂತ ಇಂಜಿ ಶಾನ್ಪ ನೀರ್ನಿಕ್ಕೆಲ್ಲ ನಿಮ್ಮ ಮಲ್ಪುಗ ಚಟ್ಟಂಬಡೆ ಮಾತ್ರ ಈರೇ ಕೊರಂಬರುಡು ಕುಳ್ಳುನ ಅಪಗ ಅಂದು ಎನ್ನ ಸಾವುದತ್ತಂದ ಆಪುಂಡು ಅಂದ ಅಂಚತ್ತಿ ಬೊಕ್ಕ? ಬುಕ್ಕ ಎಲ್ಲ ನೀರ್ನ ಇಲ್ಲದಕ್ಕಳು ಕೊರ್ಪುಂಡು ತೀರು ಪೂಜಾರತಿ ಈರ್ನಲ್ಲಿ ಕೊಡು ಒಂದು ಈರೇ ಕೊರಂಬರ್ರೆ ಅವೇ ఆయన ಮಂಡೆ ತಿಳಿ ಎಡ್ಡೆ ಇರೆ ಐಟ್ಲ ಒರಿ ಅಡ ಪಂತದ ನಿಶ್ಚಯದ ಅಡಿಗೆ ಯಾನ್ ನಿಶ್ಚಯದಂದು ಪಂತೆ ಮಾರ ಈ ಸಾವುದಂದೇ ನೀಂದುಲ್ಲ ಮಾರ ಆಯ್, ಈ ಸಾವುದ ಅಡಿಗೆದಲ್ಲಿ ನಿಶ್ಚಯದ ಯಾನು ಸೈಪೆನ ಮಾರ ಮಲ್ಲೆದಿ ಒಂಜಿ ಅಡಿಗೆ ಆಯ್ ಪಂಡಿನ ಪಂಡಿನ ಅಂಚ ಸೈತಾರ ಒಂಜಿ ಅಡಿಗೆ ಬೊಕ್ಕ ಒಂಜಿ ಚೀಪೆದ ಒಂಜಿ ಎನ್ನ ಕುಟುಂಬದಕ್ಲ ಮಾತ ಮೈಸೂರು ಪಾಕ ಜನ ಉಲ್ಲೇರು. ಹಾ. ಅಕ್ಲೆಗ್ ಇದೇ ಬಣ್ಣಗದಾಲ ಮೈಸೂರು ಪಾಕಾವ ಅವು ಮೈಸೂರ್ದ ಪಾಕಾವ ಮೈಸೂರು ಪಾಕ ಮಲ್ತುಂಡ ಒರಿಯಿಂದ ಮೈಸೂರು ಪಾಕ ಜನ ಬರ್ಪೇರು ಅಕ್ಲೆಗ್ ಒಂಜಿ ಕುಸಿಗೆ ಹೊಡೆದು ಮೈಸೂರು ಪಾಕ ಮೈಸೂರು ಪಾಕ ಹಾ, ಅವು ಪಾಕ ಅಂಡ ಒರಿ ಅಂದ ದಾಲಾಪುಜಿ ಆ, ದಾಲಾಪುಜಿ ಪೂರ ಪಾಡತ್ತಪಗ ನಿಕಲಿಗೆ ಮುಂಗಡಂದು ಪಂಡು ದಾಲಾಪು ಎಂಕ್ಲೆ ಬೋಟ್ಟ ಎಡ್ಡೆ ಅವನ ಸ್ವಂತ ಆನಗ ಬೋಟ್ಟ ಒಂದು ಈತ್ ಈತ್ ಅಡಿಗೆ ಅಂಡ ಒಂದು ಸಾಮಾನು ಒಂಜಿ ಎಂಕಲ್ ಅಂಗಡ್ಡೆ ಉಂಡು ಓ ಓ ಬಂಡಾರು ಒಂದು ಐಕ ಅಡಿಗೆ ಅಡಿಗೆಗೆ ಬೋಡಾಪಿನ ಸಾಮಾನು ದಾಯೆ ಬೊಡ್ಚಿ. ಎಂಕಲ್ ಅಂಗಡಿ ಆಯೆ ಎಡ್ಡೆ ಅವು ಆಯೆ ಒಂತ ಕಡಿಮೆ ಕೊರ್ಪೆ ಅಂತ ಅವು ಆಯೆ ನಿಖಲ ಗುರ್ತದೆ ಅಂದು ರೈಸ್ ಅವಡ್ಚಾ ರೈಸ್ ಅವಡು ಅಂದ ಅಂದ. ರೈಸ್ ಅವಡು ನಂಡ ಎಂಕಲ್ನ ಅಡಿಗೆನೆ ಅವು ಕಾರ್ಯಕ್ರಮ ಎಂಕಲ್ನ- ರೈಸ್ ಅವಡು. ಎಂಕಲ್ನ ಶಾಮಾನ ಅಂಟನೆ ಎಡ್ಡೆ ರೈಸ್ ಉಂಡು ಅಂದು ಎಲ್ಪ ಅಲ್ಪ ಪಡೆದು ಒಂದು ಕುಟ್ಟೆ ವತ್ತನ ಮತ್ತ ಕುರ್ಪಿ ಬುಕ್ಕ ಆ ಎನ್ನ ಸುಳ್ಳು. ಒಂದು ಬಾರಿ ಯಾನೆ ಎಲ್ಲಿ ಪುನಗರ್ದು ಇದೇ ಮುಟ್ಟ ಈತ ಮಲ್ಲ ಏನಲ್ಲ ಎನ್ನ ಒಂಜಿ ಬಾರಿ ಗುರ್ತದ ಏನ ಅಂಗಡಿ ಉಂಟು ಅಂತ ಅಲ್ತಿರ್ದೆ ಸಾಮಾನ್ ದೆತ್ತು ಆ. ಅಂದ್ರೆ ಕಾರ್ಯಕ್ರಮ ಯಾನ ನಿಕ್ಲಿಗೆ ಓಲಾಣ ನಿಕ್ಲಿ ಎಲ್ಲ ಹೆಚ್ಚು ಕಮ್ಮಿ ಅಂಡಿ ಎಂಗ್ಲೇನ ದೂರಿಯಾರ ಅಲ್ಲಿ ಅಡಿಗೆ ಹಾಲಾಂಡ್ರಿ ಕಮ್ಮಿ ಅಂತಾರ ಅಲ್ಲಿ ಕಮ್ಮಿ ಆಯರ ಬಳ್ಳಿ ಹೆಚ್ಚಿಗೆನೆ ಬೊಕ್ಕ ಅವಳು. ಎಂಗ್ಲೆ ಬೊಕ್ಕ ಜನ ಆಯ್ ದುಮ್ಮೆ ಆಗಿ ಬೆಚ್ಚ ಈತ ಈತ ಅಡಿಗೆ ಬಂಡಾರತೆ ಅಂದ್. ಈತ ಪನ್ನ ಒಟ್ಟು ಸೇರನಕ ಮುನ್ನೂತ್ತ ಐವ ಆಪುಂಡು ಒಂಜಿ ಬಟ್ಟಾಲ್ ಒಂಜಿ ಬಟ್ಟಾಲ್ಗೆ ಮುನ್ನೂತ್ತೈವ. ಈರ್ ಬುಕ್ಕ ಸಾಮಾನ್ ಮಾತ ಈರೆ ಕೊರ್ಪರ್ನಂಡ ಬುಕ್ಕ ಎಂಕಲ್ ಒಂತೆ ಕಡಿಮೆ ಮಲ್ಪೊಲಿ ನಮ್ಮ ಸಂಬಳ ಒಂಜಿ ದೆತ್ತುನಿ. ಸಂಪಾಲ ಈರು 350 ಈ 320 ಮಲ್ಪೊಳ್ಯ ಮುನ್ನೂತ್ತ ಸಾಮಾನು ಮಾತ ಈರೆ ಕೊರ್ಪರತೆ ಬುಕ್ಕ ಎಂಕ್ಲೆಗ್ ಇದು ಸಂಬಳ ಕೊರ್ಲಿ ಎಂಕ್ಲೆ ಬುಕ್ಕ ಈರೆ ಒಂಜಿ ಈರೆ ಒಂಜಿ ಬುಡಿಯಾರೆ ಆಪು ಜೊತೆ ಈರ್ ಕೈ ತಿರ್ತು ಬಟ್ಟಲ್ ಲೆಕ್ಕ ಬರ್ತಿ ಕಜಾವ್ದ ಗಾಡಿ ಪೋದು. ಎಂಗ್ಲೆಗ್ ಸಂಬಳ ಅಂದ್ ಈ ಕೊರ್ನ ಆವ್. ಅಪಗ ಕ್ಲಪ್ತ ಸಮಯಗು ಬರೋಣಿ. ಪಾತ್ರ ಪೂರ ಕಡೆ ಅವ್ಲು ಕಲ್ಲು ಪೂರ ಉನ್ನಿಕುಲ ವ್ಯವಸ್ಥೆ. ವನಸ್ಸುಗ್ ಲಕ್ಕಣಗ ಎಂಕಲ್ನ ಅಟಿಲ ಆತಜಿ ಇರಿಗ್ ದಾನೆ ಒಯ್ತನೆ ಉಂಗಿಲ ಭಾಗ ಪೆರಂದು ಪೂರ ನಿಕಲ್ ಪಂಡ್ರೆ ಬಲ್ಲಿ. ಇಜ್ಜಪ್ಪ, ಪದ್ರಾಡಕ್ಕೆ ಎಂಕುಲು ತಯಾರು. ಈರು ನೀರು ಕೊರ್ನಾಗ ಎಂಕ್ಲ ಮುಲ್ಪ ತಯಾರಾದ. ಆವತ್ತ ಅಪಗ ದಾಲ ಮಂಡೆ ಚಾಲ್. ಸರಿ, ಬೊಡ ಆಪಿನ ವ್ಯವಸ್ಥೆ. ಸಾಮಾನ್ಯ ಬೊಕ್ಕ ಜನ ಉಂಡು. ಅರ್ಗಂಟೆ ಮಲ್ಪುನನೆ ಬೋಡ್ಚಿ ಎಂತ ತಯಾರು. ಅರ್ಗಂಟೆ ಮುರ ಮಲ್ಪುಜಿ. ಬೊಕ್ಕ ಒಂಜಿ ಎಂಕ ಆನಿ ಎನ್ನ ಮೆಗ್ದಿನ ಮದಿಮೆ ಆಯ್ನೇರ್ದಾತು ನಿಕ್ಕಲ ಒಟ್ಟುಗು ಜಾಸ್ತಿ ಮೀಂಗಿಲ ಆಪುಜಿ ಪಂಡ ಯಾನೊಂಜಿ ಜವಾಬ್ದಾರಿ ಪೂರ ಅತ್ತ. ಉಂಗಿಲ. ಮೀಂಗಿಲ ಆಪುನೊಂದು ಪಂಡ ಅವು ಎಂಕಲ ಸಂಪಾಜದಂಚಿದ ಬಾಸೆ. ಏ ಏನೋ ಪೊಡ್ಚ. ನೋಯ್ ಪೊಡ್ಚಿ ಪಂಡ ಈರು ಹೋನಾಗ ಅವಲೇನೆತ್ತ ಬೋಟು ಅವು ಎಂಕಲ್ ನಂಚಿದ ಒಂಚೂರು ರಟ್ಟೋಡಿ ಈರೆಗೆ ಈರು ರಟ್ಟದು ಈರು ಅವ್ರು ಗಾಡಿ ಉಂಟು ಅವು. ಮಿಲನ ಆಪುನ ಪನ್ಪುನ. ಮೀಂಗಿಲ ಆಪುನ ಪಂಡ ನಿಕ್ಕಲ ಒಟ್ಟುಗು ಎಂಕ ಸಂವಹನ ಬಂಗ ಆಪುನ. ಸಂಮೋಹನ. ಏರ್ ಮಾರೆ ಸಾಂಬಾರ್ ಮನುಷ್ಯ ಒಂಜಿ ಶಬ್ದಲ ಅರ್ಥ ಆಪುಜಿ. ಸಂಮೋಹನ. ಪಂಡ ಆ ದೃಷ್ಟಿಡ್ ಯಾನ ಅಲ್ತಾಡೆ ಭಾತೆರೊಂದು ಉಪ್ಪೆ ನಿಕ್ಕಲ ನಿಕ್ಲೆಗ್ ಒಂಜಿ ನಿಕ್ಕಲ್ನೊಟ್ಟುಗು ಒಂಜಿ ಹೊಂದಾಣಿಕೆಗ್ ಎನ್ನೊಂಜಿ ಜನ ಉಡುಪೆ. ಅಣ್ಣ, ಯಾನ್ ಪೋಯಿನ ಅಲ್ಪುಂಡತಿ ಕೆಲವು ದಿಕ್ಕಿಡು ಯಾನ ಮದಿಮೆ ನೆಂಚ ಗೊತ್ತುಂಡ. ಒಂಜಿ ಮದಿಮೆದ ಅಲ್ಪ ಮದಿಮೆದ ಮಂಟಪಡ ಆನಿದ್ದಿಲ್ಲ ಕೊಂಪೋಯಿ ಯಾನೆ ಪೋದು ಬುಕ್ಕ ತಾಳಿ ಕಟ್ಟನೆ. ಬೊಕ ಅಂಚಿತ್ತನ ಮನುಷ್ಯ ಯಾನ್ ಆಯ್ ಪೋಯಿನ ಒಯ್ಯಿನ ಅಲ್ಪ ಗುರ್ತು ಎಂಚಿನ ಬರೆ. ಇಜ್ಜಿ ಅಲ್ಪ ಯಾನ್ ಎಂಚ? ಅಮ್ಮೆ ಎತ್ತಿನ ಯಾನ್ ಅಮ್ಮೆ ಅಪ್ಪೆ. ನಿಶ್ಚಯದಲ್ಲಿ ಎಂಚ? ಮಗೆ ಉಂಗಿಲ. ಮಗೆ ತೂಯಿನೇನು ಬುಡೈ ಯಾನ ಅಪಾಯ ಇಲ್ಲ. ಎಲ್ಲ ಉಂಗಿಲ ಬಗ ಪೆರೆ ಜನ ತಿಲ್ಲ ಯಾನ್ ಉಲ್ಲೆ ಹವ ಅಲ್ಪ ಹವ. ಜನನು ಪೋದಲೆ ತಾರ ನಿಲ್ಲ ದಾಲ ಮಂಡೆ ಚಾಲ್ ತುಯ್ಯರ ಎನ್ನ ರೂಪ ಇಂಚ. ದೊಡ್ಡ ಮಿನಿ ಬತ್ತಂದ್ರ ಹಣೆ ಬರ ಕೆಟ್ಟನೆ ನಿನ್ನ ಉಂಗಿಲ ಬಾಡ್ನ ಬಿರೇಲ್ನ ತುಂಡು ಅನ್ಪೆ. ಕತ್ತಿ ಮಾಮು. ಮಾಮು ಎಂಚಿನ ಬೆ ಬಾರಿ ಮೋನೆ. ಕೈತನ. ಇಂಚಪ್ಪು ಎನ್ನ ಉಲೈದ ಉಂಡತಿ ಉಲೈದ ಎಡ್ಡೆ ಉಂಡು ಬೊಕ ಮನಸ್ಸು. ಆ ಆವು ಅಪಗ ಮುಖ ನೋಡಿ. 27ಗೆ. ಆವು. ಅಪ್ಪ ಎಂಕುಲು ಬೋಡಿತನ ಪೂರ ತಯಾರು ಮಾಡಿ ಏಪ ಭಂಡಾರ ದಿನ. 27ಗೆ. 27ಕ್ಕೆ. ಹಗ್ಗು ಅವ 27ಗೆ. ಎಂಕುಲು 26ಕ್ಕೆ ದುಮ್ನಾನಿ ಕತ್ತಲೆ ಬರ್ಪ. ಕತ್ತಲೆಗೆ ನಿಕಲಿಗೆ ಜೆಪ್ಪೆರೆ ಮಾತ ಅವಲೆ ಉಂಡು. ಆವು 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 ಆವು. ಬೊಕ್ಕ ಆವು. ಕೊಯ್ ಆವು ಇರು ಪೋದಾಡಿ ಅವೇ ಈ ಜನ ದುಡ್ಡು ಬರುವ. ಅದು ತೂನಾಗ ಎಂಕಲ ನಂಬಿಕೆ ಯಾರು ಪೂಜೆ ಮಾರ್ಯ. ಅಂಗಿ ಬಡಿಯರ್ನೆ ಗತ್ತಿದ್ಯಾ ಜನ ನನ್ನ ದುಡ್ಡು ಬರ. ಜನ ಅಂತ ಕುರೆಪ್ಪಾಟ ಅಂದು. ಮಲ್ಲೆಜ್ಜಿ ಕುರೆಪ್ಪಾಟ ಅಂಡದಾನೆ ನಮ್ಮ ಅಪ್ಪನ ಬೇಲೆ ಮಲ್ಪುಗ. ಮಲ್ಪುಗ. ಸಾಮಾನ್ ಮಾತ ಆರ್ಕೊಂಡು. ಕೊರ್ಪೆರಿಗೆಟ್ಟ. ದಾಯಿ ಗೊತ್ತುಂಡಿ. ಎಂಚ? ಒಂಜಿ ಸಾವಿರ ಸುಳ್ಳು ಬಂಡದಲ್ ನಮ್ಮ ಮದಿಮೆ ಅಲ್ಪುಡು. ತೆರಿನಾಕ್ಲು ಬಂತಿದ್ದಾರ. ಬೊಕ್ಕ ಅನ್ನ ನಮಕ್ಕೊಂಜಿ ಚೂರು ಕಷ್ಟ ಅನ್ನಲ್ಲ. ಅಡಿಗೆ ನಮ್ಮ ಒಂಜಿ ಚೂರು ನಮ್ಮ ಇಲ್ಲದನ್ನ ನಮ್ಮ ಬಂಗಾರಪು ಜನ ಅತ್ತ. ಬೇರೆ ಈತ ಕಪ್ಪಾಯಿ ನೆಂಚ ಗೊತ್ತುಂಡಿ. ಅಲ್ಲ, ಆರ್ ಕೇಂದ್ರ. ಬಾಕಿಲ್ಡ್ ಪೂರ್ತಿ. ಆರ್ ಕೇಂದ್ರ. ಪಂಡನೆ. ಅಂತ ಎಲ್ಲಂಜಿ 26ಕ್ಕೆ ಹಾ. ಬೈಯಾಡು ಬರ. ಹಾ. ಇನ್ನು ಒಂಜಿ ಒಂಜಿ ತಿರ್ಗಾರ ಬರ್ತಿ. ಅತ್ತೆ ನಾನು ಇರ್ದೆ ಬತ್ತಿಗೆ ನನ್ನ ಅಡಿಗೆ ಅರ್ಪೆ. ಅಂತ. ಅದೇ ಅಪ್ಪ. ಪಾಲನೆ ಗುರಿಕಾರೆ ನೇಲ್ಯ ಮಟ್ಟದ ಮಾಣಿ ಪುಲ್ಯ ಜಾಮೊಡು ಬತ್ತದು ಬಾಲಣ್ಣೆ ಪುಲ್ಯ ಜಾಮೊಡು ಬತ್ತದು ಸಾಲದ ಬದುಕವು ನೇಲುನ ತಾದಿಯೇ ಸಾಲದ ಬದುಕವು ನೇಲುನ ತಾದಿಯೇ ಮೂಲು ಶಾಶ್ವತ ಏருந்து ಬಾಲನ್ನೇ ಗುರಿಕಾರನೇ ಮಟ್ಟದ ಮಾಣಿ ಮುಲ್ಯ ಜಾಮೊಡು ಬತ್ತದು ಈ ಈ ಎಂಚೊಲ್ಲಾರು ಬಾಲಣ್ಣ ದಾದೆ ಈರು ಒಂಜಿ ಕುಜಲ್ ದೆಪ್ಪಂದೆ ದಾನೆ ಈರೆ. ಪುಟ್ಟನ್ನೆ. ಪುಟ್ಟನ್ನೆ ನಿಮಕೇರು. ದಾನೆ? ಎಂಚೊಲ್ಲಾರಿ ಬಾಲಣ್ಣ? ಆ ಸೌಖ್ಯ ಮಾರ್ರೆ. ದಾಲ ಕಾರ್ಯಕ್ರಮ ಮಿನಿ? ಕಾರ್ಯಕ್ರಮ ಕೋಡೊಂಜಿ ಸುಧಾರಿಕೆ ಬೋರತ್ತನು. ಆ, ಉಂಡು ಸುಧಾರಿಕೇನು ಬಿಡ್ತು. ಸುಧಾರಿಕೆ ಒಂಜಿ ಪಂದ ಪನ್. ಕಾಲ್ ಈರು ರಡ್ಡು ಸರ್ತಿ ಅಂಚಿರ್ದು ಇಂಚಿ ಪೋಯರ್ನಾಂಡು. ಒಂಜಿ ಪಂತೇಡು ನಮ್ಮ ಅಂಚಿಂಚಿ ಪೋಂಡು ಅವ್ವೇ ಲಕ್ಷಣ. ಯಾನ್ ಪನ್ಪೆ ಬೊರ್ಚಿ ಬರಿಯಾರ ಆಪುಜಿ ಪುರುಸೊತ್ತಿಜ್ಜಿಂದು ಜನ ಕುಲ್ಕೇನು. ಈರೆಗ್ ಆತ್ ಬೇಡಿಕೆ ಉಂಡು. ಅನ್ನ. ಆಲ ಕೆಲವು ಕಡೆಟ್ ಈರ್ ಕಮ್ಮಿ ಕೊರ್ಪೇರಂದು ಪತ್ತ ಬಾರ. ಇಜ್ಜಪ್ಪ, ಅವ ಅಪಪ್ರಚಾರ ಬೇರೆ. ರಾಮನ್ ಬುರ್ತಿಜಿ ಕೃಷ್ಣನ್ ಬುರ್ತಿಜಿ ನಮ್ಮಲೆ ಕಂತಲು ಹುಳು ಮಾನವೇರನ್ ಬಿಡುವೇರ. ಅತೆ. ಅತಿ. ಅತೆ. ಅಂದು. ಹ್ಮ್ ಹ್ಮ್ ಹ್ಮ್. ಅಂಚ ದಾನೆ ಅಂಗಿ ಅಂಗಿ ದೆತ್ತದ್ ಬತ್ತದ. ಅಂಗಿ ದೆತ್ತದ ಗಡಿ ಬಿಡಿ ಅಂಗಿ ಪಾಡ್ನಾತ ಪುರ್ಸೋತಿಚ್ಚಿ. ದಾನೆ? ಎನ್ನ ಮೆಗ್ದಿನ ನಿಶ್ಚಯ. ಅಣ್ಣಗೇನಿಲೆ ಮಿತ್ತ ದಿನೊಟ ಎನ್ನ ತಂಗಡಿ ಪೊದುತ ನಿಶ್ಚಯ. ಆಯ್ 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 ಆ. ಅಣ್ಣ ಕೇಳಲೆ ಮಿತ್ತ ದಿನೋಟ ಎಲ್ಲ ತಂಗಡಿ ಪೊದುತ ನಿಶ್ಚಯ, ಎನ್ನ ತಂಗಡಿ ಪೊದುತ ನಿಶ್ಚಯ. ಬಿನ್ನೆರೆನು ಎದುಕೋದು ನಡಪಲೆ ತನ್ನ ತಂಗಡಿ ಎನ್ನುದು. ಬಿನ್ನರನು ಎದುಗೊಂದು ನಡಪಲೆ ತನ್ನ ತಂಗಡಿ ಎನ್ನುದು. ಅಣ್ಣಕೇನಿಲ್ಲ ಮಿತ್ತ ದಿನೋಟ ಎನ್ನ ತಂಗಡಿ ಪೊದುತ ನಿಶ್ಚಯ. ಬಿನ್ನರನ್ನು ಎದುಕೊಂಡು ನಡಪಾಲಿ ತನ್ನ ತಂಗಡಿ ಎಲ್ಲದೆ. ಅಣ್ಣ ಆಯ್ ಅಣ್ಣ ಆಯ್. ಬಾಲಕೃಷ್ಣರೇ. ಆ ಪುಟ್ಟು. ಆ ಆತ್ ಒಂಜಿ ನಂಕ್ ಆ ಸಂಬಂಧ ಇತ್ತಿನೇರ್ದ ಅದು. ಸರಿಗೆ. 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 ಸಲುಗೆ. ಸಲಿಗೆ ಸಲಿಗೆ. ಬಾಲಣ್ಣ. ಆ, ಪಣಮ್ಮ. ವಿಷಯ ಮಾತ ಇರೇ ಗೊತ್ತು. ಹಾ. ಎನ್ನ ತಂಗಡಿ. ಅಂಗಡಿ. ಅಂಗಡಿ ಅತ್ತ ಎನ್ನ ಮೆಗದಿ. ಹಾ, ತಂಗಡಿ ತಂಗಡಿ. ಎಲ್ಲಂಜಿ 27ನೇ ತಾರೀಕಿಗೆ ಅಲೆಗೊಂಜಿ ನಿಶ್ಚಿತಾರ್ಥದ ಕಾರ್ಯಕ್ರಮ ಒಂದೆ. ಹತ್ತು ಮಲ್ಲ ಇಲ್ಲ ಅಲ್ಲೇ. ಅಲ್ಲ, ಈರ್ ಇತ್ತೆದು ಉಂಡ ಈರ್ ಏಪ ತೂತಿನಾರು. ಅಂದು. ಅತೆ. ನಾನು ಇಲ್ಲಲ್ ಬಂದ. ಆನೆ ಇಲ್ಲಲು ನೇಮೊಗು ಬತ್ತಿನಾರು, ನೇಮೊಗು ಪೂರ ಈರೆತ್ತ. ಅಂದ್ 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 ಅಂದ್. ಸುಧಾರಿಕೆ ಮಲ್ತದೇನಿ. ಸುಧಾರಿಕೆ ಬಂದ. ಮಧ್ಯಸ್ಥ ಈರೊಂಜಿ ಮಧ್ಯಸ್ಥೆ ಆವುಲಿ ಮಾರಿ, ಈರ್ ಇಜ್ಜಾಂದಿನ ಒಂಜಿ ವಿಭಾಗನೇ ಇಜ್ಜಾಂದ ಅಥ. ಅವ ಆಯ ಅವಂದು. ಏ? ಅವ ಆನಿ ಕಟ್ಟಿ. ಆಣಿ ಅಂದು. ಆಯ ಅಂದ ಆಯ ನಮ್ಮ ಈ ಮೇಯ್ತಾ ಇವರಲ್ಲಿ. ಹ, ಹ. ಆರ್ಯ ವಚನ ವಚನನೇ ಬರಲ್ಲ. ಆಯ್ ಐಲದೆ ಬಾರ್ಲಾಯ್ ಕಟ್ಟುವೆ. ಐಲದೆ. ಹತ್ತು ಮಾರೆ. ಜುಟ್ಟು ಬರುತ್ತಾ? ಹೆಚ್ಚಿನ ವಿಷಯ ನಿನ್ನ ನಿಶ್ಚಯ ಅದೇ. ಎಂಕಲ್ ಇಂದು ದುಂಬುದ ವಿಷಯ. ಹಾ. ಎಂಕಲ್ ಒರೋನೆ ನಿಶ್ಚಯಕ್ಕೆ ಪೋಂಡುಂದಾಂಡ ದುಂಬುದ ಎಂಕಲ ಬಾಂಧವ್ಯ ಇಂಚತ್ತು ನೊಂದು ತೂಪಿನಕ್ಲೆ ಗೊತ್ತಾವ ಅಂಚ. ಬೊಕ್ಕ ನಮ್ಮ ಪೋಯ್ ನಾಲ್ ಪಂಚಣಿ. ಅಂದ ಅಂದ ಅಂದ. ಅವು ಮಧ್ಯಸ್ಥಿಗೆ. ಅಂದ. ಬೊಕ್ಕ ಸುಧಾರಿಕೆ. ಸುಧಾರಿಕೆ. ಅವು ಉಂದು ಪನ್ಪಣಜ್ಜಿ. ಈರು ಒರಿ ಇಂಚ ಆ ನಾಲ್ ಉಂಗಿಲನ ಪತ್ತೊಂದು ಎದುರುಡೆ ಪೋಯರ್ದಾಂಡ ಆ ಕಾರ್ಯಕ್ರಮದ ರೂವಾರಿಯೇ ಈರುಂದು ನಾಲ್ ಜನ ಪನ್ಪೇರು. ಕೋಡೆ ಇಂದರ್ನೊಂಜಿ ಅಭಿನಂದನ ಭಾಷಣ. ಹಾ. ಏನ್ ಜಾತ್ರೆ? ಅಂದ ಬೆಂಡೆ ಆತನೆ ಜನ. ಅವು ಆ ಕೇರಿದ ಒಂಜಿ ತತ್ತದನಿಗೆ ಅವು. ವಾಹಿನಿ ಬರುಂದೊಂದು. ಅಂದ. ಇರ್ನ ಅಮ್ಮೇರ್ನ ಪುದರ್ ಬೇತೇರ್ನ ಪುದರ್ ಪಂತಾರ್ ಇರ ದಾಯ ಅವು ನಮ್ಮ ತೂನಗ ಪೂನಗ ಐಕೊಂಜಿ ಪೂರ್ವತ್ತಾಯ. ಸರಿ ಇತ್ತು. ಆರೇನಾ? ಸರಿ ಇತ್ತು. ಆರೇ. ಅಂಚ ಅಂದುದ ಅಂದು ಅವತ್ತ ಉಡ್ಲೆ ದುಂಬುದ ವಿಷಯ ಬುಡ್ಲೆ, ಎಲ್ಲದ 27ದ ವಿಷಯ ಪಾತೇರ್ಗ. ಹಾ, ಮಾತು. ಪಂಡ ಯಾನ ಇತ್ತೆ ಅಟ್ಟಿಲ್ ಮನ್ಪಿನಕ್ಲ ಪೂರ ವ್ಯವಸ್ಥೆಗೆ ಪೂರ ಪಂಡದು ಒವ್ವೋ ಪೂರ ಆವೋಡು ನಂಕ್ ಇಂದು ಪಂಡದು ಮನಸ್ಸಿಗೆ ಪೂರ ಪಟ್ಟಿ ಪೂರ ಕೊರ್ದು ಬತ್ತೀನಿ. ಪೊಣ್ಣನ ಬಲ ಇರತ್ತ. ಜವಾಬ್ದಾರಿ. ಜವಾಬ್ದಾರಿ ಹೊಣೆಗಾರಿಕೆ ಇರಗಿಜ್ಜ. ಅಂಚಂದು ಯಾನ್ ಅತ್ತ ಪೊನ್ನನ ಪಲಯೆ ಯಾನಾದುಪ್ಪು ಒಂದು ಹಾ. ಈರೊಂಜಿ ಪೊನ್ನನ ಅಮ್ಮೆ. ಅವನ್ನ ಈರೆಂಕ್ ಮಗಿ. ಏ, ಅಂಚ ಬಾ ಒರ್ಚಿ ಈರು ಬಂಗವರಂದ ಅಮ್ಮೆ ಫಿನಿ ಒರ್ಚಿ ಎಂಚ ಭಂಡಾರಿಯೇ ಮಗ ಸಾವಾಗಿರ್ನ ಯಾನು ಒಂಜಿ ಎಡ್ಡೆ ಗೌರವ ವ್ಯಕ್ತಿಂದು ಬಂಡ. ಬಾವ. ಭಾವನೆ ಒಮ್ಮ ಯಾನ್ಲ ಹೊರ ಓಡೆಗ ಪೋದ ಅಂದ್ರ ಅಂದ ಹೊರ ಆಲೋಚನೆ ಎಲ್ಲ ಬರ್ತೇನೆ ಬಿಡಿ. ಹಿಂಗ ಕೂಡ ನಾನಲ್ಲ ಐದು ಪಿತೆ ಬರ್ರೇನೆ ಆಯ್ತು ಬೇರೆ. ಹೊರ ಬಲ್ಲಿ ಬೇಗ ಬಲ್ಲಿ. ಬರ್ತಾರೆ ಅಂಚ ನಿಶ್ಚಿತಾರ್ಥದ ಕಾರ್ಯಕ್ರಮ ಉಂಡು. ಯಾನು ಮಾತ ಎನ್ನ ಬಿನ್ನೇರ್ ನಕ್ಲು ಅಕ್ಕಲು ಮುಕ್ಕಲು ಉಪ್ಪುನಾಗ ಅಕ್ಕಲ ಒಟ್ಟಿಗೂ ನಮ್ಮ ಬೋರ್ಡ್ ಆಪುಂಡು. ಆಪುಜಿ. ಆಪುಜಿ. ಆನಿ ಈರೆಗ್ ಓಡ್ಲ ಪಾರ ಆಪುಜಿ ಏದಿ ಕೇಳ್ದು ಜಪ್ಪಲೆ ಕಣೆ ಇಜ್ಜಿ. ಅಂಚ ಅದಪ್ಪುನಾಗ ಆನಿ ಒಂಜಿ ಅಟೀಲ್ದ ವಿಭಾಗದ ಒಂಜಿ ಜವಾಬ್ದಾರಿ ನೀರ್ದೆ ತೊನೋಡು. 27. 27. 27ಕ್ಕವು ಆನಿ ಇಜ್ಜಿ. ಆನಿ ಓಲು ಹನುಮಗಿರಿಟ್ಟುಂಡ. ಆನಿ ಮಂಜೇಶ್ವರ ಓಪಣೆ. ಹಾ ಹಾ, ಮಂಜೇಶ್ವರ. ಅಂದ್. ಒಂಜಿ ಎಂಕ್ ಓಡಾದು ಮಂಜೇಶ್ವರಗ್ ಬೆತೇರೆನಾಲ್ಲ ಕಡಪುಡ್ದು ಇರ್ನವೇ ರೀತಿದ ಒಂಜಿ ಏಸ ಮಲ್ಪುಡಾಯನ ಕಡಪುಡು. ಏಸತ್ ಇರ್ನವೇ ಪಾತ್ರನು ಅವಳು ನಿರ್ವಹಣೆ ಮಲ್ಪಿನ ಅಲ್ಪ ಒಂಜಿ ವ್ಯವಸ್ಥೆ ಮಲ್ತದ ನಮ್ಮ ಕಾರ್ಯಕ್ರಮಗೂ ಈರು ಬರೋಡು. ಈರು ಪನ್ನಾಗ ಆಪುಜಿ ಪಂಡ್ರಲ್ಲ, ಆಪುಜಿ ನೆರೆ ಕರೆತಾರು. ಅಂದ ಉಂಡ ಪೊಕ್ಕಡೆ ಒಂಜಿ ಬೇಡಿಕೆಗೆ ಬೋಡದು ಪಂಡಿನ. ಉಂಡು. ಉಂಡು. ಬಿಡಿ. ಆನಿ ಒಂಜಿ ಸುಧಾರಿಕೆ ಮಂಜೇಶ್ವರಡು ಎನ್ನ ಪೊಪ್ಪನ ತಂಗಡಿನ ಮೆಗ್ಗನ ತಮ್ಮಲೆನ ಸಿದ್ಯಮ್ಮೆರ್ನ ಬೊಡೆದ್ದಿನ ಪಲಿನ ನೇಲ್ಯಪ್ಪೆನ ಯಾವ್ ಮೈತಿದಿನ. ಒಂಜೇ ಕಾಲು ಗಂಟೆಡು ಉಂತಾವುಡು ಈರ್ನ ಸಂಬಂಧನೇ ಒಂಜರೆ ಗಂಟೆ ಪೋಂಡ ಕುಡೋರ ಪಣೋಲ್ಯಾ. ಅಜ್ಜಿ, ಒಂಜೇ ಸರ್ತಿ ಒಂಜೇ ಸರ್ತಿ ಕೆಲವು ವಿಷಯಲೇನು ನಮ್ಮ ಅಪಗಪಗ ಕೇಣಿಯರ ಬಲ್ಲಿ. ಗಹನವಾಯಿನ ವಿಚಾರ ಆಲೋಚನೆ. ಅಂತ ಅವು ಎನ್ನ ಬಾರಿ ಮುಟ್ಟದ ಸಂಬಂಧ ಅದೇ ಪಾಂದ ಗೊತ್ತಿಜ ಅವು ಎಂಕಲ್ನ ಮೂಲ ಇಪ್ಪುನ ಮಂಜೇಶ್ವರ. ಈರ್ನ ಮೂಲ ಮಂಜೇಶ್ವರ. ಮಂಜೇಶ್ವರ. ಒಕೆಂಚೇರಿ ಮೂಲ ವ್ಯಾಧಿ ಶುರುವಾಂಡಿ. ಮೂಲ ಬಂಡ ಕುಟುಂಬದ ಮೂಲ. ಐಕಲ್ ನೆಕ್ಲೆಂಚಿನ ಸಂಬಂಧ. ಐಕ್ಲ ನೆಕ್ಕಲ ಸಂಬಂಧ ಅಂದ. ಅತ್ತೆ ಬುರಾರಿ ಪಂಡೇರ ಸಮಗಟ್ಟು ಪೋಯಿನವಳು ಕುಲ್ಲೇರ ಆಪುಜಿಂದು ಪಂಡೇರಿ ಯಾನ್ ಅಂಚ ಬಂಡೆ. ಅನ್ನ ಮೂಲ ವ್ಯಾಧಿ ಅವು ಎನ್ನ ದೇಹದ ಸಮಸ್ಯೆ. ಒಂದು ಮೂಲ ಮೂಲ ಕುಟುಂಬದ. ಕುಟುಂಬದ. ಅವಡಪ್ಪಗ. ಅಂಚೆ ಎಲ್ಲ ಇರು ಬರೋಡು. ಇರ್ನೂತ್ತ ಐವ ಯಾನ 246 ಜನಕ್ಕೆ ಯಾನ ಹೇಳಿಕೆ ಕೊಡ್ತೀನಿ. ఒక ಮುಕ್ಕುಲು ಹಿಮ್ಮೇಲ ದಕ್ಕಲಿನ ಬುಡಿಯಾರೆ ಆಪುಜಿ. ಅವು ಯಾನ್ ಪ್ರಸ್ತಾಪ ಮಲ್ಪುನ ಅಕ್ಲೇಗ್ ಏನ್ನಿ ಎಂಕ್ಲೇಗ್ ಪನ್ಪುಜಾರ ಅಂದು. ಅಕ್ಲೆಗೆ ಈರ್ನ ಲೆಕ್ಕದ ಹೇಳಿಕೆ ಅತ್ತೆ. ಅಕ್ಲಿಗೆ ಏನ್ನಿ ನಾನು ಪನ್ಪುಜ ಎಂಕ್ಲೇನು ಪನ್ಪುಜಾರ ಪಾಪ ಅಲ್ಲ ತೋಜಿ. ಇಪ್ಪಾಡು ನಮಕ್ ಬೇಜಾರ್ದಾಲೆ ಏ ಪಳ ಕಾಯಿ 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 ಪುದೀನ್. ನಂಗೆ ಬಣ್ಣಗ ಬೊಟ್ಟಿಯರೆ ಬೋಡಾಯಿನ ಅಕ್ಲೆ. ಕಾಯಿ ಕಾಯಿ ಪುದೀನ್ ಪುಣತ ಈರ್ನ ತಂಗಡಿನ ಒಂಜಿ ನಿಶ್ಚಯದ ಲೆಕ್ಕಡು ಒಂಜಿ ಪೊರ್ಲುಡೆ ಸೇರ್ತುಂಡು ಅಗ್ಗ್ಯಾಡು. ಅಗ್ಗ್ಯಾಡು. ಆತಿ. ಅಂಚ. ಎಂಚಲ. 250 ಜನಕ್ಕೆ ವ್ಯವಸ್ಥೆ ಮಲ್ತೀನಿ. ಅವ ಅವ. ಅಕ್ಕಲ ಅಟ್ಲಿಂದ ಅಕ್ಕಲೆಲ್ಲ ಫಂತೆ. ಅವ. ಐನು 350 ಒಯ್ಪುನವಳು ಈರ್ನ ಪ್ರಧಾನ ಪಾತ್ರ ಬೋಡು. ಅವು ಅವು. ಊರ್ದಕ್ಕಲು ಫಣಿಯರ ಬಳ್ಳಿ ನೆಗ್ದಿನ ಒಂದೇನೆ ನಿಶ್ಚಿತಾರ್ಥೋಡು. ದಾದ ಪಂಡ. ದಾಲಜಿ. ಇಂಗ್ಲೋಳ. ಅಪ್ಪೆ ಅಂಡ್ಲೆ ಅಂತಿಜಿ ಯಾನ ನಿಕ್ಲೆಗೊಂಜಿ ಒಂಜಿ ಗೌರವಾತಿಥ್ಯಡು ಮಕ್ಕಳೇನೊಂಜಿ ಸ್ವಾಗತ ಬಾಲಣ್ಣ ದಾಲ ಪಂಡೇನ. ನಿಕಲು ಕೇಳೊಂದು ಪುರ ಫಾರ ಅಲ್ಲಿ ಒಣಸು. ಅಂಚತ್ತವು ಆರ್ ತೆರಿಯೊನ್ನ ಚಪ್ಪು ಕಲ್ಪನೆ ಅವು ಅಕ್ಕಲೆ ಬಣ್ಣಗ ಒಂಜಿ ಇನ್ನ ಅಡಿಕೆಗೆ ಪಲ್ಲಿ ವಾಡಿಜಿ ಮಗ. ಪಲ್ಲಿ ಪಾಡ್ಲೆ ನಿಕ್ಲು ಪಾಂಡಲ ಯಾನ ಕೇರಿಗೆ ಉನ್ಪುಣು ಬತ್ತನಕ್ಲು ಉಂಡುದು ಸೈ ಅಕ್ಕಲೆಗ್ ನಮ್ಮ ಎಂಚಿನ ಅಂದ್ ಗೊತ್ತು. ಅಂಚಾದ ಅಕ್ಕಲು. ಅಕ್ಕಲು ಎಂಚಿನ ಅಂದಲ ನಂಗೆ ಗೊತ್ತು. ನಂಕು ಗೊತ್ತುಂಡು ಅಂಚಾದ ಅಕ್ಕಿಲ್ನ ದಾಲ ಮಂಡೆ ಚಾಲ್ ಪೊಡ್ಚಿ ದಾಯ ಪಂಡ ಅಕ್ಲೆಗ್ ಇಂಚಿನ ಒಂದು ಈರ್ ಮಾರ್ಲೆ ಅಂದ ಅಕ್ಲೇ ಗೊತ್ತುಂಡು ಈರ್ ದಾಲ ಬೆಚ್ಚೋಡು. ಇರೆಗ್ ಗೊತ್ತಿಜ್ಜಿರ ಇರೆಗ ಗೊತ್ತಿಜ್ಜಿ ನಾಡಿ ಜಿಂದ ಎಲ್ಲ ಬತ್ತಿನಕ್ಲ ಪೂರ ಈರೆ ಪಣ್ಬಾರು ಆ ಮರ್ಲನ ಮೆಗ್ದಿನ ಭಯಂಕರ. ಪಾತೆರಗು ಪಂಡಿ ಈರ್ ದಾಲ ಮಂಡೆ ಚಾಲ್ ಪೊಡ್ಚಿ ಒಂಜಿ ಪೊಣ್ಣೊಚ್ಚಿದು ಕೊರ್ಪುನ ಅವು ನಮ್ಮ ಎನ್ನ ಎನ್ನ ಇಲ್ಲಲ್ದ ಪೊಣ್ಣು. ಚೆರೆ ಆತಿಜಿ. ಪೊಣ್ಣನ ಒಚ್ಚೇರೆ. ನಿಶ್ಚಯ. ಪೊಣ್ಣನ ಒಂಜಿ ನಿಶ್ಚಯ ಮಲ್ತು ಕೊರ್ಪುನ ಒಂಜಿ ಪೊಣ್ಣನ ಇಲ್ಲಲ್ದ. ಪೊಣ್ಣು ಒಚ್ಚುನು ಮದಿಮೆ ದಾನಿ ಅಕೇರಿ. ಅಂದ ಮಾರ್ಯಾರೆ. ಆಯೇ ಮದಿಮೆ ದಾನಿ ಅಕೇರಿಗೆ ಪೊಣ್ಣು ಒಚ್ಚುನು. ದಾನೆ? ಆತು ಜನ ಬರ್ಪೇರು ಬಾತದು ಈ ಧೂಳು ಪೂರ ಪೊಣ್ಣನ ಮೋನೆಡು ಮೇಲ್ದು ಬರೋದು ಒಚ್ಚಿದು ಕೊರ್ಪುಂಡು ಪೊಣ್ಣ ಪೊಣ್ಣಗಾಲ ಸುದ್ದೊಡು. ಎಂಚಿನ ಅಂಗಡಿ ಹಿಡ್ದು ಕೊಡಪುಣ್ಣ ಅನ್ನ ಪೊಣ್ಣನ ಎಂಜಿನ ಈರ್ ಇದು ಗುಜಿರ್ದ ಅಂಗಡಿ ಪೊಣ್ಣ ಪೊಣ್ಣು. ಒಂಜಿ ಪಾತೆರದ ಮರ್ಲೆರ್ ಲೆಕ್ಕ ಪಾತೆರಲ್ಲಿ ತೀರ್ನೊಂದು ಒಟ್ರಾಸ್ ಪಾತೆರ. ಕೋಡೆ ನೆರ್ತೆ ರೈಕಿ ಜಾಸ್ತಿ. ಅಪುರ ಸಯ್ಯ ಐಕಪುರ ಸುಧಾರಿಕೆ ಜ್ಞಾನ ಉಳ್ಳೆ ಈರ್ ದಾಲ ಗಡಿ ಈರ್ ಬಾಕಿದ ಪುರ ವ್ಯವಸ್ಥೆ ಉಳ್ಳೆ ವಾದ್ಯದ ಕಲೆ ಪಂತಾರ. ನಿಶ್ಚಯ. ನಿಶ್ಚಯ ವಾದ್ಯ. ಮುಟ್ಟ. ಅವೇ. ಈರ್ ಉಳ್ಳ. ಯಾನಿಲ್ಲ ಅಪಗ ನನ್ನೊಂದು ಹಿರಿಯಾಕ್ಲು ಏರು. ಹಿರಿಯಾಕ್ಲು ಕಾಂಡಿನ ಬತ್ತ ತೀರೋಡಲ್ವ. ಈರ್ ಬುಕ್ಕ ಒಂಜಿ ಈರ್ ಇರ್ನ ಪೊರ್ತುಗು ಬತ್ತನಾಯಿಜಿ. ಬುಕ್ಕ ಎಂಕಲ್ ಸಭಾಂಗಣದ ಅದೇ ಎನ್ನಮ್ಮ ಇಲ್ಲದ ಜಾಲದ ಪಿದಾಯಿ ಬಣ್ಣಾಗ ಈರ್ ಎಂಕಲ್ ಬರಿಯಾರ್ದೊಮ್ಮು ಈರ್ ಬತ್ತ ತೀರೋಡು ಅವಳೆ. ಇಜ್ಜಿ ಯಾನ್ ಇಲ್ಲ ತೀರಿ. ಈರ್ ಅವಳು ತೀರಿಯಾರ್ದನೆ ಬತ್ತದ ತೀರಿಯಾರ್ದ ಎಂಕಲೆಗ್ ಸಮಾಧಾನ. ಅವಳು ತೀರಿ ಎನ್ನ ಪುನಕ್ ಕಿಲೆಂಜಿರ. ಈರ್ ಒಯ್ನ್ ಪಂಡಾರು. ಈರ್ ಒಯ್ನ್ ಪಂಡಾರು. ಈರ್ ಬರೋಡೇಂದು ಪನ್ಪಿನ ಒತ್ತಡ ಎನ್ನ. ಈರ್ ಬರೋಡೇಂದು ಮಾತ್ರ ಪನ್ಲೆ ತೀರೋಡು ಪಂಡ. ಶಬ್ದದ ಅಪಾರ್ಥ. ಅಪಾರ್ಥ ಆತನಂತ ಈರ್ ಅಪಾರ್ಥನೆ ಪಂತನಿ. ಉದ್ದೇಶಪೂರ್ವಕವಾದ ಉದ್ದೇಶ ಪೂರ್ವಕನೇ ಒಂದು ಒಂದು ಉದ್ದೇಶ ಪೂರ್ವಕನೇ ರಡ್ಡಡ್ ಸರ್ತಿ ಬತ್ತದೇ ತೀರೋಡುದು ಮಂದ ಉದ್ದೇಶ ಪೂರ್ವಕ. ಮೋಸಡು. ಬರ್ಬೇಣ. 27. ಆವು ಬರ್ಬೇ. ಉಪ್ಪಾಡು. ಆಂಡ್ ಬರ್ಪೇ. ದಿನಚರಿ. ಆಂಡ್ ಬರ್ಪೇಣ. ಬೇಜಾರ್ಲ ಪುನಃ. ಅತ್ತ. ಅಂದು ಪಾಪ ಒಂಜಿ ತಂಗಡಿ ಪುನಃ ಮಾನಸಿಕ ಆತಂಡ. ಅದ. ಪಾಪ ಮಲ್ಲೇಜಿ. ಯಾನ್ ಒಂಜಿ ಊರ್ದತ್ತ ನಮ್ಮ ಬಿಡ್ರೆ. ಅನ್ನ ಅಂಚಾದ್ ಪೋಡಾಪುಂಡು. ಯಾನ್ ವೈಕಲ ಪೇಂಟೆ ಮುಟ್ಟ ಹೋದು. ಸರಿ. ದಯಪಂಡ 27 ಕಾಕ. ಅಂದ. ನಿಶ್ಚಯದಲೇತದ ದಿನದಾನಿಯೇ. ಎಂಚಿನ? ಪುಟ್ಟ ಎಂಚಿನ ಒಂದು ನಿಶ್ಚಯದೆಲ್ಲ ಸಾವುದ ಇಲ್ಲ. ಎಂಚಿನ ಒಂಜಿ ಎಂಚಿನ ಮಾರೆ ಒಂಜಿ ಪೂ ಪಾಡ್ದಿಜಾರ್ ಮಾರೆ ಎದುರು. ಪೂ ಪಾಡಿಯರ ಪುನಃ ಉಂಡೆ ಮುಳು. ಒಂಜಿ ಪೂತ ಮಾಲೆ ಪೂರ. ನಾವು ಗಡಿ ಬಿಡಿ. ಈರಿಗೆ ಕೊಡ್ತಿನ ಜವಾಬ್ದಾರಿ ದಾದ? ಏ ಬರ್ಪೆ ಏ. ಪುರಂದರ ಉಂಟು. ಈ ಅಡ್ಡೆ ಆನ ಗೋಡಿ ದಾಖಲು ಬರಿಯಾರ ಆಣ ಮಾರೆ. ಈ ಅಡ್ಡೆ ಪೋ. ಪೂರ ಆರು. ಏರಿ ಅದಕ್ಕೆ ಏರಿ ಮೂಲಿ ಎಂಚಿನ ಒಂದು- ಎಂಕ್ ಇರಂತದ್ದು ಪೋಡಿಗೆ ತಂಡು ಗೊತ್ತುಂಡಿ. ಎಂಚ ಮಾರೆ? ಇರಂತದ್ದು ಪೋಡಿಗೆ ಅಂಡ್ ಇವು. ನಿಕ್ ನೆನ್ನ ತೂದೇ ಪೋಡಿಗೆ ಅಂದ. ಎಂಕ್ ನೆನ್ನ ತೂದು ಎಂಚಾದಿಕ್ಕು ಮಾರ? ಅಲ್ಲಾವುದ್ದೀನ್ನ ಮಾಂತ್ರಿಕ ದೀಪದ ಲೆಕ್ಕ. ಬಾ. ಎಂಚಿನ ಮಾರೆ ಅವು ಕೂಲಿ ಬತ್ತದನ್ನ ಆಮೆ ಹಿಡಿದು ಪೊಳ್ಳುದುನ್ನ. 10 ದಿನ ಸುಮಾರು ಎದುರುತ್ತುಂಡು ಉಲೈ ಒಯ್ತು ಕಟ್ಟದು. ಓಡೆ ನನ್ನ ಒಯ್ತು ಕಟ್ನ ಮಣಿಪದ ಬಲ್ಲ ಕಟ್ಟೋಡತ್ತ ಅಂದು. ಮೇಳದ ಡೇರೆನೆ ಒಯ್ತು ಕಟ್ಟಿ. ಸಾರೆ ಒಯ್ತು ಕಟ್ಲೆ. ಎಂಚಿನ ಅವು ಆಟದ ಇಂದೇನು ಡೇರೆನು ಒಯ್ತದನ್ನ. ಈ ಯಾರು ಇರು ಕೊರಮಣಿ ಬಂಡೆ. ಯಾನ್ ಯಾರಿಗೆನ್ ಬಾ ಸುಧಾರಿಕೆಯನ್ನ ಏರಿಯಾ. ಸುದ್ದ ಅನ್ಪೇರ. ಶುದ್ಧ ಮಲ್ಪರೆ ಮೇಂಜಿನ ಸೈತೇರ ಮುಲಿಯರ್ಲ ಸುಧಾರಿಕೆಯನ್ನ. ಆಯ್ತು. ಅಟಿಲ್ದ ಏರಿಯಾ. ಕಟಿಲ್ದ ಯಾರು? ಕಟೀಲ್ದ ಅಟಿಲ್ದ ಏರಿ ಏರಿ. ಅಯ್ಯನ ಅಡಿಗೆದೆ. ಆ? ಅಡಿಗೆದೆ ಒಟ್ಟುಗು. ಆ? ಒಟ್ಟುಗು ದನಿವೆ ತೆಂಕಲ್ನ. ಅಂದ. ತನಿಖೆಲ? ಈ ಏರಿ. ಅಡಿಗೆದೆ. ಅಡಿಗೆದೆ ಪುದಾರಿ ಎಂತ ನಿನ್ನ? ಪುದರ್ ಏಕನತಿ ಏಕಂತಿ. ಏಕಾನತಿ. ಏಕಂತಿ. ಹಾ ಹಾ ಏಕಾಂತಿ. ಏಕಂತಿ. ಏಕಾಂತಿ. ಅವೈಗೆ ವೈಲಿ. ಒಯ್ಗೆ. ಶ್ರೀಕಾಂತಿ ನಿಮಗೆ. ಅಂದ. ಮಂಡೆ ದಿನ ಗೊತ್ತಲ್ಜ. ಹಾ ನಿನ್ನ ಪಳೆಯದ ಅಲ್ಪುಣಿ. ಫಲ ಐತೆ ಪತ್ತೇರಿ ಆ ಆಟಗು ಮತ್ತೆ ನಿಂಚ ಪತ್ತೊಂದು ಆಟ. ಈ ಅಟಿಲ. ನೇರ ಪ್ರಸಾರ. ಈ ಆರು ರೊಟ್ಟು ಬೋಡಿಯಾ. ಆ ರೊಟ್ಟಿಗೆ ಪೋಯರ್ ಎರಡು ಸರ್ತಿ. ಅವಕ್ಕೆ ಎಂಕ್ಲೇನು ಮಂಡೆ ಒಂಜಿ ಲೆಕ್ಕತ ಐಕ್ ಬುಕ್ಕಾರು ದನಿಕುಲು ಪಂಡೇರು ಆ ಬುಡ್ಚೋ ಹಿಂಗ ಕಣ್ಣು ಬುಡ್ಡಿಯರ ಅಪ್ಪುಜಿ ಆಟದಲ್ಪಲ್ಲ ಮೈಸಾಸ್ರೆ ಮಲ್ಪುನ ಜನ ನೆರಂಡಿ. ಅವು ಎಂಕ್ಲಿ ರಂಗ ತಲುಗ ಹಾಕೊಂಡು ಇಂಚ ನೀ ಎದುರು. ರಡ್ಡು ರಡ್ಡು ಜನ ಚಾಣ ಮಂಡೆ ತಕಲು ಉಂತೋರ್ಚಿ. ಒಂಜಿ ಲೆಕ್ಕದ ಬುಡ್ಚಿ ಐಕ ಅವು ಒಂಜಿ ಅವು ಈ ಫೋನ್ ಯಾನಂಚ ಆಟಿಲ್ಲ. ಅಂದ ಏರಿ ನಿನ್ನ ನಿಖಲ್ನಟ್ಟಿ ಏರಿಯಾ. ಎಂಕಲ್ನ ಏರಿಯಾನ ಎನ್ನ ಒಯ್ಗೆ ಬೈಲ ಅಜಂತ ಅಂಚಿ ಮಂಟ್ರಾಡಿ. ನಿಖಲ್ನೆಟ್ ಮುಖ್ಯ ಏರು. ಏನು ಮುಖ್ಯ ಮೂರ್ತು ಮತ್ತೆ ಏನು ಕೊರ್ಪು? ಓ ಮೂರು ಮೂರು ಪೋ. ಮೂರ್ತು ಮತ್ತೆ ಆತಂడి. ಕಾಜಿಪು ಬೇಯ್ತದ. ಕಾಜಿಪು ಮತ್ತೆ ಬೇಯ್ಪುನ ಅಲ್ಪತ್ತೆ ಒಣಸಕ್ಕೆ ನೀರು ಕೊರ್ತಾರತ್ತ. ನೀರು ಕೊಡ್ತಾರೆ ನನ್ನ ತೋಡ್ಲೆಯ. ಹಾ. ಒಟ್ಟಾರೆ ಗಡಿ ಬಿಡಿ. ಈ ಬಂತೆ ಈ ಈ ಬಂತೆ ಓ ಈ ಓಟೆಗೆ ಓ ಉಲಾಯಿ ಪೋ. ಏರವು ಕುಲ್ಲುಲ್ಲ ಏರಿರ ಪಾಡಲೆ ಕಾರದ ಉಪ್ಪಡು ಪೀರದ ಪಲ್ಯುನೆ ಕಾರದ ಉಪ್ಪಡು ಪೀರದ ಪಲ್ಯುನೆ ಕೋರಿಯ ಜಾಯಿ ಬರಡು ಕೋರಿಯ ಜಾಯಿನ ಬರಡು ಕೋಯಿಯ ಜಾಯಿ ಬರಡು ನೀರು ಸಾಲಿಗೆ ಬರಡು ಉರ್ಪೆಲು ನೊಪ್ಪು ಕುರಿತ ಕಜಿಪೋ ಉರ್ಪೆಲು ನೊಪ್ಪು ಕುರಿತ ಕಜಿಪು ಬರಿಟು ಕೈದಿನ ಕೋರಿ ಅರಬೈದಿ ಜನ ಬಾರಿ ಗಡಿಬಿಡಿ ಬಾಲಣ್ಣೆ ಕಣ್ಣೋಜಿ ಬಡಿಬಿಡಿ ಬಾಲಣ್ಣೆ ಗಡಿಬಿಡಿ ಬಾಲಣ್ಣೆ ಕಣ್ಣೋಜಿ ಗಡಿಬಿಡಿ ಬಾಲಣ್ಣೆ ಗಡಿಬಿಡಿ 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 ಬಿಡಿ ಬಿಡಿ ಗಡಿಬಿಡಿ ಉಪ್ಪು ಚಪ್ಪೆ ಆತಂಡಿ. ನಾ ವಾವ್. ಹಾ. ಉಪ್ಪು ಚಪ್ಪೆ ಆತ. ಉಪ್ಪು ಚಪ್ಪೆಗೆತ್ತ. ಚಪ್ಪೆನ ಒಯ್ಗಿ. ಉಪ್ಪಡಿ. ಚಪ್ಪೆ ಚಪ್ಪೆ ಪಡಿ. ಸರಿ ಆಗ್ತದೆ ಪಡ್ಲಿ. ಒರ ಪೂರ ಪಾಡು ಮಾರ. ಮತ್ತೆ ಈ ತುಪ್ಪ ಉಂಡಲ್ಲ ದಾನೆ ಉಪ್ಪಾಪುಜಿ. ಆಗ ಬರಂಪೆಲಾಗ್ತಿ. ಅತ್ತಿ ಏರ್ನ ಮರ್ಯಾದೆ ಪರ. ದಾನೆ ಮಾತಾಡ್ನ ನಿಕ್ ಬೊಕ್ಕ. ಅತ್ಯ ಇವ ನಿನ್ನ ರಮ್ಮಣ್ಯ ಮಾರ ಏರ್ನ ಮರ್ಯಾದೆ ಪರ. ಐಕೆ ಉಪ್ಪು ಬಾಡ್ರ ಮಾಡಿದ್ವಿ ಕೈಲಿಡು ಬಾತೊಂದು ಈ ಉಪ್ಪು ತುಪ್ಪತ್ತ ಏರ್ನ ಮರ್ಯಾದೆ ಪರ. ಅಣ್ಣ ನೀರು ಕಣ್ಣಲ್ಲಿ ನೀರು ಕಣ್ಣಲ್ಲಿ ಉಪ್ಪು ಹೆಚ್ಚಾಗ್ತದೆ. ಉಪ್ಪು ಹೆಚ್ಚಾಗ್ತದೆ ಮಾರ್ರೆ, ನೀರು ಬಾಡ್ಲ. ನೀರು ಕಣ್ಣಲ್ಲಿ ನೀರು ಕಣ್ಣಲ್ಲಿ ನೀರು ಕಣ್ಣಲ್ಲಿ. ಇತ್ತ ದುಲ ಇತ್ತ ದುಲ ಇತ್ತ ಉಪ್ಪು ಸರಿ ಬೋಡು ಏನು? ಉಪ್ಪು ಕಲಾಟದಿಂದ ತಟಕ ಕಣ್ಣಲ್ಲಿ. ತಿರ್ಗಾ, ತಿರ್ಗಾ. ಹಾ ಬಾರಿ ಸೋಗ. ಇತ್ತ ದುಲ ಇತ್ತ ದುಲ. ಕೈ ಬಾಡೊಚ್ಚಿ ಮಾರ, ಕೈ ಬಾಡ್ ನೆಂಚಿರ ಕಾರ್ಮಾನಿಕಲ್ನ. ಬುಕ್ಕ ಈ ರೀತಿರ ಬಾಡಿ. ಪೂರ ಅಂತವೇ ಗೊತ್ತುಂಡ. ಹತ್ತು ಉಪ್ಪುದ ಸಿಂಗಿ ಬಂದೆ. ಇಂದು ಈ ನಮ್ಮನೆ ಉಪ್ಪು ಮಲ್ದಾರ್ ಮಾರ, ನೆನ್ನೆ ಎಂಚ ಪಂತ್ಯ. ನೀರು ಬಾಡಿ. ನೀರು ಬಾಡಿ. ಬಾಡಿ ನೀರು ಬಾಡಿ. ಗಡಿಬಿಡಿ ಪಾಲನೆ ಗಡಿಬಿಡಿ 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 ಗಡಿಬಿಡಿ. ಹಾ ಅಲ್ಲ ಮಾತಾಡ ನಾನು ಉಣ ಸಾಕತ್ತ ಉಣ ಸಾಕತ್ತ. ಹಾಯ್ ಬಲ್ಲಿ ಹಾಯ್ ಬಲ್ಲಿ ಮದ್ನಾತ್ ಮೇಲೆ ನೋಡ ಸಾಡ ಏ ಗುಂತುದ್ಯಾ. ಏರು ಸಾರು ಕೋರಿದ ಸಾರದು ಜೋಕುಲು ಓಡೊಚ್ಚೊಂದುಲ್ಲೇರು ನೀರಾತನ. ನೀರ ಒಂದೇ ನೀರು ಪನ್ನೆ ಇರ್ನುತ್ತ ಇವಾಗತ್ತ ಮುನ್ನು ಮುನ್ನೂತ್ತ ಎನ್ಪ ಜನ ಆತು. ಬೊಗ, ನಿಕ್ಲ ಪನ್ನೆರಡು ಅಡಿಗೆ ಹೆಚ್ಚಿಗೆ ಕಮ್ಮಿ ಆಗ್ತದೆ. ಬಲ್ಲಿ ಊರ್ದಾಕ್ಲೇನ್ ಮಾತಾಳೆಪ್ಪುಲಿ ಬಕ್ಕ. ಅಂಚ. ಎಂಕ್ಲೆಗ್ ಏತ್ ಬಂಗಾಂಡ್ ಗೊತ್ತು ನಮ್ಮ. ಏತ ಸಾರ್ತೀವಿ. ಎಂಕೆ ಒರ ಮಂಜೇಶ್ವರಗೆ ಹೋದ್ ವರ್ರನ್. ಮಂಜೇಶ್ವರ ಗೊತ್ತೆ ನನ್ನ ಸುರು ಕೊರ ದೇರ್ಲಾಟಿ. ಒಂಜಿ ಪಾತೆ ಹಾಕ್ಲಿಲ್ಲ ಯಾನ್ ಮಂಜೇಶ್ವರ ಮಂಜೇಶ್ವರ. ಅಣ್ಣ ರಾತ್ರಿ ರಾತ್ರಿ ತಿರುಳು. ಅತ್ತ ಒಂಜಿ ವಿಷಯ ಇದೆ. ಈರ ಮಸಾಲೆ. ಬಿನ್ನೇರಿ ಇತ್ತೆ ಚಾ ಪೂರ ಪಡೆದು ಪೋಪೇರು ಇತ್ತೆ ಬಯ್ಯಾಗ ಇತ್ತೆ ಮೂಲು ಇನಿ ನಮ್ಮ ಕಾರ್ಯಕರ್ತರು ಕೆಲವು ಬೇಲೆ ಮಲ್ತಿನ ಅಕ್ಲು ನಿನ್ನೆ ಇಂಚಿನೆ. ಸಮಾಜೋತ್ಸವ ಉಂಡ. ನಮ್ಮ ಇನಿತ ವ್ಯವಸ್ಥೆಗೆ ಮತ್ತು ಒಟ್ಟು ಕಾರ್ಯ ಕಾರ್ಯವನ್ನು ಕರ್ತೆ ಮಲ್ತಿನ ಕಾರ್ಯಕರ್ತೆ ಅಕ್ಕಳಿಗೆ ಬಯ್ಯ ಹಣಗ ಒಂಜಿ ವ್ಯವಸ್ಥೆ ಆವಡು. ನೀರು ಗಾಡಿ ಡೋಪ್ನ ಅಂದು. ಅಪ್ಪ ನೈಟ್ ಬಲ್ಲಿ ಉಂತಲೆ ಐಟೆ ಬಲ್ಲಿ. ಐತೆ ಬಲ್ಲಿ. ಬೆಂದಿರ್ದಿಕ್ಕೆಲ್ ದಿವು. ಮಕ್ಕಳಿಗೆ ಒಂಜಿ ವ್ಯವಸ್ಥೆ ಕತ್ತಲೆಗೆ. ಕತ್ತಲೆ. ಕತ್ತಲೆಗೆ ಒಂಜಿ 25 ಜನ. ನನ್ನ ಐತು ಒರಿನೇನು ದೆತ್ತದಿಲ್ಲ ಅಂತ ಬೆಚ್ಚ ಮಾಡ್ತದೆ. ಅಣ್ಣ. ನಿಕ್ಕಲ ಬೋರ್ಡ್ ಇಂದ ಕತ್ತಲೆಗೆ ನೀನು ಬಾಜಲ್ದ ವ್ಯವಸ್ಥೆ ಉಂಡ. ಬಾಜಲಿದ್ದಿ ಗಂಗಸರ. ಬಾಜಲಿ ಬಲ್ಪು ಮಾತ್ರ. ಗಂಗಸರ ಎಚ್ಚಕ್ರಾಯದನ್ ಪೂರ ಕೊರರ್ಚಿ ಮಾರ ಐಕ್ಲೆಗೆ. ಕೊರೋಡ್ಚಿ ನೀರು ಪನೋಡುಂದಿ ಜ್ಯಾನ ದುಂಬೆ ನಿರ್ಧಾರ ಮಾಡ್ತದೆ. ಅವು ಒಂತೆದೆ ತೊಂಡ ಯಾ ಉಂಡು. ಇಂದು ಯಾನ್ ಬರೋಡೇನ ಬಯ್ಯಾನ. ಪರೋಡೆ ಇದಕ್ಕ ಪರೋಡಿ. ಈರ್ನ ಈ ರೀತಿ ವರ್ಷ ಬುಡ್ನೇನು ಇನಿ ಪೂರ ಬಡ್ಡಿ ಅಸಲು ಪೂರ ಇನಿ ಪರೋಡಿ. ಎಂಕ ಆ ಈರ್ನ ಕರ್ಲು ಕಪ್ಪಟೆ ಕುಡ ಹೊಟ್ಟೆ ಎಲ್ಲ ಮಲ್ಲ. ಆರೇನು ಆರೇನು ರಾತ್ರಿ ಒಂಜಿ ಬೊಲ್ಪುದ ಜಾಗ ಹಿಡ್ಕೊಳ್ಳಾಲಿ ಆರು ಕೊಂತೆ ಪರ್ಂಡ ಒಯ್ಟೆ ಬೋಪೆ ಬುಕ್ಕಾರು ಕೋಟಿದಾನೆ. ಏಪೊಲ ಏಪೊಲ ಆ ಜನಗೆ ಈ ಜನ ಪನ್ಪುನು ಕಮ್ಮಿದ ಪರ್ಪುನಿಗೆ ಅಪೂರ್ವ ತಿಕ್ಕನಾಗ ಮಲ್ಲೇನು ಬರಾಡು. ಉಂದಾ? ಆ ನಮ್ಮನೆ ಮಲ್ಪರ ಬಲ್ಲಿ ಉಂದು ಎಂಕ ಕಮ್ಮಿದ ಇಜ್ಜಿ. ಈರ್ನವು ಕಮ್ಮಿದ. ಎಂಕ ಕಮ್ಮಿದ. ಇರೆ ಓ ಇರ್ನ ಓ. ಎಂಕ ಆ ಸಾವಿರತ್ತ ಮನು ದೆತ್ತೊಂಜಿ ಬರ್ಪುಣತ್ತ ಐನೊಂಜಿ ಕುಪ್ಪಿ ದೆಪ್ಪಡ ಅದು ದೀಲಿ ಅವ ಪಿ ಪಿ ಉರಿಪುಣ ಅವ. ಬರಬಹುದು ಬಲ ಮಾರ. ಯಾನ್ ಮಂಜೇಶ್ವರ. ರಾತ್ರಿ ದಾಟಿ. ಮಂಡೆಗೆ. ನಾನೇ ಓಡೋಚು. ಎನ್ನ ದಣಿ ಒಳ್ಳೆ, ಎನ್ನ ದಣಿ ಒಳ್ಳೆದೆ. ಬರ್ಚಿ ಬರ್ಚಿ ಆಗಿ ಮಂಡೆಗೆ ಬಿಟ್ಟಾರೆ. ಪುಟ್ಟೇರಿಯ ಪುಟ್ಟೆ ಒಳ್ಳೆ. ಮಂಡೆ ಬಿಟ್ಟದು. ಯಾನು ಈ ಮಂಡೆ ಮುಂಡೆ, ಎನ್ನ ಜಾಗ್ರತೆ. ಆಡ ಕೈ. ಇಂದು ಎಂತ? ಕೂಲಿ ಪೊಡಿಗೆಟ್ಟ ಮಧ್ಯಾಹ್ನ ಒರಿಯನಲ ಸುದ್ದಿ ಜನ ಕತ್ಸಲೆಗೆ ಪೂರ ಕೆಲೆತ್ತೊಂದೆ. ಒಂಜಿ ಸರಿಗೆ ಬಿಮ್ಮೊಗು ಕಂತಾದು ಬಿಮ್ಮ ನಿಂಚ ಒಯ್ತದು ಕಟ್ಟೋಡು. ಒಯ್ತು ತಾರೆ ಒಯ್ತು ಕಟ್ಟುಡ ಅಣ್ಣ. ಕೂಲಿ ಐತ ಉಲಾಯಿ ಕುಳ್ಳು. ಅಣ್ಣ ಅಣ್ಣ ಅಣ್ಣ, ಇಂದು ಅಡಿಲಿಂಚ ಆಗ್ತದೆ. ಅದು ಎಜ್ಜಿ ಸಾವಿರ ಅಡ್ಡಿಲ್ಲ ಬೇ. ಏರ್ ಮೇ ಅಡಿಲ್ ಮಲ್ತನ ಮೋಗಿ ಕಾಸ್ತೆ ಪಟ್ಟಿಂಗಿ ಓ ಕುಂಟಿ. ಅಣ್ಣೆ. ಆ? ಅಣ್ಣೆ. ಎಜ್ಜಿನ ಅಡ್ಡಿಲ್ ಬೇ. ಅಡ್ಡಿಲ್. ಆ ನಮನೆ ಒಂಜಿ ಸಾರಗು ಉಪ್ಪು ಪಾಡ್ದಾರು ಮಾರಿಲೆ. ಮರಿ ಯಾನ್ಲ ಒಂಚೂರು ಬಚ್ಚೆಲ ರಬ್ಬರ್ ಒಂಚೂರು ದೇದೋನಿ ಮಾರೆ. ಇಲ್ಲವೇ? ಇತ್ತದು ನಂಗ ಸಮ ಉಪ್ಪುನು ಇಮ್ಮೇಲೆ ದಾಖಲು ಮಾತ್ರ. ಅಗಲಿ ಬೈಯಾಡು ಮತ್ತೆ ಮುಗಿ. ಪುಟ್ಟು. ಬಾಲ. ಪುಟ್ಟು. ಓಡಿ ನಾನು ಓಡಿ ಪುಟ್ಟುನು ನಿಜ ವಾಯ್ದು ಆతుంది. ಜಪ್ಪಲೇ ಬೋದು ಬಡಿ. ಪುಟ್ಟು. ಬಾಲ. ನಿಕ್ ಅಟಿಲ್ಗೆ ಮೊಕ್ಕಲೆ ಸಿಕ್ಕದೆ ಆ ಎಕ್ಕರ್ದ ಅಟಿಲ್ ಲೇಕ ಅಟಿಲ್. ಏರ್. ಏರಿ ಎಕ್ಕಾರಿ. ಆ ಎಕ್ಕರ್ದ ಏರ್ಬೆ ಏಕನತಿ. ಅಣ್ಣ. ನಕಲಿ. ಅಣ್ಣ, ಹ್ಞೂ ದುಡ್ಡು ಇರ್ಲಿ ಇಂಗ್ಲ. ಅಣ್ಣ, ಎಂಗಲ ದುಡ್ಡು ಸಂಬಳ. ಹೋಯ್ತಾ? ಪಣವು ಪಣವು ಕೊರಿ. ಅಣ್ಣ. ಬೇರೆ. ಇದು ರಜೆಡ ಮತ್ತೆ ಕಟ್ಲಿ ನಮ್ಮ ಮತ್ತೆ ಮತ್ತೆ ಕಟ್ಲಿ. ಅರಿತಾರೆ. ಬುಕ್. ಹರಿತಾರೆ. ನಾಟಪ್ಪು ಕಳುವೆರೆ ಮಲ್ಲ ಗುರು ಈ ನಟಪ್ಪು ನಟಪ್ಪು ನಟಪ್ಲೆಯ. ನಟಪ್ಪು ಕಳುವೆರೆ ಮಲ್ಲ ಗುರು ತುಡಿಪು ನೇರಡ ಲೇಸು ಕೆಟ್ಟಯ ಲೇಸು ಕೆಟ್ಟಯ ಮಡಿತ ಅಟಿಲದ ಮಾನದೆತ್ತರು ಕಡಕ್ ಬತ್ತಿತ್ತೆ ನಟಪ್ಪು. ಅನೆ ಬರ್ರ ಕೆಟ್ಟ ನಕಲೆ. ಪಣವು. ಪಣವು ಪಣವು ಅತ್ತೆ. ನಿನ್ನ ಅಮ್ಮಡ ಪುಣಾವು. ನಾವು ನಿಖಲ್ನ ಎಂಜಿನ ಸಾವುದ ಅಟಿಲ. ಅಟಿಲೆ. ಸಾವು ನನ್ನ. 250 350 ಜನ ಬತ್ತಿನಕಲ ನೆರುಂದೇ ಪೋಯಿನಿ. ಉಂಟು ಉಂಟು ಬಾಹುಬ ಕೂಲಿ ನುಲಾಯ ಮಲ್ವೆ. ಉಂಟು ಬಾಹುಬಲಿದ ಶಿವಗಾಮಿ ಬತ್ತೋಲು ಉಂಟು ಉಂಟು. ಎ ಸಿ ಕೆಟ್ಟು. ಆನೆತ್ತ ಆನೆತ್ತ ಬಿಸಲೆ ದರ್ಚೆತ್ತ. ಬಿಸಲ ಕಂಕಣೆ ಬುಡ್ದು ನಪಗ ಅಟಿಲ್. ಪೆಜ್ಲಿ ರಾಜ ನಿಂಗೆ ಬಗ್ಗುಡ ಲಕ್ಕೇನೆ. ಎಡ್ಡೆಡ್ ಪನ್ಪೆ ನಿಖಲ್ನ ನಿಖಲೆ ಅಂದ ಮೊಕ್ಕಲೆಗ್ ಪಣವು ಏತು ಅಂತ. ಏತ್ಯಾ? ಏತು ಅಂತ. ಎನ್ನ. ಏತೆ ಬಾಣಿ ಮರ್ಲು ಕೊರುವೆ ನಿಖಲ್ನ. ಕೊರಜಿ. ಕೊರೆ. ಕೊರಜಿ ಅಬ್ಬೆ ಕೋರಿ ಕಾಯ್ದಿದ. ಕೋರಿ. ಕೋರಿ. ಅರೆ ಪಜ್ಜಿ ಕೋರಿ. ಕೋರಿ ಬಂದ ಈತ್ ಬೀತಿಜಿಬೆ. ಅಣ್ಣ, ಬಂದ ಗೋಲಿ ಬಜೆಟ್ ಒಂದು ಅರೆಪ್ಪು ಕೋರಿ. ಅಂದನ್ನ ಕೋರಿದ ಕಜಿಪುಡು ಕೋರಿದ ಕೋಕಾಯಿ ಅಂಚನೆ ಉಂಡು. ಅವು ಕೋರಿ ಮಸಾಲ್ತ ನಡಕಿಲ್ನೆ. ನಿಖಲ್ ಕಣ್ಣು ಪುಡಾದನ. ಕೋರಿ ಕೋರಿದ ಕಾರಿನ ಉಗುರಿತ್ತಿರ್ಬೆ. ಯಾನು ಬೊಕ್ಕ ಇನ್ನು ಪರಂಕದ ದೇಯ್ದಿನಿ ಗೊತ್ತುಂಡ. ನೆಕ್ಲೆಗ್ ಕಾಸು ಕೊರ್ರೆ ಅಲ್ಲಿ. ಅಕ್ಲಿ ಅಪ್ಪ. ಕೋರಿ. ಒಂದು ಎಂಜಿನ. ಐತೆ ಎಂಕಲ್ನ ಅಡಿಗೆ 380 ಒಂಜಿ ಬಟ್ಟಾಳಿ. ಅಪ್ಪ ಈ ಜನ ಬಂದು ಎನ್ನಾಟಿ ಸಾಮಾನು ಮತ್ತೆ ಅನ್ ಕನಪೆ ಎಂಕ್ಲಪ್ಪ ದಿನ ಸಂಬಳ ಕೋಡೆ ಬೈಯಾಡ್ ಬರ್ತದ. ಇನಿ ಬೈಯಾಡ್ ಇತ್ತ ರಾತ್ರಿ ಎಂಕ್ಲ ಪಿದಾಡ್ನು. ಅಪ್ಪಗ ಎಂಕ್ 1,500ದ ಲೆಕ್ಕ 3,000, ಅಣ್ಣಾಗ 2,500ದ ಲೆಕ್ಕ 5,000. ಎಂಕ್ಲನ 80,000 ಕೊರಂಡ ಎಂಕ್ಲ ಪೋಪ. ಎಂಕ್ಲ ಒಂಚೂರು ಹೆಚ್ಚಾಗಿದೆ. ಮೈಸೂರು ಮೈಸೂರು ಪಾಕ್ ಒಂಜಿ ಚೀಪೆ ಮಲ್ದೇರ್ ಮಾರ್ರೆ. ಅವು ಚೀಪೆ. ಚೀಪೆ ನಾವು. ಅವು ಚೀಪೇನ? ಮೈಸೂರು ಚೀಪೇನೆ ಪುನಃ. ಕಾಸೋರೆ ನಿಕ್ಲೆ ಎನ್ಮನೆ ಕೊರ್ರೆ. ಎನ್ಮನೆತ್ ಇಂಬ್ಯಾಗ್. 1000 ಕೊರು ಆಗ ಕುಂಟಾಗ 500 ಕೊರು. ಬರಣ್ಣ. ಬೇರೆ ಎಂಕಲ್ ನೆಟ್ ಆರು ಮಲ್ಲ ಜನ. ಎಂಜಿನ ಮಲ್ಲ, ಎಂಜಿನ ಮಲ್ಲ ನಿಕ್ಲೆಗೆ ನಿಂಗಾರೆ ಕೊರ್ತಿಜೆ ಮೂಲು. 4 ದಿನಕ್ಕೂ ಬೋಡಾಪಿನಾತು ಅಣಸು ಮಲ್ದಾರ. ಮಲ್ದಾರ. ಕೂಡ ಎನ್ಮ ದಿನಕ್ಕೂ ಬೋಡಾಪಿನಾತು ಮೂಂಕು ಮುಟ್ಟ ಬರ್ತಾರೆ. ಬರ್ತಾರೆ. ಅಂಚೆ ಅದು. ಕುಡ ನಿನ್ನ ಸಾನೆ ಮಂಡೇನ್ ಪಾತೊಂದು ಪೆರದ್ದನೆ ಕೂಲಿದಾಯ ಒಂಜೇ ಪೆಟ್ಟು ದಿನ. ನ್ಯಾಯೋನೇ ಉಲ್ಲಯ ಈರಿಲ್ ಚಾಮೂಲು ಬೆಂದಿನ ಕಚ್ಚೋಗೋ ಸದರಿಲ್ ಚಾ. ನ್ಯಾಯೋನೇ ಉಲ್ಲಯ ಈರಿಲ್ ಚಾಮೂಲು ಬೆಂದಿನ ಕಚ್ಚೋಗೋ ಸದರಿಲ್ ಚಾ. ಬಾಯಿ ಜಿದ ಅಗ್ಗಿನ ತೆಕ್ಕದು, ಬಾಯಿ ಬಲ್ಜಿದ ಅಗ್ಗಿನ ತೆಕ್ಕದು, ಕಾಯೋನೋ ಸಿರ್ಕಾಯಿ ಪಣವೋಡು. ನ್ಯಾಯೋನೇ ಉಲ್ಲಯ ಈರಿಲ್ ಜಾಮೂಲು ಬೆಂದಿನ ಕಚ್ಚೋಗು ಸದರಿಲ್ ಚಾ. ನುಪ್ಪುದ ಅಪ್ಪಿನ ಬೊಳ್ಪಾದು, ನುಪ್ಪುದ ಅಪ್ಪಿನ ಬೊಳ್ಪಾದು, ತೂಯ ಉಪ್ಪುದ ತಿರ್ಲಿನ ತೆರಿಪಾದು, ಬೆಪ್ಪುದ ಬೆಳ್ಗಡೆ ಬೇಯ್ಪಾದು, ಬೆಪ್ಪುದ ಬೆಳ್ಗಡೆ ಬೇಯ್ಪಾದು, ಇತ್ತೆ ಚಪ್ಪೆನೆ ಮಲ್ತರು ಕಾಪಾದು, ಇತ್ತೆ ಚಪ್ಪೆನೆ ಮಲ್ತರು ಕಾಪಾದು. ನ್ಯಾಯನೇ ಉಲ್ಲಯ ನೀರಿಲ್ ಜಾಮೂಲು ಬೆಂದಿನ ಕಚ್ಚೋಗೋ ಸದರಿಲ್ ಚಾ, ಬೆಂದಿನ ಕಚ್ಚೋಗೋ ಸದರಿಲ್ ಚಾ, ಬೆಂದಿನ ಕಚ್ಚೋಗೋ ಸದರಿಲ್ ಚಾ. ಉಂಟಾಲೆ. ಆರಡ ನೋಡು ಎಂಕಲ್ಡ ಅತ್ತ ಪನ್ಪಿ. ಅಂಚಾತ್ ಇರ್ರ ಪಾತೆರನು ಉಂತಾಲೆ. ಮಧ್ಯಾಹ್ನ ಮಾಸ ಬೇಯ್ತಿ. ಬೇತೆ ಕರ್ಮದ. ಮೂಳೆ ಎಂಕಲ ಉಡಾಲು ಬೇಯ್ತೋನುಂಡು. ಐಕದಾಯ ನಿಕಲ ಆತ್ ಕೊದಿಪ್ಪ ನೀರು ಬರ್ತೀನಿ. ಕೊದಿಪ್ಪ ನೀರತ್ತು ಇರನು ತೂನಾಗ ಕೊದ್ಯಾರ ಶುರುವಾತನು. ದಾಯ್ ಅಕಲ್ ದಾನ್ನ ಪನೋಡು. ಮೂಲು ಆ ನಮೂನೆ ಎಂಕಲು ಬೆಂದಿನಕ್ಕೆ ಇದು ಎಡ್ಡ ಮರ್ಯಾದೆ ಕೊರಿಯಾರಿ. ಓಳು ಹತ್ತದ. ಮರ್ಯಾದೆ ಕೊರಂದೆ. ಎಂಕುಲು ಈರ್ನೆಲ್ಲ ನಟ್ಟೊಂದು ಬತ್ತಿದ್ದ ಅಡಿಗೆ ಮಲ್ಪು ಅನ್. ಅಕ್ಲಿಗೆ ನಮ್ಮಡ ದದನ ಪಾತೆರೋಡು ಉಂಡು ಪಾಪ ಸುಖದ. ಅದ ಮೇ ಏಕನ್ನತ. ಓ. ಇಡೀ ಬಲಿ ಈರು ಪಾತಿರುಚಿ ಗೊತ್ತಾರತಿ ಈರು ಕುಲ್ಲಲಿ ನಂಕದಲ್ಲ ಲೇನದೇನಜ್ಜಿ ಉಂಡಾ ಈರು. I ಎನ್ನ ಮಿತ್ರೆಂಬೆ. ಮಿತ್ರ ಸೈತಿತಾರೆ ಇರು ಮುರಣಿ ಸೈತಿತಾರೆ ಪಾತೆರೆ ಬಣ್ಣಾಗ. ಪೆದಂ ಪಾತೆರ. ಪಾತೆರ ತಾಟುಕೊಡು ಒಂಜೇ ಪೇಟದಿವೆ ದಾರಿ ಎಂಕ್ಲೆಗ್ ಅಡಿಗೆ ಕೋರಿಯಾಜಾರ ಮಾತ್ರ ಗೊತ್ತುಪ್ಪುನತ್ತು. ಅದಕ್ಕ ಪ್ರಸಂಗ ಪಾತಂಡ ಇರೇಲ್ನ ಆಜಾವ ಗೊತ್ತುಂಡ ಇರಿದೇಲಿ ಅಣ್ಣ. ಈರೆಗ್ ಕೋಡೆ ಬಯ್ಯಡ ಎಂಕ್ಲ ಬತ್ತ ಬತ್ತದ ಇನಿ ಬಯ್ಯ ಮುಟ್ಟ ಎಂಕ್ಲ ಸೂತ ಎದುರುಡು ಬೂರ್ದು ಎಂಕ್ಲ ಕರೆಂಚ ಅಂದ ಕರೆಂಚಿನ ಮಾತ್ರ ಎತ್ತು ಐತು ಒಟ್ಟುಗು ನಿಕಲ್ನ ಬಾಯಿದ ಅಗ್ಗಿಲ್ನ ಬಂಜಿದ ಅಗ್ಗಿಲ್ನ ಎಂಕ್ಲ ತೆಕ್ಕಾಯ. ತೆಕ್ಕ ಜನ ಬಂಜಿ ಸೂನು. ಅಂದ. ಬುಡಿ ಬುಡಿ. ಆಂಡ ಇತ್ತೆ ಎಂಕ್ಲ ಮಾತಾದ ಪಿದಾಡ್ನಾಗ ಎಂಕ್ಲೆಗ್ ಪಣವು ಕೊರಿಯರೆ ಈರು ದುಂಬು ಪಿರ ತೂಪಾರು ಈರ್ನ ಒರಿಯನ ತಪ್ಪತ್ತನ್ನದು ಇಡೀ ನಮ್ಮ ಸಮಾಜದ ತಪ್ಪು ಎಂದು. ಜಯ ಪಂಡ. ಇಲ್ಲಲ್ಲ ಒಂಜಿ ಮದಿಮೆ ಎತ್ತುಂಡ ಒಂಜಿ ಕಾರ್ಯಕ್ರಮ ಎತ್ತುಂಡ ಬೋಡ ಇಂಟ್ನೆ ಬೊಡ್ಚನ್ನೆಕ್ ಮಾತ ಲಚ್ಚ ಕಟ್ಲೆ ಖರ್ಚು ಮಲ್ಪೇರು. ರಾತ್ರಿ ಪರ್ಪುನಾಯಗ್ ಸುರೂಟೆ ದುಡ್ಡು ಕೊರ್ದು ಪತ್ತೊಂಬರ್ಪೇರು. ಲಚ್ಚ ಕಟ್ಲೆದ ಈ ಕುಲ್ಯ ಮಂಡೆಗ್ ದರ್ಪೆ ನಿನ್ನ ಕುಲ್ಲು. ಆಂಡ ಗಂಗಸರಗು ಏತ್ಲ ಖರ್ಚಿ ಮಲ್ಪರ್ ಕಡೆ ಕಲ್ಪ ಸೂತ ಎದುರುಡು ಬತ್ತದ ಕರೆಂಚಿನಾಯಗ್ ಅಡಿಗೆ ಅದ ಲಕೊಂದು ಪೋನಗ ಕೊರ್ಪುನೆಲ್ನ ಸರಿ ಕೊರಂದೆ ಕೊರಡಾಯಿನ ಇಲ್ನ ಬಾಕಿದಿದ್ದು ಒಂಜಿ ವರ್ಷ ಕರಿದು ಅರ್ಧ ಒಂತೆ 5,000 2,000 ಕೊರ್ದು ಸಂದ ಬರ್ ನೆಡ್ದು ಗೋಕುಲೇರ್ನಾತು. ನನೊಂಜಿ ವಿಷಯ, ಗೋಕುಲೇರ್ನ ಅಲ್ಪ ಹೆಚ್ಚ ಸಾವು ಆಪುನು, ನಿನ್ನ ಸಾವು ಅಲ್ಪನೆ ಮಲ್ಪಲ ಕದ್ರಿದು. ಪಾತೆರ್ನ ಇಂಡೆ. ಬಾಲ ಪಾತೆರೋಡ್ಚಿ ಆಯೆ ಗಂಭೀರ ಸ್ಥಿತಿ ಇಟ್ಟುಳ್ಳೆ. ಗಂಭೀರ ಸ್ಥಿತಿ ಅತ್ತಣ್ಣ. ನಿಖಿಲ್ ಕೊರ್ಪುನ 5,000 ಎಂಕಲ್ನ ಜೀವನ ಪೋಪುನತ್ತು ದಾಲಜ್ಜಿನ ಬುಡ್ಲಿ ಅಂಚಿತನ ಅನಪತ್ಯ ಬತ್ತನ ಅನ್ನೆ ಬುಡ್ದುವಾಡ ಎಂಕ್ಲಿಗೆ ಒಣಸು ಕೊರುವೇರು ಅಂಡ ಒಂಜಿ ನೆನೆ ಈರು ತೀರಂಡ. ಯಜಮಾನ್ರೆ, ಒಂಜಿ ನೆನೆಪುದಿಲೆ. ಅಡಿಗೆದ ಸ್ಥಿತಿ ಎಂಚ ಗೊತ್ತುಂಡೆ? ಬೊಲ್ಪುಗು ನಾಲರೆ ಐನೆಕ್ ಬರ್ಪಿ ಬತ್ತದು ಸೂತ ಬಾಕಿಲ್ಡು ಊರ್ದು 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 ಕಡೇಕ್ ಮೂಜಿ ಮೂಜರೆ ಆಪುನು. ಮಾತೆರ್ಲ ಬತ್ತದು ಉಂಡುದು ಫೋನ್ ಟಂಬಾಗಿ ಉಣ್ಯಾರೆ ಆಪುಜಿ. ಉಂಡಾ? ಕಡೇಕ್ ಮೂಜರೆ ಅನಗಮ್ಯನ ಬಡವು ಸೈತದು ಪುಂಡು ಪೊಕ್ಕಡೆ ಉಣ್ಪು ಉಣ್ಯರೆ ಆಪುಜಿ. ಕಡೇಕ್ ಮೆಯ್ತ ಬಚ್ಚೆಲಾಜರ ಬಂಡದು ಸೂತ ಬಾಕಿಲ್ಡು ಬೂರ್ನ ಒಂಜಿ ಉರಿ ಪೋವಡ್ದು ಒಂಜಿ ಸೊನ್ಪದಾತ್ ಪರ್ತಿ ಪರ್ದಾನಗ ಕಡೇಕ್ ದುಡ್ಡು ಕೊರಿಯರನಗ ನಿಕ್ಲು ಪನ್ಪು ನೆಂಚಿನ ಗಂಗಾಸರ ಮೂಂಕು ಮುಟ್ಟ ಪರ್ದು ಎಂಕಲ್ನ ಅಟಿಲು ನಾಲ್ ಮಲ್ತಾಂದು ಇಂಚಿತ್ತಿನ ಮೂಜಿ ಕಾಸಾವು ಕೆಲವುದವು ಏಳಿಕೆ ದಿನಲ ಮಧ್ಯಾಹ್ನ ಪದ್ರಾಡರೆ ಪದ್ರಾಡು ಮುಕ್ಕಳನಗ ಬರ್ಪ ಬತ್ತದ ಕೈಟ್ಟುದಲ ಅರೆಪ್ಪಾಯರವಲ್ಲಿ ಎಣ್ಣೆದ ಪಸೆಯರವಲ್ಲಿಂದು ಅಪ್ಪಳ ಬಳಸು ನಲ್ಪ ಉಂತುದು ಸುರೂತ ಪಂತ್ಯೊಡೆ ಉಂಡುದು ಪೋಪೇರು ಬುಕ್ಕದ ಪಂತ್ಯೊಗು ಎಂಕ್ಲೆಗ್ ಇಂಚಿನಲ್ಲ ಕಮ್ಮಿ ಆಪುಂಡು ಪನ್ಪುನ ಉದ್ದೇಶುಡು ಉಂಡುದು ಪೋಯಿನ ನಿಕ್ಲು ಪನ್ಪುನೆಂಚ ಅನ್ನೇ ಅನ್ನೇ ಬತ್ತೇರು ಅನ್ನೇ ಅಂಚ ಮಲ್ತೇರು ಅನ್ನೆ ಇಲ್ಲಾಳು ಬಳಸೇರು ಅಟಿಲು ಮಲ್ತನಾಗ ಕೊರಡೈನ ಕಾಸು ಕೊರ್ನಗ ನಿಕ್ಲು ನೆರ್ಪಾರು. ನಮೆ ಆ? ಕಾರ್ಯಕ್ರಮದ ಎಡ್ಡೆ ಹಾಲನ್ನು ನಿಘಂಟಾಪುನ ಒಲ್ಪ ಗೊತ್ತುಂಡ? ಒಲ್ಪ? ಒಣಸುಡು. ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಆಪುನ ಒಣಸುಡು. ನಿಖಲ್ನ ಸಾವುದ ಒಣಸ? ಅಣ್ಣ, ಒಣಸುಡು ಕಾರ್ಯಕ್ರಮ ಎಡ್ಡೆ ಆಪುಂಡು. ಒಂಜಿ ಬೇತೆ ಒಂಜಿ ಆಟ ಇಪ್ಪು, ಇಂಚಿತ್ತಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಉಪ್ಪು. ಮನದಾನಿ ಪನ್ಪೇರು ಎಡ್ಡೆ ಆಯ್ಜಿಂದು ಆಯನ ಅಲ್ಪ ಅಟಿಲು ಎಡ್ಡೆ ಆಯ್ಜಿ ಪನ್ಪೇರು. ದಾಯೆ ಗೊತ್ತುಂಡೆ? ಆಯ ಮಲ್ಪವ್ನ ಆಯನ ಮನಸ್ಸು ಎಂಚುಂಡು ಅಂಚನೆ ಕಾರ್ಯಕ್ರಮ ಆಪುನ. ಐನು ನೆನೆಪುದಿಲೆ. ಈರ್ನ ಮನಸ್ಸು ಎಡ್ಡೆ ಎತ್ತನ ಎಂಕ್ಲ ಮಲ್ಪುನ ಅಟಿಲ್ಲ ಎಡ್ಡೆ ಆಪುಂಡು ಗೊತ್ತಂಡತೆ. ಎಂಕಲ್ನ ವೃತ್ತಿಯೊಂದು ಎಂಕಲ್ನ ಬೇಲೆ ಕೊರಡೈನ ಪಡಿನು ಕೊರ್ಪರ್ನ ಮರ್ಯಾದಿಡು ಕೊರ್ಲೆ ಇಜ್ಜಿನಾಂಡ ಎಡ್ಡೆ ಜಾಗಗ್ ಪನ್ಪೇನೆ ಆಲ್ಡೆ ಮುಟ್ಟೊಡ್ದಿಲ್ಲ ಎಂಕ್ಲ ಪತ್ತೊ ಬರ್ಪ. ಬೊಕ್ಕ ಮಂಡ್ಯಾಕನ ದುಡ್ಡತ್ತಿ ರಾಜಣ್ಣ ಒಂದುಲೆ, ಒಂದುಲೆ. ದುಡ್ಡು ನಿಖಲ್ನ ದುಡ್ಡು ಯಾನು ಅಲ್ಪ ಯಾನು ಬೆಳ್ತಂಗಡಿಗೆ ನಾನೇ ಬರ್ತೇನೆ. ಬಾ. ದುಡ್ಡು ಬಾ ತೊಂಬಳೆ ಅನ್ನೊಂಜಿ ಜಾಗಗಳೇ ತೊಂಬ. ಆಯ್ ಪೆದಂಪಾತೆರೇನ? ಆಯನನ್ನು ಜಾಗೆ ಬರ್ಯಾರ ಪನ್ಪಿ ಮುರನಿಂಜನ ಜಾಗೆ ಬಾಲ ಬರ್ಯಾರ. ಬಾಲ ಬಾಲಕೃಷ್ಣ, ಬಾಲಕೃಷ್ಣ, ಅಕ್ಕಲ್ನ ಹಿಡ್ದು ಪೆಟ್ಟಿ ತಿನ್ಪಿನ ಹಿಡ್ದು ನಮ್ಮ ಮಣಿಪಂದೆ ಕುಳ್ಳುನವೇ ಎಡ್ಡೆ. ಆಯೆ ಪಂತಿನೆಟ್ಲ ದಾಲ ಅವು ಪ್ರಮಾದ ಅರ್ಥವು. ಬೊಗ? ಇತ್ತಿನೇನೆ ಬಂತೆ. ಒಯ್ನಿ. ಯಾನ ಒಂತೆ ದುಡ್ಡು ಖರ್ಚು ಆಪುಂಡೇ ಪನ್ಪಿನ ಒಂಜಿಂದೆಟ್ಟು ಆಯನ ಅಟಿಲ್ ಅಲ್ಪ ಪೋದು ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಗುರಿದೆತ್ತನಾಯೆ, ಕಂಬ ಗುತ್ತನಾಯೆ, ಧ್ವಜ ಪಾಡ್ನಾಯೆ, ಕಾಕಾಜಿ ಪಟ್ನ ಕಾರ್ಯಕರ್ತನ ಗುರ್ತಪ್ಪುಜಿ. ಕಡೇಕ್ ಪೊರ್ತುಗನಗ ಬೊಲ್ದಂಗಿ ಪಾಡೊಂದು ವೇದಿಕೆ ಉಂತುದು ಈತುದ್ದ ಬಾಸನ ಬುಡುಪುನಾಯೆ ಅನ್ನೆ ನಿಕ್ಲೆಗ್ ಅತ ಅಡಿಗೆ ಮಲ್ತನಾಯೆ 2,000 ಕೊರಿಯರೆ ಎಂಕ್ಲೆಗ್ ನೆರ್ಪಾರು. ಏಕಾಂತ ತಪ್ಪಾತು ಏನಾರ್ದು. ಯಾನ ಈ ಜನನು ಸುಧಾರಿಕೆಗೆ ಲೆತ್ತದು ತಪ್ಪು ಮಲ್ತೆ ಯಾನು. ಬೇರೆ ಪೂರಾ ವ್ಯವಸ್ಥೆ ಎಲ್ಲ ಸಮ ಮಲ್ಪ ಇರಂದು ಮಲ್ಲಾ ಜವಾಬ್ದಾರಿನ ಆರೆಗ್ ಕೊರಿಯೆ ಅಂಡ ಅರೆ ಮಲ್ತಿನಿ ದಾದ ಸುರುಕ್ ಆರೇ ಬಂಡೆನಿ ಮನಸ್ಸು ಎಡ್ಡೆ ಇತ್ತುಂಡು. ಇರ್ ಎಡ್ಡೆ ಜಿಂದು ಪಂಡರ್ನ ಇರೆಗ್ಲ ಒರಿಯೆ ಉಂಡು ಉಂದು. ನಿನ್ನ ಅಟಿಲು ಮಾತ ಎಡ್ಡೆ ಆತಂಡು ಏನಾರ್ದು ತಪ್ಪಾತಂಡು ನಿಕಲ್ ರಡ್ಡು ಜನ ಏನನ್ನು ಮಾಪು ಮಲ್ಬೋಡು. ಅಣ್ಣ. ನನ್ನರ್ದು ಮಿತ್ತು ಎನ್ನಂಚಿನ ಇಂಜಿತ್ತಿನ ತಪ್ಪು ಆ ಒಂದಿಲೆಕ ತೂಪೆ ಮಾರ. ಅಣ್ಣ, ಏರಿನ ಏರು ಮಾಪು ಮಲ್ಪೆರ್ಲಜ್ಜಿ, ಏರೆಗ್ ಏರು ನೆರಿ ಏರ್ಲಜ್ಜಿ. ನರಮ್ಮಣಿ ಪನ್ಪುನ ಮೂಜಿ ದಿನತ್ತ ಜೀವನ. ಅಂದಬ್ಬ. ಈರು ನನ್ನೋರ ಅಡಿಗೆ ಮಲ್ಪರ ಅತ್ತು ಈರ್ನಿಲ್ಲಲ್ ಮಲ್ಲ ಅಡಿಗೆ ಅನಗ ಈರು ಇಪ್ಪುವರ ಅಂದ್ ನಿಗಾಂಟು ಎಂಕ್ಲೆಗ್. ಆಂಡ ಉಂಡತಿ ನಿನ್ನ ತೂಪುನಕ್ಲ ಆಂಡಲ ಆಲೋಚನೆ ಮಲ್ಪಡು. ಇಲ್ಲಲೊಂಜಿ ಮಲ್ಲ ಕಾರ್ಯಕ್ರಮ ಮಲ್ಪುಲಿ. ಕೊರೊಡಾಯಿನ ಅಡಿಗೆ ದಕ್ಲಿನ ದಮ್ಮಯ್ಯ ಬೇಜಾರ್ ಮಲ್ಪದು ಕಡಪುಡೋಚಿ ಅವ ದೆನೆ ನಿಲೆ ಪುಜಿ. ಏಕಾಂತ. ಅದೇನೆ. ಯಾನ್ ನಿನ್ನ ಪಲೈ ಶ್ರೀಕಾಂತೇರ್ ಮಾತ್ರ ಸುಮಾರು ಕೋಟಿ ಬೊಲ್ಪು ಮಲ್ಪುನ ನೀನಿ. ಈಲ ಎನ್ನ ಒಂಜಿ ಕಣ್ಣಿಲು ಬುಳಪಾಯ. ಮಾವಣ್ಣ. ಎಂಕ್ ಬಾರಿ ಬೇಜಾರುಂಡು ಎನ್ನ ಬಗ್ಗೆ. ಎನ್ನ ಲೆಕ್ಕಂತನಕುಲು ಸಾದಿಡೋರಿ ತಿಕ್ಕುವೇರು ಅಂಡ ನಿನ್ನ ಲೆಕ್ಕ ಎಡ್ಡೆ ಮನಸ್ಸದಕುಲು ಸಾವಿರಡೊಂಜಿ ತಿಕ್ಕುನು. ನೆನಪುದಿಲ್ಲ ಪುಟ್ಟು. ಅಕಲ್ನ ಲೆಕ್ಕ ಮಲ್ತದು ಕೊರು. ಅಣ್ಣ, ಕಡೆಕಣ್ಣ ಗಂಡ್ಲೆ ಕೊರಡೈನ ಕೊರುಂದು ಪಂಡರಿತಿ. ಎಂಕ್ಲೆ ಈರೆಡ ದಾಲ ಬೇಜಾರದ್ದಿ. ಈರ್ನ ಸಾವು ದಡಿಗೆ ಎಂಕ್ಲ. ಸಂಜೀವನ ಪರ್ವತವ ನೀನಜದಿ ತಂದ್ಯೋ ದೇವಾ, ಸಂಜೀವನ ಪರ್ವತವ ನೀನಜದಿ ತಂದ್ಯೋ ದೇವಾ. ಅಂಜನಿ ಸುತ ಸದಾ ಕಾವ, ಅಂಜನಿ ಸುತ ಸದಾ ಕಾವ, ಮೃತ್ಯುಂಜವಾಜ ಸರ್ವ ಜೀವ. ಸ್ವಾಮಿ ಮುಖ್ಯ ಪ್ರಾಣ ನಿನ್ನ ಮೆರವರ ಗಂಟಲಗಾಣ. ಸ್ವಾಮಿ ಮುಖ್ಯ ಪ್ರಾಣ ನಿನ್ನ ಮರಿವರ ಗಂಟಲಗಾನ. ಹಿಡಿದ್ಯೋ ರಾಮನ ಚರಣ, ಹಿಡಿದ್ಯೋ ರಾಮನ ಚರಣ, ನೀನೌದೌದೋ ಜಗತ್ರಾಣ. ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ ನಿನ್ನ ಮರೆವರ ಗಂಟರ ಗಾನ. ಹಿಡಿದ್ಯೋ ರಾಮನ ಚರಣ, ಹಿಡಿದ್ಯೋ ರಾಮನ ಚರಣ, ನೀನೌದೌದೋ ಜಗತ್ರಾಣ. ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ. ಕರದಳು ಬರಜುಬಾಜ ಗುಜದಾರಿಗೆ ಕರುಜದಿ ಬಕುದರ ಬೊರೆ ಬಬಗೆ. ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ, ಆರತಿ ಬೆಳ್ಳಗಿರೆ. ಗಜಮುಖದವಾಗೆ ಗಣಪಗೆ. ಯಕ್ಷ ತೆಲಿಕೆ.